ಗುರಿಕಾರ ಮಲೆ ಮಗಳೆ ಮೋಕೆದ ಬಾಲೆ ಮೋಕೆದ ಬಾಲೆ ಪುಂಡು ಗುರಿಕಾರ ಮಲೆ ಮಗಳ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋನೆ ಉಂಡೆ ಚಕ್ಕುಲಿ ದರ್ತಿ ಆನೆ ಮೋನೆ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಮಂಡೆ ತಗ್ಗಾವೆ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಕಾಪುಲ ತಲೆಪು ಕಳೆದು ಕಳೆದು. ಶ್ರೀ ಗುರು ಗಣಾಧಿಪತಯೇ ನಮಃ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಜೈ ಶ್ರೀರಾಮ್. ಆತ್ಮೀಯ ಬಂಧುಲೆ, ತುಳುಲೋಕದ ಮಮಲ್ಲ ಕಾವ್ಯ ಮಂದಾರ ರಾಮಾಯಣದ ಸುಗಿಪು ದುನಿಪು ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತೆರೆಲ್ಲ ಅರ್ತಿ ಪಿರ್ತಿಡು ಮೋಕೆಡು ಎದ್ಕೊಂದುಲ್ಲ. ಪೋಯಿ ವರ್ಷ ಮಂದಾರ ರಾಮಾಯಣದ ಈ ಕಾರ್ಯಕ್ರಮ ಶಕ್ತಿನಗರಡು ಶುರುವಾದಿತ್ತು. ಪುಂಚದ ಬಾಲೆಡ್ದು ತೊಡಗಿನವು ಮೋಕೆದ ಕಡಲು ಮುಟ್ಟ ಏಲೆನ್ಮ ಅದೇನು ಎಂಕುಲು ನಿಕಲೆ ದುಂಬು ದೀದಿತ್ತ. ಆಟಿ ತಿಂಗೊಲುಡು ರಾಮಾಯಣ ಪಾರಾಯಣ ಮಲ್ಪೊಡು ಪನಪಿನಂಚಿನ ಒಂಜಿ ನಂಬೊಳಿಗೆ ನಮ್ಮ ತುಳುವೆರ್ನ ಅಂಚಾದ ಈ ಸರ್ತಿ ಈ ಆಟಿ ತಿಂಗೊಳ್ದ ನಡಪತ್ತಡು ಆ ಕಾವ್ಯ ಭಾಗವನ್ನು ಎಂಕುಲು ಮುಂದರ್ಸೊಂದುಲ್ಲ. ತುಳುವಡ್ಡದಗಳನ್ನ ಕಾವ್ಯಯಾನುಡು ಒಂದು ನಾಲ್ನೇ ಸರಣಿ, ಮಂದಾರ ರಾಮಾಯಣದ ಕಾವ್ಯಯಾನುಡು ಒಂದು ಎರಡನೇ ಸರಣಿ. ತುಳು ಅಕಾಡೆಮಿ ತಾಂಗ ತರ್ಕೇಳು ಈ ಕಾರ್ಯಕ್ರಮನು ದುಂಬುಕೊನ ಒಂದುಂಟು. ಮೋಕೆದ ಕಡಲು ಪಂಡ ಭರತೆ ಚಿತ್ರಕೂಟಗು ಬತ್ತದು ರಾಮನ ಭೇಟಿ ಆಪುನಂಚಿನ ಒಂಜಿ ಸಂದರ್ಭ. ರಾಮಾಯಣ ಬರೆಪಿನಂಚಿನ ಪರಿಸ್ಥಿತಿ ಎಂಚ ಬತ್ತುಂಡು, ಕಾಡಕುಡಿಯ ಚೆನ್ನೆ ಪುಂಚದ ಬಾಲೆ ವಾಲ್ಮೀಕಿ ಎಂಚಾಯೆ ಐರ್ದ ಬೊಕ್ಕ ಅಯೋಧ್ಯೆಡು ದಶರಥಗ್ ಜೋಕುಲಿಂಚ ಪುಟ್ಟಿಯರು ಕೈಕೆ ಮಂಥರೆನ ಒಂಜಿ ಕಾರಣದಾದ ರಾಮಗ್ ಲಕ್ಷ್ಮಣಗ್ ಸೀತೆಗ್ ಕಾಡುಗ ಪೋಪುನಂಚಿನ ಒಂಜಿ ಸ್ಥಿತಿ ಇಂಚ ಬತ್ತುಂಡು. ಒಂದು ಪೂರ ಆದು ಕಡೆಗೆ ಊರುಗು ಬತ್ತನಂಚಿನ ಭರತೆ ರಾಮನ ಪಿರಲೆ ತೊಂದು ಬರಡು ಪಂಡದು ಚಿತ್ರಕೂಟಗು ಪೋಯಿನಾಯೆ. ರಾಮೆ ಬರಿಯರ ಒತ್ತ ಒಂದು ಎಪ್ಪುನಗ ಆಯನ ಕಾರ್ದ ಕಡಾವುಲೆನ ಪತ್ತೊಂದು ಬರ್ಪೆ. ಬಹುಶಃ ಈತನೇಟ ಆಯನಂಚಿನ ಈ ಕಥಾಭಾಗ ಒಂಜಿ ರೀತಿಡು ಮೂಲ ವಾಲ್ಮೀಕಿ ರಾಮಾಯಣಗೂ ನಿಷ್ಠವಾದೆ ಬತ್ತದುಂಡು. ಒಂತೆ ಒಂತೆ ವ್ಯತ್ಯಾಸಡು ಅಂಡ್ ಅಂದೇಡ್ದು ಬುಕ್ಕದ ಕತೆ ಮಾತ ಅವು ತುಳುಲೋಕೊಟೇ ನಡತಿನಂಚಿನ ರಾಮಾಯಣದ ಲೆಕ್ಕ ಉಂಡು. ಮುಲ್ಪ ಮೂಲ ರಾಮಾಯಣದ ಕತೆನೇ ಉಪ್ಪುಂದು ಬಣ್ಣದ ನಿಕಲಿ ಎರ್ಲ ನಿರೀಕ್ಷೆ ಮಲಿಪೆರಬಲ್ಲಿ ದಾಯಪಂಡ ಮುಲ್ಪ ಬರ್ಪುನಂಚಿನ ಪಾತ್ರಳು ರಾಮಾಯಣದ ಪಾತ್ರಳು ಆಂಡ ಆ ಸನ್ನಿವೇಶಲು ಮಾತ ತುಳುನಾಡದ ಸನ್ನಿವೇಶಗಳು. ಐನ ಬಾರಿ ಪೊರ್ಲುಡು ಕಟ್ಟದ ಕೊರತೆರು ಮಂದಾರ ಕೇಶವ ಭಟ್ರು. ಆ ಪುಣ್ಯ ಚೇತನಗು ಸೋಲೋಯ್ತು ಸೋಲ್ಮೆ ಸಂದಾದು ಇನಿತ್ತ ಈರೆತ್ತ ಪುರೆ ಪನ್ಪಿನಂಚಿನ ಕಥಾಭಾಗನು ಶುರು ಮಲ್ತೊಂದುಳ್ಳ. ಶ್ರೀರಾಮ ಜಯ ರಾಮ ಸೀತಾ ರಾಮ ಶ್ರೀರಾಮ ರಾಮ. ಬತ್ತಿ ಸರ್ವೆರಡಪ್ಪ ಭರತೆ ಬೆರಿ ಪಾಡ್ದಗತಿನೇ ರಾಮೆ ಲಕ್ಷ್ಮಣಡ ಸೀತೆನೆದುರುಡು ಮದಪೆ ರಾವಂದು ನಮ ಭರತೆ ಪಂಡಿನೇನು. ಮಗಡು ಮುಗಿಯುನೆನು ನೆನೆಪು ದೀವೊಣುಡು ದಿನಗೆಂತೊಣುಡು ನೆನಪುಡಿ ತೆತ್ವಾಸಿ ಬತ್ತಂಡ ಜಂಬರೊಂಜೆಕ್ ಒಂಜಾದು ಪೋವಂಜಾದು ಬಾರಿ ಜಾಗರ್ತಿಡಿತ್ತೊಣೊಡು ನಮ ನನಲ ನಮ ಮುಳ್ಪನೆ ಇತ್ತಂಡ ರಗಳಿಗು ಸಾದಿಯಾವಂದೆ ಕೊಳ್ಳಂದು ಊರುಗಿ ಜಾಗ ಮುಟ್ಟಾಯಿ ನೆಡ್ದು ಇತ್ತನೇ ಚಿತ್ರಕೂಟನು ಬಡೋಡು ಬೇಗಾಂದು ಪಂಡಿನೆನ ಕೇಂಡಿ ನಿರ್ವೇರು ಪಿದಾಡುನೆ ದುಂಬುಡೆನೆ ರಾಮೇ ಲಕ್ಷ್ಮಣ ಪಿರಾವುಡೆನೆ ಮೋಕುಳೆ ನಟ್ಪತ್ತಡ ಸೀತೆ ರುಸಿಕುಳೆ ಲೆಕ್ಕ ಏ ಸಮಳ್ ತೊಳ್ದು ಬರ್ಪಿನ ಸಾದಡಿತ್ತಿ ರುಸಿಕುಳೆ ನಾಸ್ರೊಮೊಳೆನು ತೂದು ಅಡೆಪೋದು ಪಾಕದಿನ ತಡೆದೆಚ್ಚ ರುಸಿಕುಳುಪ್ಪುನ ದಂಡ ಕಾನ್ಪಿನ ಮಲೆಕ್ ಪೋಪಿನ ಸಾದಿ ಪಿಂದೊಂದು ಲಕ್ಕೊಂಡೆರು ಅಳ್ತು ದುಂಬುತ್ತಿಯರು. ಚಿತ್ರಕೂಟೊಡು ಭರತೆ ಬೆರಿಪಾರ್ದು ಪೋಯಿ ನಡೆದು ಬೊಕ್ಕ ಆಯಿನಂಚಿನ ಕತೆ. ಭರತೆ ಊರುಗು ಬತ್ತೆ ಅಯೋಧ್ಯದ ಅರಂತಡೆಡು ಸಿಂಗದನದ ಮಿತ್ತು ಅಮ್ಮೆರು ದಶರಥ ರಾಜರನ ಕಿರೀಟನು ದೀದು ಮೆಗ್ಯೆ ಶತ್ರುಘ್ನಡ ಪನ್ಪೆ ಮುಲ್ಪದ ಆದೇಚ ಹೂವಿತ್ತಲ್ನ ಮೆಗ್ಯ ಈ ತೂವನ್ಲ ಯಾನ ಮುಲ್ಪನೇ ಬರಿತ ನಂದಿಗ್ರಾಮಡು ಅಣ್ಣನ ಕಡಾವುಲಿನ ದೀವೊಂದು ರಾಜ್ಯದ ಆದೇಚನು ತೂಪೆ ಪಂಡದು ಅಂಚೈತೆ. ಭರತೆ ಪೋಯಿ ನಡೆದು ಬೊಕ್ಕ ರಾಮೆ ಪನ್ಪೆಗೆ ಲಕ್ಷ್ಮಣನಲ್ಲ ಸೀತೆಯಲ್ಲ ಲೆತ್ತದು ನಮ್ಮ ಓಲೂಲ್ಲ ಅಂದ ಪಣ್ಣದು ಅಯೋಧ್ಯೆಗೆ ಗೊತ್ತಾತಂಡು ಮುಲ್ಪಡ್ದಾಲ ದಿಂಜ ದೂರ ಇಜ್ಜಿ ಅಯೋಧ್ಯೆ ಅಂಚಾದ ಇನಿ ಭರತೆ ಬತ್ತೆ ಎಲ್ಲದಾನಿಗೆ ಒರಿಯೊರಿಯೇ ನಮ್ಮ ಬಂಧುಲೋ ಪ್ರಜೆಕುಲ ಬರಿಯರ ಯಾವು ಅಪಗಂಡ ಒಯ್ನ ನಿಘಂಟು ಮಲ್ದದು ಯಾನು ಬತ್ತೇನ ಆ ನಿರ್ಧಾರ ಬದಲಾಪುನಂಚಿನ ಒಂಜಿ ಸಂಗತಿ ಬನ್ನಗ ಬಾರಿ ಕಷ್ಟ ಅವು ಐಕೆ ಬೋಡಾದು ಈ ಜಾಗೆದ್ದು ಅಂತೆ ಆಕರ ನಮ್ಮ ಪೋಡು ಪಂಡದು ಎಚ್ಚಲ್ಮೇಡು ರಾಮೆ ದುಂಬೊತ್ತ ನಡ್ಪತ್ತಡು ಸೀತೆ ಪಿರೌಡು ಲಕ್ಷ್ಮಣೆ ಚಿತ್ರಕೂಟದ ಮಲೆಡ್ದು ದುಂಬು ದುಂಬು ಪೋಪೆರಿಗೆ ಪೋವೊಂದು ಉಪುನಂಚಿನ ಸಾದಿಡು ಬೇತೆ ಬೇತೆ ಋಷ್ಯಾಶ್ರಮಗಳು ಅಕ್ಲೆಗೆ ತಿಕ್ಕೊಂಡು ಶರಭಂಗ ಸುತೀಕ್ಷ್ಣ ಅಗಸ್ತ್ಯರು ಮುಂತಾಯನ ಋಷಿಕ್ಲೆನ ದರ್ಶನ ಮಲ್ತದು ಅಕಲ್ನ ಆಶೀರ್ವಾದನ್ಲ ಪಡೆವೆನುವರು. ಅಕೇರಿಗೆ ಅತ್ರಿ ಮಹಾಮುನಿನ ಆಶ್ರಮಗೂ ಪೋಪೆರು ಅಲ್ಪ ಅತ್ರಿ ಮಹರ್ಷಿನ ಆಶೀರ್ವಾದ ಐದು ಬುಕ್ಕ ಅನಸೂಯಾದೇವಿಡ ಒಂಜಿ ಸಾಂಗತ್ಯಡು ಸೀತೆ ಪತಿವ್ರತಾ ಧರ್ಮ ಇಂಚ ಪನ್ನದು ತೆರಿಯೋನಲು ಈತ ಮಾತ ಆಯನೆಡ್ದು ಬುಕ್ಕ ನಡತು ನಡತದು ಬಚ್ಚಿದಿಗೆ ಸೀತೆಗೆ ನಮ್ಮ ದನಾಂಡಲ ಉಡಲ್ಗು ಅತ್ತನ ಕೈಕಾರ್ಗು ಬಚ್ಚಲು ನಾನಗ ಅತ್ತನ ದನೆಲ್ಲ ಸಂಕಟ ನಾನಗ ಐನ ಮರಪೇರದಾದ ಸಾದಿ ರಾಮೆ ಕೊಂಚ ಕುಸೆಲು ಗೊಬ್ಬಿ ಇಂಚಾಲ ಸಾದಿ ಪೋಡತ್ತ ಐಕೆ ಬೋಡಾದು ಸೀತೆನ ಮನಸ್ಸನ್ನು ನನೊಂಜಿ ಕಡೆಗೆ ಒಯ್ಪ್ಯರ ಬೋಡಾದು ಆ ಕಾಡಡಿತ್ತು ನಂಜಿನ ಬೇತೆ ಬೇತೆ ದೈ ಮರಕ್ಕಲು ಪ್ರಾಣಿ ಪಕ್ಕಿಲು ಮುಂದಿನ ಮಾತ ತೋಜಾದು ಒಂಜೊಂಜೆ ಐತ ಪರಿಚಯ ಮಲ್ತೊಂದು ಪೋಪೆಗೆ ಐನು ಕೇಂಡದು ಕೇಂಡದು ಬೆರಿಯ ಸೀತೆ ಬರೊಂದು ಪೋಲು ಅಂಚನೆ ದುಂಬು ದುಂಬು ಪೋಂದುಳ್ಳೇರು. ಬತ್ತದೆತ್ತಿಯರ ಮಲೆನು ತೂದು ಬತ್ತದೆತ್ತಿಯರ ಮಲೆನು ತೂದು ರಾಮೆ ಕೈ ನೀಟಾದು ಸೀತೆ நடத்துது ಸೋತಿನೆನು தெரிது ಸೀತೆ நடத்துது ಸೋತಿನೆನು தெரிது ಓ ಸೀತೆ ತೂಲ ಈ ಮಲೆನೇತು ಮಲ್ಲ ಮಲ್ಲ ಮರಕುಳುಳ್ಳ ಮುಲ್ಪ ಪೆಲ ಕುಕ್ಕು ಪೆಜ ತೆಕ್ಕಿ ತಂದೊಳಿಗೆ ನೆಲ್ಲಿ ಕರ್ಮರು ಅಂಡಿ ಪುನರ್ ಕಾಯರು ಶಾಂತಿ ಕಲ್ಬಾಗೆ ಪುರ್ಲಿ ಮಂಜೆ ಇಜಿನು ಇತ್ತಿನ ಮರತ್ತ ಪುದರ್ ಪೂರ ಪನ್ಪೆ ರಾಮೆ. ದಡ್ಡಲು ಪುಣ್ಕೆ ಪುನರ ಪುಳಿ ರೆಂಜೆ ಗುಗ್ಗುಳಿ ಬನ್ಪು ಪೊನ್ನೆ ಸಿರಿ ಪೊನ್ನೆ ಬೆಲ್ಲತ್ರ ಸಿದಿಗೋಳಿ ಪೊಂಗಾರ ಕಲ್ಬಾರೆ ಕುಂಟಲದೇಂಜಿ ಬಂದ ನೇರೊಳು ಗಂದೊಲೆನು ತೂಲ ಎಲ್ಲೆಲ್ಯ ದೈ ಪುದೆಲು ಎಲ್ಲೆಲ್ಯ ದೈ ಪುದೆಲು ಕುಚ್ಚಿ ಪುದೆಲು ಡೊರ್ಮೆ ಕಬ್ಬೊಂದು ಬಲ್ಲೆ ಕಟ್ಟಾದು ಬೀಜುನ ಗಾಳಿ ಗಂಚಿಂಚಿ ಲತ್ತು ಕೊಡಿ ತೂಕೊಂದು ತಿರಿಕೊಡೊಂದುಪ್ಪುನ ಮಾದಿರು ಚೆನ್ನೆ ಕೊಜಮೆ ಎದಿರೋಳಿಲ್ಲ ಬೂರಿಸರ ಬೇರುನಾ ಮದ ಬೇರು ತೂಲ ಕೆಂಪುದ ಬೇರು ಕೈ ಕಂಜಿಲೆಗ್ ಗಂಜಿ ದೀಪಿ ನಂಜಿದ ಬೇರು ತೂಲ ನೆಲಪಾಲೆ ಮುದಲಿ ಜಂದಿ ಬಾಣ ಬೂರುನು ತೂಲ ಸೋಣತ್ರಯತ್ರೋಳಿ ಬೂರು ಕಾಯಿ ಎರ್ಪುಳಿ ಕಡೆಂಜಿ ಕಾಯಿದ ಬಲ್ಲೆ ಚೀಮುಳ್ಳ ಬಲ್ಲೆಲೆನು ತೂಲ ತೂಲ ಈ ಬೈಟ್ ಮರ ನಿಲ್ಕೆರ ಒಂದುಂಡು ಮರ ನಿಲ್ಕೆರ ಒಂದುಂಡು ಬುಲಿಪು ಗಿಳಿ ದೋಟ ಮಂಜನೆ ಕುಪ್ಪುಳು ಪುದ ಕಾಣಕುರ್ಲಿ ಮಡ್ಡೆಲ ಪಕ್ಕಿ ಗುರ್ಬಿ ಟಿಟ್ಟಿರಿ ಮೈರು ಕೊಟ್ರಂಜಿ ಗಿಡಿ ಗೆಂದಗಿಡಿ ಕಕ್ಕೆ ಕರುಬಂಟ ಕರು ಕಾಡ ಕೋರಿ ಮಂಜಲು ಪಕ್ಕಿ ಪಾಂತೆಲೆನು ತೂಲ ಪಾಂತೆಲೆನು ತೂಲ ಸಿಂಗ್ಲಿಕ್ಕೆ ಮಂಗೆ ಮುಜ್ಜು ಅಲಚನಿಲ್ ಕೆಂಚನಿಲ್ ಅಲಕಡಮೆ ತೂಲಲ ಕಾಟಿ ಕುದ್ಕೆ ಕಾಟಿ ಕುದ್ಕೆ ಉರೆಪಿಲಿ ಬಲಿಪೆ ಪಂಜಿ ಎೈ ಸಂಜಿಲೆನು ತೂಲ ಆನೆಲೆನು ತೂಲ ಗುತ್ತುಲಾಗ್ಯೊಂದು ಬಲಿಪುನ ಮುಗ್ಗೆರಿನು ತೂಲ ಮುಂಗಿಲುನು ತೂಲ ಕಾಲಿಂಗೆ ಮರಿಪಜ್ಜಿ ಪೆರ್ಮರಿನು ಕೇರೆ ಕೋರಿಯಲ್ಲೆ ತಾರಿ ಮಡ್ಮೇಲೆ ಕಂದೊಡಿ ಚಟ್ಟೆ ಕಂದೊಡಿ ತೌಡು ಕಂದೊಡಿ ಪಿಲಿ ಕಂದೊಡಿ ಇರ್ಬಾಯಿದ ಎಕ್ಕಲೆನು ತೂಲ ಒತ್ತೊತ್ತೆಯಾದಿತ್ತಿನೇನು ಪಾಕ ಪುಂಡು ಪುಂಡಾದಿತ್ತಿನೇನು ಮಾತ ತೋಜಾದು ಪುಂಡು ಪುಂಡಾದಿತ್ತಿನೇನು ಮಾತ ತೋಜಾದು ಮಾತ ತೋಜಾದು. ಬನ್ನಗ ಎದುರುಡು ಪರಪುನುಂಜಿಸುದೆ ಗೋದಾವರಿನ ತೂದು ನೀರು ಬೊಂಡದ ನೀರು ದಂಚ ತಿಳಿದಿತ್ತಿನೇನು ತೋಯಿನ ಪಗನೆ ಕಾರ ಬಚ್ಚಲ ಮಾಜಿದ ಮೂಜಿ ಜನ ಮೀದ ಬಾಜೆಲು ಪರ್ದು ಪೊಸತೊಂಜಿ ಜೀವ ಬತ್ತಿ ಲೆಕ್ಕ ಮೈಟುಲ್ಲಾಸ ಜಿಂಜಿಂಡು ಮನಸುದ ಎತೆ ಮಾಜಿಂಡು ಮಿತ್ತು ಬತ್ತದು ಸುದೆ ತೀರೆಗು ಗೆಲ್ಲುಡವುಳವುಳೊದ್ದೊಗಲ ಪುಡಾದಿನ ಬಿನ್ಪು ಜತ್ತಿನವು ನೆಲಕೊಲ್ತಿನಡೆಗೆ ಮಣ್ಣುಗು ಕಂತದು ಒತ್ತೊತ್ತುಡೈನ ಗೋಳಿದ ಮೊರಕುಳೊನ್ ಪೀಲೆಕ ಚೋಜು ವೇದೈ ಗೋಳಿ ಪಡ್ಪುಂಡು ಪಣ್ಪಿನೈಟೆನೆ ಒಂತೆ ಸಮತಟ್ಟು ಜಾಗಿತ್ತಿನವಳು ಗುರಿದೆತ್ತದು I ಕೊಂಜಿ ಕಮ್ಮ ಕೌಂತದು ಮಣ್ಣು ದಿಂಜಾದು ಕಲ್ಲು ಜಡ್ಡಿದು ಗಟ್ಟಿ ಮಳ್ತದು ಕಜಟದೀದು ಪಿದಾರೊಲೆನ ಕರ್ತುದೊಯ್ಗುಳೆನು ಕುರುಪಾಡ್ದು ಪುಂಡಿ ಬೆದರುನು ತಿಕ್ತಿ ತಲಕಿನೊರ್ಬಲೆದೀದು ಕುಬಲದಡೆ ನಟ್ಪತ್ತು ಜಪ್ಪುದಡೆ ತಲಕೆ ನಿರ್ಬಲೆದೀದು ಕಟ್ಟ ಪಾಡ್ದಿಲ್ಲ ಬೋರುಡು ಮಾಡುಗ ಇರೆಬೇದು ತಲ ಸುತ್ತ ಕಣಿ ಕಲೆದು ಗರ್ತಿ ಮಣ್ಣು ನುಳಾಯಿ ಬೇರ್ದು ಕಮ್ಮೊಲೆ ಪಿದಾಯಿಡ್ದು ಮಣ್ಣನು ಮಲ್ತದೇರಾದು ದಂಡೆ ತಲ ಕೆತದು பொடி மண்ணு பிற்குது பொல்துதாது ಸುತ್ತಲ ಗಿಡ್ಕೆ ಕಟ್ಟದ ಪಿನೆ ಗುಡ್ಚಿಲದ ಸುತ್ತಲ ಉಳವುಳು ಗೋಯಿ ಸಂಪಾಯ್ದು ಗುಜ್ಜಿನ ಕೌಂತದಿಡೆ ಇಡೆಕ್ ಗೋಲಂಬುದಡೆದ ತೂಣೊಳೆನ ನಡ್ದು ಬಾಕಿಲ್ದ ತಡಮೆದ ನಡುಟ್ಟೊಂಜಿ ಕುದ್ಯದ ಕಬೆತ್ತ ಗೂಂಟೊನು ಪಾಡ್ದು ಬೇಲಿ ಕಟ್ಟುನ ಬೇಲೆ ನೊಂಜಿ ಮುಗಿತದ ಚೆನ್ನೆ ಬೂರೊಂಜಿ ಸುತ್ತು ಸುತ್ತಿಯೇರು ಮಾಡದ ಸುತ್ತ ಬೊಕ್ಕ ಮೊಕುಳು ಒಕ್ಕೆಲಾಯಿರು ದಿನ ದಿನಕ್ಕೂ ಬೋಡಿತ್ತಿ ತೆನಸನು ತಲ್ತದೆಕ್ಕು ನೆನ ಕೊಯ್ದು ಕರ್ತದು ಕಣಪಿನಾಯೆ ಲಕ್ಷ್ಮಣೆ ನಿಚ್ಚ ಸಂಚಿ ಮಳ್ಪು ನೀರಾಮೆ ಅಡ್ಪಿನಾಳೊಡೊಡಾಯಿನೇನು ಸೀತೆ. ಭೂಮ್ಯಪ್ಪೆನ ಮಟ್ಟೆರಡಿತ್ತಿನಂಚಿನ ಸಿರಿ ಸಂಪತ್ತು ಎಂಚಿನ ಪನ್ಪಿನೇನು ಭಾರೀ ಪೊರ್ಲುಡು ಕೇಶವ ಭಟ್ರು ಆರ್ನ ಈ ಕವಿತೆಡು ಕಟ್ಟದು ಕೊರ್ತೇರು. ಬಹುಶಃ ವಾವಾ ಜಾತಿದ ಮರಕುಲು ಮಾತ ಉಂಡು ನಮ್ಮ ಕಾಡುಲೆಡು, ಎಂಚೆಂಚಿನ ಮುರುಗೋಲುಲ್ಲ, ಎಂಚೆಂಚಿನ ಪಕ್ಕಿಲುಲ್ಲ, ಎಂಚೆಂಚಿನ ಮರ್ದದ ಬೇರುಳುಲ್ಲ ಒಂದಿನ ಮಾತ ಒಂಜಾದು ಐತ ಪುದರ್ಲಿನಾರು ಪಂತೇರು. ಪಂಡ ಆರ್ನ ಒಂಜಿ ಲೋಕಾನುಭವ ಇಂಚಿನ ಒಂದು ನೆಟ್ಟು ಗೊತ್ತಾಪುಂಡು. ಅವೇನು ರಾಮನ ಬಾಯಿಡಾರು ಪನ್ಪದೇರು ಸೀತೆ ಐನು ಕೇನೊಂದು ಕೇನೊಂದು ಹಾಲು ದುಂಬೋತದು ಪೋಪಾಲಿಗೆ ಪುಂಡು ಪುಂಡಾದ ಬರ್ಪಿನಂಚಿನ ಪ್ರಾಣಿ ಪಕ್ಕಿಲಿನ ಮಾತ ತುವೊಂದು ಅಂಚನೆ ದುಂಬು ಪೋನಗ ಐನು ಗೋಳಿದ ಮರ ಇತ್ತನಂಚಿನ ಒಂಜಿ ತುದೆ ಬರಿಯೇ ಜಾಗೆ ಅಗಲಿಗೆ ತಿಕ್ಕೊಂಡು ಪರತು ಪೋಪಿನಂಚಿನ ಗೋದಾವರಿ ತುದೆ. ಆ ತುದೆನ ತೂನಗ ತುದೆತ್ತ ನೀರೆಂಚ ಇತ್ತನ ಪಂಡ ಬೊಂಡದ ನೀರುದಲ ಕೈತ್ತಂಡು ಆತ ಶುದ್ಧ ಇತ್ತನಂಚಿನ ಗೋದಾವರಿ ತುದೆ ಐಟು ಜತ್ತದು ಮೂವೆರ್ಲ ಕೈಕಾರು ಮೋನೆ ಮಾತ ದೆಕ್ಕನಗ ಹೊರ ಜೀವ ಬತ್ತಿಲ ಕಾಂಡಿಗೆ ದಿಂಜ ನಡತು ನಡತದು ಬಚ್ಚೇಲು ಇತ್ತನ ಅಕಲೆಗ್ ಅಂಚನೆ ಬೆಗರು ಸೀಂಟು ಒಂದಿತ್ತೇರು ಅಂಚಿನ ಅಲ್ಪ ನೀರು ಸರ್ರೋಗು ತಾಗಿನಾಡಿಗೆ ಒಂಜಿ ರೀತಿದ ಉಡಲು ತಲ್ಮೇನ ಆಯ್ಲೆ ಕಾಂಡು ಅಂಚನೆ ಅಂಚಿಂಚಿ ತೂನಗ ಐನು ಗೋಳಿ ಮರಕ್ಕಲು ಅಲ್ಪ ಸುತ್ತಲಗಲಿಗೆ ತೋಜುಂಡು ಐಕ್ ಐಗೋಳಿ ಪಡ್ಪು ಒಂದು ಪುದರ್ ನಮ್ಮ ಪಂಚವಟಿನ ಪನ್ಪ ಪಂಚವಟವೃಕ್ಷ ಇತ್ತನಂಚಿನ ಅವೇನು ಕೇಶವ ಭಟ್ರು ಐಗೋಳಿ ಪಡ್ಪು ಒಂದು ಪನ್ಪೇರು. ಈ ಕಿನ್ನಿಗೋಳಿ ದೈಗೋಳಿ ಅಂತ ನಮ್ಮ ಪನ್ಪತ್ತ ಅಂಚಿತ್ತಿನ ವಟವೃಕ್ಷಗಳಿತ್ತನಂಚಿನ ಜಾಗೆ ವಿಶಾಲವಾಯಿನ ಒಂಜಿ ಪ್ರದೇಶ ಪಡ್ಪು ಗುಡ್ಡೆ ಜೇರೋಳು ಅಂತೆ ಕಮ್ಮಿ ಅಲ್ಪ ಕೈತಲ್ಲು ನೀರುಂಡು ತುದೆ ಪರಿಪುಂಡು ನರಮಾನಿ ಒಂಜಿ ಇಲ್ಲು ಬಿತ್ತಲು ಮಲ್ಪೊಡೊಂದಿತ್ತಂಡ ದುಂಬು ತೂಪಿನಿ ನೀರು ಓಲುಂಡು ಒಂದು ನೀರು ತಿಕ್ಕೊಂಡು ಅಂದು ಉಗ್ಗೆಲು ದೊಡ್ಡ ಅಲ್ಪ ನೀರು ತಿಕ್ಕುವ ಅಂದು ಒಂದು ಉಗ್ಗೆಲು ದೊಡ್ಡ ಅಂಚಿನ ಅಗತ್ಯ ಇಜ್ಜಿ ಪರಿತ ಪೋಪುನಂಚಿನ ಸುದೆನೇ ಉಂಡು ಅಂಚಾದ ಈ ಜಾಗೆ ಬಹುಶಃ ನಂಗೆ ದುಂಬುದ ದಿನಕ್ಕೇನು ಕರಿಪ್ಯಾರ ಒಂಜಿ ಅವಕಾಶ ಮಲ್ತುಕೊರ್ಪುನಂಚಿನ ಜಾಗೆ ಅಂಚಾದ ನಮ್ಮ ಮುಲ್ಪೊಂಜಿ ಬುಡಾರ ಮಲ್ಪಗ ಅಂದು ರಾಮೆ ಪಂಡೆಗೆ ಬುಡಾರ ಇಂಜಿನ ಮಲ್ಪಿನಿ ಕಾಡುಡು ವಾಸ ಮಲ್ಪುನಂಚಿನ ಕುಡಿಯರ್ನಗಲು ಮಲ್ಲ ಮಲ್ಲ ಮಾಲಿಗೆದ ಇಲ್ಲು ಮಾತ ಕಟ್ಟ್ಯಾರ ಇಜ್ಜಿ ಕಾಡುಡು ದಾದವು ತಿಕ್ಕೊಂಡು ಮರ ಮಟ್ಟು ಅವೇನೇ ದಿತ್ತದು ಐಟು ಒಂಜಿ ಗುಡ್ಚಲು ಮಲ್ಪುಣೆ ಅಂಚನೆ ರಾಮ ಲಕ್ಷ್ಮಣರೆಲ್ಲ ಅಲ್ಪ ಒಂಜಿ ಇರೆತ್ತ ಪೂರೋನು ಪೂರೇನು ಕಟ್ಟೋನು ಬೇರು ಇರೆತ್ತ ಪೂರೆ ಒಂಜಿ ಗುಡ್ಚಿಲು ಒಂಜಿ ಒಯ್ಯಪ್ರೆ ಪಾಡ್ದು ಬೇತೆ ಬೇತೆ ಸೂನೋಲೇನು ಮಾತ ದಿತ್ತದು ಮರಕ್ಲೇನು ಮಾತ ಕಟ್ತದು ಅವೇನು ಮಾತ ಗುಂಟ ಗೂಟ ಪಾಡ್ದು ಐಕ್ ಒಂಜಿ ಮಾಡು ಏರಾದು ಅಲ್ಪ ಅಲ್ಪ ತಟ್ಟಿ ಕಟ್ಟದು ಒಂಜಿ ಪೊರ್ಲ ಕಂಟದ ಇರೆತ್ತ ಪೂರೆ ಮಲ್ದೇರು. ಐರ್ದು ಬುಕ್ಕ ಕಾಡ್ದ ಮುರುಗೋಲು ಮಾತ ಬರಿಯರ ಬಲ್ಯತ್ತ ಐಕ್ ಸುತ್ತಲ ಮುಳ್ಳು ಪಾಡ್ದು ಸೂನ ಪಾಡ್ದು ಬೇಲಿಲ್ಲ ಕಟ್ಟಿಯರಿಗೆ ಇಲ್ಲದ ವ್ಯವಸ್ಥೆ ಆಂಡ್ ಬೇತೆ ಬೇತೆ ರೀತಿಯ ವ್ಯಾಖ್ಯಾನಗಳುಂಡು ಮೂಜಿ ಇಲ್ಲು ಮಲ್ಪೇರ್ನುಂಡು ರಡ್ಡು ಇರತ್ತ ಪೂರೆ ಕಟ್ಟುವೇರ್ನುಂಡು ಆಂಡ ಕೇಶವ ಭಟ್ರು ಒಂಜೆ ಇಲ್ಲು ಮಲ್ತೇರ್ದು ಮನ್ಪೇರು. ಈ ಇಲ್ಲು ಆಯಿನ ಹಿಡ್ದು ಬುಕ್ಕ ಉಪ್ಪ್ಯರ ಜಾಗೆ ಆಂಡ್ ನಾನು ವನಸತಿ ನಸಗದಾದ ಮಲ್ಪುಣು ಕಾಡಡಿತ್ತ ನಕಲೆಗ್ ಅಟಿಲು ಮಲ್ದು ತಿನ್ನಿರದಲ್ಲ ಬಂಗ ಇಜ್ಜಿ ದಯಪಂಡ ನಿಸರ್ಗೊಡೆ ಬೋಡಿತ್ತಿನಾಥ ಸಂಪತ್ತು ತಿಕ್ಕೊಂಡು ಲಕ್ಷ್ಮಣೆ ಪಂಡೆಗೆ ದಾದ ಕೇನೆ ಕೆರೆಂಗ್ ಮಾತ ಮುಲ್ಪ ತಿಕ್ಕೊಂಡ ಪರ್ಂದು ಮಾತ ಹೂ ತಿಕ್ಕೊಂಡ ಅವೇನು ಮಾತ ಯಾನ್ ಪತ್ತೊಂದು ಬರ್ಪೆ ನಿಖಲು ಐಕ್ಲು ಆಲೋಚನೆ ಮಲ್ಪಡವು ಬೋಡ್ಚಿ ಅಂಚ ಲಕ್ಷ್ಮಣೆ ಪೋದು ಪರ್ಂದು ಕೇನೆ ಕೆರೆಂಗ್ ಇಂಚ ಮಾತ ದೆತ್ತೊಂದು ಬರ್ಪೆ ಅವೇನು ರಾಮೆ ಸಜ್ಜಿ ಮಲ್ತು ಕೊರ್ಪೆಗೆ ಸೀತೆ ಅಟಿಲು ಮಲ್ತದ್ದು ಬಳಸುವಲು ಇಂಚಾಕಲ ದಿನ ಕರಿಯೊಂದಿತ್ತಂಡು ಈ ಪೊರ್ತುಡು ಒಂಜಿ ದಿನ ಇಂಚ ಮೊಗುಳು ಪುನಗ ಅಯೋಧ್ಯದರಸುನ ಜೋಕುಳು ಐಗೋಳಿ ಪಡ್ಪುಡುಳ್ಳೇರಿನ್ಪಿ ಸುದ್ದಿರುಗು. ಅಯೋಧ್ಯದಾಗಲು ಪಡ್ಪು ಬೈದೇರು ಒಂದು ಸುದ್ದಿ ಆಂಡು. ಜೋಕುಳು ಐಗೋಳಿ ಪಡ್ಪುಡುಳ್ಳದು ಪಣ್ಪಿ ಸುದ್ದಿ ಪರತುಂಡು ಬಾಯಿಡ್ದು ಬಾಯಿಗೆ ಕೇಂಡಿ ಋಷಿಕೊಳೊಟ್ಟಾದೊಂಜಿ ದಿನ ರಾಮನಾಶ್ರಮದ ಜಾಲುಡುಂತಿನೆನು ತೂದು ರಾಮೇ ಪುಂಡು ಕಟ್ಟದ ಋಷಿಗಳು ಬರ್ಪೇರಿಗೆ ಕೈ ಮುಗಿದು ದಾನೆಂದು ಕೇಣೊಡ್ಡನೆ ಮುಕುಳು ಮಾತ ಪಿರ ಕೈ ಮುಗಿದು ಓ ರಾಮ ಓ ರಾಮ ಎಂಕ್ಲೆನು ಸುಕೊಟ್ಟು ಪೆರೈ ಕಾಡುಡಿತ್ತಿ ರಕ್ಕಸೆರು ಬುಡ್ಪುಜರು ಎಂಕ್ಲೆನು ಸುಕೊಟ್ಟು ಪೆರಿ ಕಾಡುಡಿತ್ತಿ ರಕ್ಕಸೆರು ಬುಡ್ಪುಜರು ಅಕಲೆ ಮುರ್ತಾಪ ತಡೆಯರಾಪಿನ ಮತ್ತು ತೂನೀರುದಂತೆ ರಾಪಿನ ಪುಂಡುಲೋ ಎಂಕ್ಲು ಅರ್ಧದಾಜಿಜ್ಜಿ ಕುಂಟುಲೆನು ಅರ್ಧದಾಜಿಡ್ದಿ ಕುಂಟುಲೆನು ಪರ್ತುದು ನೆನೆಕ ಒಂದಿ ಲೆಕ್ಕ ಚಿಪುಡ ಚೀರು ಮಲ್ತುದು ಒರಿ ದಕ್ಕುಂಡ ಮೂಜಿ ಮಂಡದ ರಕ್ಕಸನ ಮರ್ಲು ಪಣ್ಪಿನೆಂಚಿನ ಮಲ್ಪುಣವು ಎಂಚೆಂಚಿನೆನು ದೊರ್ತುದು ಜಪತ್ತ ಮಾಲೆನು ಕರ್ತು ಪಾಡ್ದು ನೋತುದು ತಿಂದು ದಡ್ಡಿತ್ತಿಲೆನು ಕರಬಿಸಲೆ ದರ್ತುದು ಪಾಡ್ದು ಪೋವಂದ ಜೆತ್ತರ ನಿದ್ರೆ ಮೂರಂದು ತಿಂದಿನವು ಕರವಂದು ದಿನನಿಚ್ಚಲೊರಿ ಎತ್ತುಡವರಿ ಬತ್ತುದಿಂಚ ಇಂಚ ಉಪದ್ರೋ ನೆಂಚ ತಡೆಪುನಿ ಬದುಕು ನೆಂಚ ಪಣ ಎಂಚಾಂಡಲೆಂಕ್ಲೆನೊರ ಎಂಚಾಂಡಲೆಂಕ್ಲೆನೊರ ಬಚಾವು ಮಲ್ಪಡು ಎಂಚಾಂಡಲ ಅಕ್ಲೆನೊರ ಕೆರ್ದಾಂಡಲ ಕಾಪೊಡು ಅಕ್ಲೆನೊರ ಕೆರ್ದಾಂಡಲ ಕಾಪಡುಂದು ಬುಳಿಪನಗ ಬುಳಿಪನಗ ಐಗೋಳಿ ಪಡ್ಪುಡು ರಾಮ ಲಕ್ಷ್ಮಣರು ಇರತ್ತಪುರೆ ಮಲ್ತದ ಉಳ್ಳೇರು ಬರ್ಪನಂಚಿನ ಸುದ್ದಿ ಕಾಡಿಡು ಇಳ್ಕ ಪರಡುದು ಪೋಂಡಿಗೆ ಕಾಡು ಉಪ್ಪನಕಲು ಏರು ಪಂಡ ತಪಸ್ಸು ಮಲ್ಪಡಂಚಿನ ಋಷಿ ನಕಲು ಬುಕ್ಕ ಬೋಂಟೆ ದೇರು ಅಂಚಿನ ಕುಡಿಯ ನಕಲು ಬುಣ್ಣ ನರಮಾನಿ ಪಂಡದ ಬೇತೆ ಏರ್ಲ ಇಜ್ಜಿ ಅಂಚಿನಲ್ಪ ಋಷಿ ಮುನಿಕಲು ತಪಸ್ಶಕ್ತಿ ಹಿಡ್ದು ಭೂತ ಭವಿಷ್ಯ ವರ್ತಮಾನ ಇಂಚಿನೊಂದು ತೆರಿಯರ ಸಾಧ್ಯ ಉಂಡು. ಬತ್ತಿನಗಲು ಏರಿಂದ ಅಕಲ್ನ ಉಡಲಿಗೆ ಗೊತ್ತಾಂಡಿಗೆ ಸೂರ್ಯವಂಶದ ಅರಸು ಸಂತತಿಗೆ ಸೇರಿನಂಚಿನಕಲು ದಶರಥನ ಜೋಕುಲು ರಾಮಲಕ್ಷ್ಮಣರು ಬೈದೇರು. ಈ ವರ್ತಮಾನ ಬಾಯಿಡ್ದು ಬಾಯಿಗೆ ಕೈಡ್ದು ಕೈಗೆ ಪರಡುದು ಪೋನಗ ರಾಮನವರ ತೂವೋಡು ಒಂದು ಅಕಲೆ ಗಾಂಡು ತೂಪುನ ಉಲಾಯಿಡು ಒಂಜಿ ಅಂಗಲಾಯ್ತಂಡು ದಾದ ಪಂಡ ಅಗಲಂತೆ ಬಂಗೋಡಿತ್ತೇರು ಪುಂಡು ಕಟ್ಟದು ಈ ಋಷಿ ಮುನಿನಕಲು ಮಾತ ರಾಮ ಲಕ್ಷ್ಮಣರು ಇತ್ತನಂಚಿನ ಆ ಜಾಗೆಗೆ ಬರ್ಪೇರು. ಅಕ್ಲೇನು ತೂಯಿ ಪೆಟ್ಟಿಗೆ ರಾಮೆ ಭಾರೀ ಸಂತೋಷಡು ಅಕ್ಲೇನು ಎದುಕೊಂದು ಅಕ್ಲಿಗೆ ಬೋಡಿತ್ತಿನ ಉಪಚಾರಣ ಮಂದ ಮಲ್ತದು ಸ್ವಾಮಿ ನಿಕಲ ದರ್ಶನಡು ಭಾರಿ ಸಂತೋಷ ಅಂಡು ಎಂಕಲ ಬೋಡಿತೀನಿ ಅವೇ ಊರುನು ಬುಡುದು ಬತ್ತಿನಂಚಿನ ಎಂಕ್ಲೆಗ್ ಒಂಜಿತ ಸತ್ಸಂಗ ಬೋಡು ಒಂದು ಆಸೆ ಇತ್ತುಂಡು ಅಂಚಿನಲ್ಪ ನಿಕ್ಲೇ ಎನ್ನಾಡಿಗೆ ಬತ್ತರಂದು ಪನ್ನಾಗ ಭಾರಿ ಸಂತೋಷ ಅಣ್ಣಂದು. ಅಪಗ ಋಷಿನಕಲು ಪನ್ಪೆರಿಗೆ ರಾಮ ನಿಕ್ಕು ಸಂತೋಷ ಅಂಡು ಸತ್ಯ ಎಂಕ್ಲೆಗೆ ಐಡ್ದೆಚ್ಚಿಗೆ ಸಂತೋಷ ಆತಂಡು. ಹೌದಾನೆ ಸ್ವಾಮಿ, ಬೇತೆ ದಾಲಾತ್ ನಿನನ ತೂದು ಸಂತೋಷ ಅಂಡು ಅಂಚ ಬಣ್ಣದ ಎಂಕ್ಲನ ಕಷ್ಟ ಪರಿಹಾರ ಮಲ್ಪುನಂಚಿನ ಒಂಜಿ ಶಕ್ತಿ ಇತ್ತಂಡ ಅವು ಇನಿಕ್ ದಶರಥನ ಜೋಕುಲಾಯಿನಂಚಿನ ನಿಕ್ಲೆಗ್ ಅಂಚಿನ ಕಷ್ಟದ ಆದ ಬತ್ತನ ನಿಕ್ಲೆಗ್ ಬೇತೆ ದಾಲ ಇಜ್ಜಿ ಈ ಕಾಡಿಡು ಕೆಂಗುಡೆ ರಕ್ಕಸಿರು ಮಸ್ತ್ ಜನ ಉಳ್ಳೇರು ಅಕ್ಲು ಎಂಕ್ಲೆಗ್ ಭಾರಿ ಉಪದ್ರ ಕೊರೊಂದುಳ್ಳೇರು. ಒಂಜಿ ಕಾಲೊಡು ವಿಶ್ವಾಮಿತ್ರನ ಒಟ್ಟುಗು ಪೋದು ದಂಡಕಾರಣ್ಯದ ಋಷಿಕ್ಲೆಗ್ ಅಭಯ ಕೊರ್ನಗಲಿಗೆ ನಿಕ್ಲು ಯಾಗ ರಕ್ಷಣೆ ಮಲ್ತಿರಕಲು ಅಂಚಿನ ರಾಮೆ ಇನಿ ಬತ್ತೆ ನನಗ ನನದುಂಬುಗು ಎಂಕ್ಲೆ ಕಷ್ಟ ಇಜ್ಜಿ ಪನ್ಪುನ ಅಂಚಿನ ಒಂಜಿ ಆಸೆ ಬೈದುಂಡು ವಾರಿತಿದ ಕಷ್ಟ ಬತ್ತನ ನಿಕ್ಲೆ ಇಂದು ಪನ್ನಗ ಬೇತೆ ದಾಲಾತ್ ಮುಲ್ಪ ಎಂಕಲ್ನ ಅನುಷ್ಠಾನ ಮಲ್ಪಿಯರ ಈ ರಕ್ಕ ಸಿರುಬುಡೊಂದಿಜ್ಜೇರು ಓಡೆಗೆ ಮುಟ್ಟ ಪಂಡ ಎಂಕ್ಲೆನ ಕುಂಟುನು ಮಾತ ದೆತ್ತದು ಪರಿತು ಪರಿತು ಚೀತು ಚೀತು ಮಲ್ತು ನಿನೆ ಮಲ್ಪಿಯರ್ಲ ಒಂದು ಲೆಕ್ಕ ಮಲ್ತೊಂದಿತ್ತೇರು ಕೆಕ್ಕಲು ಬಾಡಿನ ಜಪಸರನ್ನು ತುಂಡು ಮಲ್ತು ದಕ್ಕೊಂದಿತ್ತೇರು ಮೂಕು ಮುಸುಂಡು ತೂವ ಅಂದೆ ಎಂಕ್ಲಿಗೆ ದರ್ತೊಂದಿತ್ತೇರು ಏಪ ತುಂಡಲ ಅಕಲ ಉಪದ್ರೊಡ್ದು ಎಂಕ್ಲಿಗೆ ಸಂಸಾರ ನಡಪಡೇನೆ ಸಾಧ್ಯ ಇಜ್ಜಿ ಎಂಕಲ ಅನುಷ್ಠಾನ ಮಲ್ಪಿಯರ ಸಾಧ್ಯ ಇಜ್ಜಿ ಅಂಚಾದು ಇನಿ ಈ ಬತ್ತ ಅಂದ ಪನ್ನಗ ಸಂತೋಷ ಅಂಡು ಅವಲ ಎಂಚಿಂಚಿ ರಕ್ಕಸೇರು ಒಂಜಿ ತರತ್ತಗಲು, ರಡ್ಡು ತರತ್ತಗಲು, ಮೂಜಿ ತರತ್ತಗಲು, ಅಕರಾಳ ವಿಕರಾಳ ಸ್ವರೂಪದಕಲು ಅಕ್ಲಿನ ತೂನಗನೇ ಪೋಡಿಯೋಡು. ಎಂಕಲ್ನ ಜೋಕ್ಲೆಗೆ ಮಾತ ಪೆಟ್ಟುಪಾಡೊಂದು ಬೆರಿ ಬತ್ತೊಂದು ಇತ್ತೇರು. ಏತಾ ಜೋಕ್ಲೇನು ತಿಂದುದಲ ಬಿಡ್ತೇರು ಅಕ್ಲು. ಅಂಚಿನಲ್ಪ ಕಾಡು ಬುಡ್ನ ಎಂಕ್ಲೆ ಬೇತ ಕಡೆಗೆ ಪೋಯರ ಸಾಧ್ಯ ಇಜ್ಜಿ. ದೇವರನ್ನ ಮಿತ್ತದ ತಪಸ್ಸಿನ ಮಲ್ಪೊಡಾಂಡ ಎಂಕಲು ಮುಲ್ಪನೆ ನಿಲೆ ಊರು ದುಪ್ಪಡ ಉಂಡು. ಬತ್ತಿನಂಚಿನ ಕಂಟಕನು ಪರಿಹಾರ ಮಲ್ಪೊಡು ರಾಮ ಪಂಡದು ಪ್ರಾರ್ಥನೆ ಮಲ್ಪುವರಿಗೆ. ವಾರೀತಿ ಪರಿಹಾರ ಕೆರ್ದಾಂಡ್ಲ ಅವು. ಕಾಪೊಡುಂದು ಬುಳಿಪುನ ರುಸಿಕುಳೆಡ ತರ್ಲೆ ಸಮಾಧಾನ ಮಲ್ತೊಣುಲೆ. ತರ್ಲೆ ಸಮಾಧಾನ ಮಲ್ತೊಣುಲೆ. ನಿಕುಳು ದಿನೆಕ್ ಓ ರಾಮ ದಲಾವಂದಿನ ಕೊಳು ಸಮಾಧಾನವ ತಂದೆ ಮಳ್ಪುನಿ ದಾದೆನೊರ ಪಣಾಯನ ಪರಬೆರೆನ ಬೊಳ್ಳಿಗಡ್ಡು ನಂಬುದು ಕೊಳ್ಳಿದೀದವಿನು ಕರ್ಪು ಪುಟ್ಟಾವುನ ಕಳೆನ ಕುಸಾಲದ ಗೊಬ್ಬನ ಏರು ತಡೆವುನಿ ಪಳ್ಳ ಮಲ್ಲ ಕೋಪದ ಮುರ್ಲಿ ಮಡುರಾಮ ಋಷಿಕುಳೊರ ಏಪನಾಬತ್ತಿನಾರೆಡ ಎಂಕುಳರಿಕೆ ಮಲ್ತೊಂಡಿನೆಕ್ ಯಾನಿತ್ತೆ ಇಸದಾಂತಿ ಮರಿ ಕೂಲಿದಾಂತಿ ಪಿಲಿ ಆಂಡಲಿ ಮೇಯ್ತ ಕಷ್ಟೊಲೆದ ಪರಿಯಾರುಗಾದ ಇಡೆ ಬರ್ಪೆ ಬಿರುರಾಮೆ. ಬಿರುರಾಮೆ ಬರ್ಪೆ ಎಂದು ಬಂದಿರು. ಬಾರಿ ಪರ್ತೆದ ತೂತ ಲೆಕ್ಕಂತಿನ ನಾಯಗ ಕೊರ್ತೆ ಇಂಚಿ ಬರಿಯರೆ ಪಂಟೆ ಬನ್ನೇಟ ಕಾಪುಲೆಂದ ಭಯ ಕೊರ್ದಾರಾನಿ ಪೋಯರಿಯತ್ತಂದೆ ಬೇತೆ ಗತಿ ಇಜ್ಜೀಂದ್ ನಟ್ಟೊಂಡಿ ರುಸಿ ಕುಳೆಡ ರಾಮೆ. ರಾಮೆ ಬನ್ಪೆ. ಪೋಡ್ಯಡೆ. ಓಡ್ಯಡೆ. ಎಚ್ಚ ಪೋವಂದು ದಿನ. ಎಚ್ಚ ದಿನ ಪೋವಂದು. ನಿಕ್ಲೆ ಚಾಕಿರಿಡು ಉರುದಾಲ ಮಳ್ಪುಜೀಂದು ಅಕಳೆಗ್ ಏತೋ ಧೈರ್ಯ ಪಂಡಿನೆನ ಕೇಂಡಿನ ಅಕುಳು ಆತು ಮಲ್ತಡ ಕೀರ್ತಿ ಬರು. ಆತು ಮಲ್ತಡ ಕೀರ್ತಿ ಬರು. ಪಂಡದು ಅಕಳು ಪೋಯಿರು. ರಾಮ ಸೀತೆ ಲಕ್ಷ್ಮಣರಿತ್ತೆರು ಆಶ್ರಮುಡು. ಆ ಕಾಲೋಡು ಋಷಿ ಮುನಿಲು ಸಾಧು ಸನ್ಯಾಸಿಲಿಂದ ಪಂಡ ಅಕ್ಲ ಅಕ್ಲ ಅಕ್ಲೆಗೆ ಬೋಡಾದ ದೇವರನ್ನು ಸುಗಿಪುನತ್ತು, ಲೋಕ ಕಲ್ಯಾಣಗೂ ಬೋಡಾದು, ಲೋಕ ಸಮಸ್ತ ಸುಖಿನೋ ಭವಂತು ಇಂಚ ಲೋಕದ ಎಡ್ಡೆ ಪೂಗು ಪಂಡದು. ಅಗ್ಲ ತಪಸ್ಸದ ಎನ್ಮೇನೆ ಒಂಜಿ ಭಾಗ ಆ ಊರುವನ್ನು ಆಳುಣಂಚಿನ ಅರಸುಗು ಬೋಪುಂಡಿಗೆ. ಅಂಚಾದು ಕ್ಷತ್ರಿಯರಾಯನಗಳು ಗೋಬ್ರಾಹ್ಮಣ ಹಿತರಕ್ಷಣೆ ಮಲ್ಪುನಂಚಿನ ಕರ್ತವ್ಯ ಉಂಡಕ್ಲೆಗೆ. ಕ್ಷತ್ರಿಯಾಯನಂಚಿನ ರಾಮೆ ಬತ್ತೆಂದು ಪನ್ನಗ ತನ್ಕ್ಲೆಗ್ ರಕ್ಷಣೆ ದಿಕ್ಕುನು ಅನ್ಪುನಂಚಿನ ಆಸೆ ಆಕ್ಲೆಗ್. ಅಂಚಾದು ಕಾಪೋಡು ರಾಮ, ಎಂಕ್ಲೆಗ್ ತಡೆಯರ ಸಾಧ್ಯ ಒಂದಿಜ್ಜಿ, ಎಂಕ್ಲೆಗ್ ನಿತ್ಯ ತಪಸ್ಸು ಮಲ್ಪುನೆಗ್ ತೊಂದರೆ ಮಲ್ತೊಂದುಲ್ಲೇರು ಪಂಡದು ಅರಿಯೋ ಮುರಿಯೋ ಪಂಡದು ಬುಲಿಪುವೇರು. ಎಂಕ್ಲು ಏರಡ ಪನಡು ಒಂಜಿ ಸರ್ತಿ ಮಾ ತಪಸ್ಸುಲಾಯಿನ ಕುಡರಿ ರಾಮೇರೀಡಿಗೆ ಬತ್ತೇರು, ಆರಡ ಪರಶುರಾಮೇರು ಬತ್ತೇರು. ಆರಡ ಈ ವಿಷಯನು ಪನ್ನಗ ಒಂಜಿ ಕಾಲೋಡಂಡ ಯಾನ ದಿಕ್ಲೆಗ್ ರಕ್ಷಣೆ ಮಲ್ತುದುವೆ ಅಂಡ ಇತ್ತೆ ಯಾನ ಇಸದಾಂತಿನ ಸರ್ಪೆ ಕೂಲಿದಾಂತಿನ ಪಿಲಿ ಅಂಚಾದು ಎನಡ್ದು ರಕ್ಕಸಿರಿನ ಎದುರುಸಾಯರ ಎನ್ನ ಸರ್ರೋಡ್ದು ಸಾಧ್ಯ ಇಜ್ಜಿ. ತಪಶಕ್ತಿ ನಿಗಲೆಡ್ಲ ಉಂಡು ಎನಡ್ಲ ಉಂಡು ಐಡ್ದಾ ಒಂದು ಮೆಕ್ಲೆ ಗುದಿಗೆನೇ ಶಾಸ್ತ್ರ ಅಂಚ ಮಲ್ಪೋಡಾಂಡ ಒರಿ ಬರ್ಪೆ ಅಂತೆ ಕಾಪೋಡಾವು ಬರ್ಪಿನಾಯ ಬೇತೆ ಏರ್ಲ ಅತ್ತು ರಾಮಚಂದ್ರೆ ಅಯೋಧ್ಯದ ಅರಸು ನಮಗೆ ಬರ್ಪೆ ಆಯೆ ಬತ್ತಿನೇಡ ಇಂಚಾಲ ನಿಗಲು ಸಹಿಸೋನ್ಲೆ ಆಯ ನಿಕ್ಲೆಗ್ ರಕ್ಷಣೆ ಕೊರುವೆ ಎಂದು ಬಂದದು ಆ ಋಷಿಕಲು ಪಂಡದು ಪೋತೇರು. ಆರ್ನ ಪಾತೆರ ಅವು ಸುಳ್ಳು ಅತ್ತಂದು ಪಂಡದು ಇತ್ತೆ ಗೊತ್ತಾಂಡು. ನಿಕಲು ಒಂಜಿ ರೀತಿಡು ದೇವರೇ ಕಡಪುಡ್ಲೆಗ ಇಡೆಗೆ ಬತ್ತರತ್ತ ರಾಮ ನನಾಂಡ್ಲ ಈ ಸಂಕಟದ್ದು ಪರಿಹಾರ ಮಲ್ಪೊಡು ಪನ್ನಗ ರಾಮೆ ಅಗಲಿಗೆ ಧೈರ್ಯದ ಪಾತೆರ ಪಂಡೆಗೆ, ಸ್ವಾಮಿ ನಿಕ್ಲಿ ಈತ ಮಾತ ಕೇನೋಡನ್ನ ಪಂಪುಣ ಅಗತ್ಯನೇ ಇಜ್ಜಿ ದಯಪಂಡ ಇಂದು ಎಂಕಲ್ನ ಕರ್ತವ್ಯ ನಿಕಲಿಗೆ ಈ ರೀತಿದ ಬಂಗನು ಕೊರಿಯರು ಪಂಡದು ಎಂಕ್ಲೆ ಗೊತ್ತಿಜ್ಜಾಂಡು. ಒಂಜಿ ಕಾಲೋಡು ಯಾಗ ರಕ್ಷಣೆಗೆ ತೊಂದರೆ ಆವೊಂದುಂಡು ಎಂಕ್ಲೆಗ್ ಪಂಡದು ವಿಶ್ವಾಮಿತ್ರ ಮುನಿಕಲು ಅರಂತಡೆಗೆ ಬನ್ನಗ ವಿಷಯ ತಿರಿನ ಎನ್ನ ಅಮ್ಮೆರೇ ಯಾನು ಬರ್ಪೆ ವಂಡೇರು ಅವು ಬೊಡ್ಚಿ ರಾಮಲಕ್ಷ್ಮಣರು ಬೋಡುದಾರು ಕೆನ್ನಗ ಎಲ್ಲಿಯ ಪ್ರಾಯದ ಎಂಕುಲು ಬೋದು ಯಾಗ ರಕ್ಷಣೆ ಮಲ್ದ ಅವು ತೆರಿದ ಎಂಕಲ ಕಡೆಸಾಯಿಜ ಇನಿಕ್ ನಿಖಲಗಿಂಚಿನ ಬಂಗ ಆಪುಣಂದು ಗೊತ್ತಿತ್ತುನ ಎಂಕಲ ಆನೇ ಬತ್ತು ರಕ್ಷಣೆ ಕೊರ್ತುವ ಇತ್ತೆ ಗೊತ್ತಾಂಡತ್ತ ನನ್ನ ನಿಖಲನ ರಕ್ಷಣೆ ಮಲ್ಪನಾಡು ದಾಲ ಉರು ಮಲ್ಪೋಜ ಎಂಕಲು ಅಂಚಾದ ಬೇಜಾರ ಮಲ್ಪೊಡ್ಜಿ ಈತಿನೇಟ ಆಯ್ನಂಚಿನ ಸಂಕಟ ಇಂಚಿನವ ಐನ ಇಂಚಾಂಡ್ಲ ಸೈಸೋಣೆರತ್ತ ನನ್ನ ದುಂಬುಗು ನಿಖಲಿಗ ಬಂಗ ಆಯರಜ್ಜಿ ಆ ಕೆಂಗುಡ ರಕ್ಕಸಿರನ್ನು ಕೆರ್ದ ದಂಡನೆ ಕೊರದ ನಿಖಲಿಗೆ ಬೋಡಿತಿನ ರಕ್ಷಣೆಯನ್ನು ಎಂಕುಲು ಕೊರ್ಪ ಧೈರ್ಯೊಡುಪ್ಪುಲೆ ಎಂದು ಪಂಡದು ಅಭಯದ ಪಾತೆರ ಪಂಡಿಗೆ ರಾಮೆ ಐನು ಕೇಂಡದು ಭಾರಿ ಸಂತೋಷಡು ಅಂಚ ಮಲ್ತಣ ನಿಕ್ಕ ಕೀರ್ತಿ ಬರು ಮಗ ಅಂತ ಪಂಡದು ಕೈ ಏರ್ತದ ತರೇಕ ಆಶೀರ್ವಾದ ಮಲ್ತದು ಆ ಋಷಿಕುಲು ಮಾತ ಅಕ್ಕಲಕ್ಕಲ ಬುಡಾರೋಗು ಪೋಪೇರು ಬೊಕ್ಕ ಕೈಲಾಸ ಪರ್ವತರುರ್ಗದಿ ಬಂಟೆ ರಾವಣೆ ತನ್ನ ಗತ್ ಗಂಭೀರೊಳಗು ತಕ್ಕ ಪಕ್ಕಿಗು ರೆಂಕೆದ ಬಲ ನನಿಕಗು ನನಿಕ ಬಲ ಪಣ್ಪಿ ಲೆಕ್ಕ ತಂಗಡಿ ಸೂರ್ಪನಕಿ ಗೊಂಜಿಯೇ ತಂಗಡಿ ಸೂರ್ಪನಕಿ ಗೊಂಜಿ ಮಾತೆಟ್ಟಲ ಬಾರಿ ಗಟ್ಟಿ ಪೊದು ತೂದು ಮದಿಮೇನು ಮಲ್ತಿ ಬೊಕ್ಕ ಪೊಸ ಪೊದ್ದೆ ತನ್ಕನು ಕೂಟೊಡಿತ್ತೆಡಲ ಪೊದು ಪರಂಗೊಂದು ಬನ್ನಗಲ ಒಂಜಿ ಗಟ್ಟಿದ ಮದುವೆ ಮಲ್ತೆ ಮೆಗ್ದಿಗ್ ಪೊದು ಪರಂಗೊಂದು ಬಣ್ಣಗಲ ಹೊಸ ಪೊದು ಕಟ್ಟುದಗ ನನಿಕ ನನಿಕಲ್ಲಡುಪ್ಪು ನಂಚಿನ ಸಲಿಗೆನೆ ಉಪ್ಪು ನಂತಂದೆ ತನ್ಕು ತರೆ ತಗ್ಗದು ಬಾವೆ ನಡತೊನುನ ಅಟ್ಟಣದಾಲ ತೋಜುಜಿ ಬಾವೆ ನಡತೊನುನ ತರೆ ತಗ್ಗಾದು ನಡತೊನುನ ಅಟ್ಟಣದಾಲ ತೋಜಂದಿ ನೇಡ್ದು ರಾವಣಗ್ ತರಬೇನೆ ಸುರುವಾಂಡೊಂಜಿ ಪಿರಿತಿದ ಪೊದುಟಿಂಬೆ ಬಾವೆ ನಡಕೆದ ಮೆದುಟಿತ್ತೆತ್ತ ತೂನಗ ಬಾವೆ ಬಾವೆನೇ ಅತ್ತು ಬಾವೆ ಬಾವೆನೇ ಅತ್ತು ಬುಳೆದಿ ಬಣ್ಣಂಗಾಯೇ ಒಂಜಿ ಕೈ- ಬೊಂಡಬೋದು ಬನ್ನಂಗಾಯಾತನು ಒಂಜಿ ಕೈ ತೂವಲಿನ್ನಗ ತಂಗಡಿನು ಕೊರ್ದು ಕೆಟ್ಟಿಯ ಮಾಮಲ್ಲ ಮಂಡೋಳಿಗಾರ್ಲೆ ಸಬೆಟುಂಡು ದುಂಬು ಜೋಡರಿಯನೊಡು ಎಂಕ್ ಕತ್ತೆರಿ ಬೂಳ್ಯ ದೇವಾಲ್ಯೊಳೆಡು ಎಂಕ್ ದುಂಬು ಬಂಗಾರ್ದ ತಟ್ಟೆಡು ಗಂಧ ಪುರ್ಸಾದ ಭೂತಾಲ್ಯಳುಡು ಎಂಚೆಂಚಿ ಮಲ್ಲ ರಾಜ ದೈವಂಗಾಪಿ ದೊಂಪದ ಬಲಿಯ ಎಂಚೆಂಚೆ ಮರ್ಯಾದೆ ತಿಕ್ಕೊಂದಿತ್ತು ನೆಂಕ್ ದೊಂಪದ ಬಲಿಯ ಬಂಡಿ ನೇಮನ ಸಾನದಯನನ ಒವ್ವಾಂಡಲಲ್ತ ಬದಿಕರದ ತಾರಾಯಿ ಒಂಜಿರ ಗಂಧ ಪಿಂಗಾರ ಪುರ್ಪ ಕೆರ್ಚಿದ ಬೊಂಡಾಲಿ ನಿವರೆನು ಎಂಕುಪ್ಪು ನತ್ತಂದೆ ಇನಿ ಮುಟ್ಟ ಗೈಕು ಕೈ ನೀಡುನು ಪಡು ಕಣ್ಣು ಬುಡ್ದು ತೂಪಿನ ಧೈರ್ಯದಾನು ಮಗೆ ಪುಟ್ಟಿನೇಟ ಇಜ್ಜಿ ಧೈರ್ಯದಾನು ಮಗೆ ಪುಟ್ಟಿನೇಟಿಜ್ಜಿ ದೇವರ್ಕುಲೆನು ಮುಕ್ಕೋಲು ಗುಂತಾಕಲೆನ ಎನ್ಮ ಜನ್ಮ ಆ ಜನದನಿ ಕುಲೆಡ ಬುಟ್ಟಿ ಚಾಕಿರಿನು ಇನಿತ ಈ ಪೊರ್ತುಗುಲ ಮಲ್ತಾವುನಿಯನ್ನ ಇನಿತ ಈ ಪೊರ್ತುಗುಲ ಮಲ್ಪಾವುನಯನ್ನ ಆ ಭಕ್ತಿನು ಭಾವೆ ಗೇನ್ ಪೂಜೆನ್ನಗ ಗೇನ್ ಪೂಜೆನ್ನಗ ದಾನೆ ಪನೊಡೆನ್ನ ಮಲ್ಲಾದಿಗದ ಇಂಬುಗೀತ್ಯನ ದಿಗನ ಮಲ್ಲಾದಿಗದ ಇಂಬುಗೀತ್ಯಲಾದಿಗನ ಸೆರಂಗಿಡು ಗೆಂಡ ಕಟ್ಟೊಂದಿಗಾದೆ ಎನ್ನಾಂಡತ್ತ ಸೆರಂಗಿಡು ಗೆಂಡ ಕಟ್ಟೊಂದಿಗಾದೆ ಎನ್ನಾಂಡಿತ್ತ. ಮುಲ್ಪಡ್ದು ಬುಕ್ಕ ಸುರುವಾಪಿನಿ ರಾವಣನ ಕತೆ. ರಾಮ ರಾವಣರ್ನ ಒಂಜಿ ಸ್ಪರ್ಧೆ ಪಂತ ಅವು ಎಂಚ ಸುರುವಾಂಡು ಪನ್ಪಣೆಗೆ ಉಟಾರ್ನೆ ಆಯಿನೆ ಅವು ಈ ಪಂಚವಟಿ ಪಂಡ ಐಗೋಳಿ ಪಡ್ಪುಡು. ಈ ರಾವಣೆ ಪಂಡ ಆಯ ಲಂಕೆದ ಅರಸು ಓಡೆಗೆ ಮುಟ್ಟಾಯನ ಸಾಮರ್ಥ್ಯಕ್ಕೆ ಪಂಡ ಕೈಲಾಸನು ಅದೃತನಾಯೆ ಎಂದು ಬಂಡದು. ರಾವಣೆ ಪನ್ಪಣ ಪುದರ್ ಬತ್ತನೆ ಅಂಚಗೆ ಆಗ ಅಂಚಿತ್ತಿನ ರಾವಣನ ಕತೆದಾಯ ಬರ್ಪುಂಡು ಪಂಡ ದುಂಬುಗು ಈ ರಾಮಾಯಣಗೂ ರಾವಣನೇ ಬಾರಿ ಮುಖ್ಯ ಖಳನಾಯಕೆ ಆದ ಪೋಪೆ. ಈ ರಾವಣೆ ಆಗೊಂಜಿ ಮೆಗ್ದಿ ಅಲ್ಲ ಪುದರು ಸೂರ್ಪನಕಿ ಅಂಚ ಪಂಡದ ರಡ್ಡು ಮೆಗ್ಗಿಯಲ್ಲು ಬೇತೆವಲ್ಲೇರು. ಕುಂಭಕರ್ಣೆಲ ಬುಕ್ಕ ವಿಭೀಷಣೆಲ. ವಿಭೀಷಣೆ ಅಂತ ಎಡ್ಡೆ ದಿನ ಮೆಗಲೆ ಮಾತ ದೇವರನ ಬ್ರಹ್ಮದೇವರನ ವರಲ ಉಂಡು. ಇತ್ತನಂಚಿನ ಒಂಜಿ ತಂಗಡಿಗೆ ಮದುಮೆ ಮಲ್ಪೊಡುದು ಬಾರಿ ಆಸೆ ರಾವಣಗ. ಅಂಚಾದ ಓಲೋಲು ನಾಡ್ದು ಭಾರಿ ಬೀರ್ಸೆ ತಿಕ್ಕಿಯೇ ಎಡ್ಡೆ ಒಂಜಿ ಪೊದು ಪಂಡದು ಆಯನ ಮದುಮೆ ಮಲ್ತೆ. ಆಯನ ಪುದರ ವಿದ್ಯುತ್ ಜೀವೆ ಸುರು ಸುರುಗು ಪೊದು ಆಯನಂಚಿನ ಪೊರ್ತುಡು ಆಯಂತೆ ಸಲಿಗೆಡೆ ಇತ್ತೆ. ಅಂಡ ರಾವಣ ಏಪೊಲಾಯೆ ತರೆದಿರ್ತು ನಡಪುನಾಯೆ ನನೊರಿ ಮರ್ಯಾದೆ ಕೊರಡು ಪಂಡದಾಯೆ ಒಂಜಿ ನಿರೀಕ್ಷೆ ಮಲ್ಪುನಂಚಿನ ನರಮಾನಿ. ಮಾತಾ ಲೋಕೊಟ್ಲ ಆಯಾಗ ಬಲಮನ ತಮ್ಮನ ಮಾತ ತಿಕ್ಕೊಂದಿತ್ತು ಮಾತೆಲ್ಲ ಕೈ ಮುಗಿಯೊಂದಿತ್ತೇರು. ಆಂಡ ಈ ನನಿಕೆ ಅತ್ತಂಡ ಈ ಬಾವೆ ಸುರು ಸುರುಗು ಎಡ್ಡೆಡಿತ್ತೆ ಬೊಕ್ಕ ಒಂತೆ ಅಹಂಕಾರ ತೋಜಾರ ಸುರು ಮಲ್ದೆ. ಬಾವಾಗ ಭಾವನ ಬಲ ನನಿಕಾಗ ನನಿಕನ ಬಲ ಅದೊಂಜಿ ಗಾದೆ ನಮ್ಮ. ಅಂಚ ಬಣಿದ ಬಲ ಅಪುನಿಡಿ ಜಂಬ್ಯವಂತೆ ಎದುರು ಲಯೋಡು ಇತ್ತನಂಚಿನ ಸ್ಥಿತಿ ಆಗ ಬತ್ತಂಡು. ಏಪ ತನಕೋರಿ ಮರ್ಯಾದೆ ಕೊರ್ಪುಜೆ ನಾನಗ ರಾವಣನ ಸ್ವಭಾವ ಇಂಚಿನ ಬಣ್ಣದ ಆಯನ ಇಂಚಲ್ಲ ಕಿನ್ಕದ ದಕ್ಕೊಡು ಎಂಚಿಂಚಿನ ಮರ್ಯಾದೆ ಎಂಕ್ ತುಕ್ಕೊಂದಿತ್ತು ದೋ ಜೋಡು ಅರಿವಾನೋಡು ಎಂಕ್ ಬದಿಕಾರ ಕೊರೊಂದಿತ್ತೇರು. ಪೋಯಿನಲ್ಪ ಪೂರ ಮಾನಾದಿಗೆ ದೇವಿಯೋ ದೇವಾಲಯಕ್ಕೆ ಪೋನಾಗ ಸುರುಗುಲೆತ್ತದ ಎಂಕ್ ಬೂಲಿಯ ಕೊರೊಂದಿತ್ತೇರು. ಮುಲ್ಪ ಮಾತ್ರ ಆತು ಮೇಲ್ ಲೋಕೋಡು ಮಿರಿ ಲೋಕೋಡ್ಲ ಮರ್ಯಾದೆ ಅಂಚಿನ ಅಲ್ಪ ಮೂಜಿ ಲೋಕೋಡ್ಲ ಎಂಕ್ ಮರ್ಯಾದೆ ಕೊರ್ಪುನಾಯೆ ಸಂದರ್ಭಡು ಈ ಮೆಗ್ದಿನ ಖಂಡನಿ ಸಾದಿಲ ಸೆಲವು ಬನ್ನಗ ಇಂಚ ಮೇಲ ಇಂಚಾಣಲ ಕೆನಿಪೋಡು. ಆಂಡ ಮಗ ಮೆಗ್ದಿನ ಕೆರ್ದಿಯನ ಕೆಟ್ಟಿ ಅತ್ತ ಭಾವೇಂಡದಾನೆ ಏಪ ತನ್ಕ ಮರ್ಯಾದೆಗೆ ತೊಂದರೆ ಬರ್ಪುಣ ಬುಕ್ಕ ಮೆಗ್ದಿಯ ಪರಾಯಣ ಇನ್ನು ತೂಪನ ಎತ್ತಾಯಿ ಇಂಚಾನ್ಲ ಮೇನ ಕೆಡಗವಡು ಆಲೋಚನೆ ಮಲ್ತೆಗೆ ಐಕ್ ಬೋಡಿತನಂಚಿನ ಒಂಜಿ ಸಂದರ್ಭನು ಕಾತೊಂದಿತ್ತೆ ರಾವಣೆ ಎಂಚ. ದಾದಾಂಡಲೊಂಜಿ ಉಳಕಂತ್ರಿ ಕೀರ್ತಿಮದ ಗೊಬ್ಬುಡು ಭಾವನಿದ್ಯ ಜಿಮ್ಮನ ಚಟ್ಟು ಕೊರಡೊಂದು ದೊಂಜಿ ಯುದ್ಧೊಡು ತಾನೆ ಕೆರ್ದು ಪಿರಬತ್ತದು ಇಲ್ಲಡೆ ತನ್ನ ಕೈಟೊಂಜಿ ತತ್ತು ಮೋಸಾಂಡಂದು ಒಂಜಿ ತತ್ತು ಮೋಸಾದು ಪೋಂಡು ವಂಡೆಗೆ ತರೆ ತಿಗಲೆನೋ ತೊಂದು ತಂಗಡಿನ ತೂದು ಇಂಚಿ ಕೇಣ ಮಗ ನಮ್ಮ ತಿದ್ಯಪ್ಪೆ ಬಾಲೆಲಡಪ್ಪ ಪೋದಿತ್ತೊಣೊಂತೆ ದಿನ ನೆನಪು ಮದಪುನ ಮುಟ್ಟ ಬೊಕ್ಕ ಬೋಡಾಂಡ ಬರೋಲಿಂಚಿ ಪೋ ಮಗ ಪೋಲ ನಿಕ್ಕು ಬೋಡಿತ್ತಿ ಲೆಕ್ಕಿತ್ತೊಣಿ ದಂಡ ಕಮಲೇಟೋಳು ನಿಕ್ಕು ಬೋಡಿತ್ತಿನ ಒಂಜಾಣು ಉಳ್ಳೆಡ ಎನಡ ಪಣಮಗ ನಿಕ್ಕು ಮದಿಮೆನಾ ಅತ್ತು ಕೈಪತಾವುನನ ಓವಿನಾಂಡಲ ಒಂಜೆನು ಮಳ್ದು ಬುಡ್ಪೆ ಪೋಡ್ಯಲ ಪೋಲ ಪೋಡ್ಯಡ ಪೋಲ ಪೋಲಾಂದು ಕಡಪುಡುನಿ ಬತ್ತಿ ಸೂರ್ಪನಕಿ ಕರದೂಸಣೆರೆ ನಿಲ್ಲಾಳು ಪದದು ಪೋದಿತ್ತಿಲೆಕ್ಕಿತ್ತಾಳು ಏಳೆಣ್ಮ ತಿಂಗೊಳುದಗಾಳು ಪೆದ್ಯಾಳು ಆಣು ಬಾಲೆನೊಂಜಿನ ತಿನ್ಪಿರುಣದಾಂತಿನಾಯೆ ಬಿತ್ತದು ಸೈತೆಡಲ ಬಿತ್ತು ಕಂಡೊಡು ಕೊಡಿ ಪಲ್ದೆ ಕೊಳ್ಳುಂಡ. ತಿನ್ಪಿರುಣ ಇತ್ತಿನಾಯೆ ಒಂಜಿ ಬಿತ್ತು ಪಾಡ್ಯಂಡ ಆ ಬಿತ್ತು ಕಂಡೊಡು ಕೊಡಿಪ ಅಂದೆ ಉಪ್ಪು ಅಂಚ ಅದು ಪೋಂಡು. ರಾವಣಗ ಆನಿಡ್ದೇ ಒಂಜಿ ಆಲೋಚನೆ ಎಂಚಾನ್ಲ ಕೆಡಗವಡು ಬಾವನು ಬಾವನ ಕೆಡಗಂಡ ಮೆಗ್ದಿನಿಂಚಿನ ಮಲ್ಪಿನಿ ಒಂಜಿ ಕಲ್ಲಡು ರಡ್ಡು ಪಕ್ಕಿ ಅತನ ರಡ್ಡು ಪರಂದು ಪೂರೋಡು ಐಕ್ ಬಾರಿ ಕೆನಿ ನಾಡು ಒಂದಿತ್ತೆಗೆ ಒಂಜಿ ಸರ್ತಿ ಬಾವನಲೆ ತೊಂದು ಪೋಯೆ ಒಂಜಿ ಲಡಾಯಿಗೆ. ಆ ಲಡಾಯಿಡು ಮಂತ ಸೀಂತ್ರಿ ಮಲ್ತದು ವಿದ್ಯುತ್ ಜೀವನ ಅಲ್ಪನೆ ಆಯನೇ ತರೆ ಕಟ್ತೆಗೆ ಬತ್ತದ ಇಲ್ಲಲು ತರೆ ತರೆ ಹಾಕ್ಕೊಂಡೆ ನಾಟಕ. ಅಯ್ಯೋ ಮೆಗ್ದಿ ಬಾರಿ ಬಂಗಾಂಡು ಹೋದು ಇಂಚನೋ ಲಡಾಯಿ ಮಲ್ತದು ಉಪ್ಪುನಾಗ ಬಾವೆ ಸೈತು ಪೋಯೆ. ಆಯನ ಬದುಕಾವಡು ಬಂಡದ ಭಾರಿ ಪ್ರಯತ್ನ ಮಲ್ತೆ ಎಂಕ ಆಯ್ಜಿ ಇಂಚಿತ್ತಿನ ಒಂಜಿ ನಾಟಕ ಗೊಬ್ಬಿ ಮಲ ಅಂದಂದು ತೆರಿಯಲು ಅಂಚ ಬಂಡದು ಮಲೆನ ಮುಲ್ಪ ದೀವೊಂಡ ದುಮ್ಮ ಮದ್ಮೆ ಆವಂದು ಉಪ್ಪುನಾಗನೆ ಅಣ್ಣ ಎಂಕ ಮದುವೆ ಮಲ್ಪಲ ಅಂದ ಅಪಗ ಅಪಗ ಒಬ್ಬೆ ಮಲ್ತೊಂದಿತ್ತು ನಾಲು ನನ ಬಿಡುವಲ್ಲ ಐಕ್ ಬಂಡೆಗೆ ರಾವಣೆ. ಕಂಡನಿ ಸೈತನಂಚಿನ ದುಃಖ ನಿಕ್ಕ ಏತು ಉಂಡು ಒಂದು ಗೊತ್ತುಂಡು. ದಾದ ಮಲ್ಪಡು ಸೈತನಗಲಿನ ಕೂಡ ಕನಾಯರ ಪೂಜೆ ಸೈತಿ ದುಃಖನು ಮರಪೋಡಂಡ ಒಂತೆ ಜಾಗೆ ಬದಲು ಮಲ್ಪಣ ಎಡ್ಡೆ. ಓ ಅಲ್ಪ ದಂಡಕಾರಣ್ಯುಡು ಸಿದ್ಧಪ್ಪೆ ಜೋಕುಲು ಇರ್ನಮ ಕುಂಬೀನಶಿನ ಜೋಕುಲು ಕರದೂಷಣ ತ್ರಿಶಿರೆ ಒಂತ ಸಮಯ ಪೋತು ಅಕ್ರಡಪ್ಪ ಉಪ್ಪುಲೈ ಈ ಬೇಜಾರು ಮಾತ ಮದತ್ತು ಆಯಿನಡ್ದು ಬುಕ್ಕ ಕೂಡ ಈ ಲಂಕೆಗೆ ಬೋಡಣ್ಣ ಬಲ ಈ ಪೊರ್ತುಡು ದಾದಾಣಲ ಒಂಜಿ ಮದುಮೆ ಆವೋಡು ಒಂದು ಮನಸಾಂಡ ಒಂಜಿ ಪೊಣ್ಣಗೊಂಜಿ ಆಣನ ಒಂಜಿ ಆಧಾರ ಬೋಡತ್ತ ಇನಿ ಅತ್ತನ ಎಲ್ಲೆ ನಿಕ್ಕೊಂಜಿ ಆನ ಆಧಾರ ಯಾನ ಮಲ್ತು ಕೊರ್ಪೆ ಅವು ಮದುಮೆನ ಕೈ ಪತ್ತವನೋ ಇಂಚಿನ ಒಂಜಿ ಮಲ್ಪುವೆ ಈ ಐಕ್ ಬೋಡಿದ್ರ ಜನನು ತೋಜಾಯಂಡ ಯಾವು ಈತ ಮಲ್ಪುಳ ಮೆಗ್ದಿ ಇಂದು ಭಾರೀ ಸಾದೋಳಿಗೆಡು ರಾವಣೆ ಪಂಡೆಗೆ ಬಲ ಅಂದಂದೇ ತೆರಿಯಲು ಎಂಚಾಲ ಏನಣ್ಣ ಎಡ್ಡೆ ಮಲ್ಪೊಡು ನಂಜಿನ ಒಂಜಿ ಆಲೋಚನೆ ಅಣ್ಣೆ ಉಲ್ಲೇ ಎನ್ನ ಭವಿಷ್ಯದ ಬಗ್ಗೆ ಅನ್ಪುನಂಚಿನ ಒಂಜಿ ಧೈರ್ಯ ಬತ್ತಂಡ ಅಲೆಗೆ ಅಂಚ ಅಣ್ಣನ ಪಾತೆರನು ಕೇಂಡದು ಆಲು ದಂಡಕಾರಣ್ಯಗು ಪಂಚವಟಿದ ಕೈತ್ತಲು ಬರ್ಪಲು ಅಂಚ ಬತ್ತಿನಾಲು ಈ ಕರದೂಷಣೆರ್ನ ಒಟ್ಟುಗು ಉಪ್ಪುವಲು ಸಿದ್ಯಪ್ಪೆ ಜೋಕುಲ್ನ ಒಟ್ಟುಗು ಅಂಚ ಪಂಡದು ಮದುವೆ ಆದ ಒಂತೆ ಸಮಯ ವಿದ್ಯುತ್ ಜೀವನೊಟ್ಟಿಗೆ ಸಂಸಾರ ಹಾಲು ಮಲ್ದಲತ್ತ ಆ ಪೊರ್ತುಡು ಅಲ್ಲಿ ಬಂಜೊತ್ತದಿತ್ತಾಳು ಐನೇ ಬನ್ಪಿನಾರು ತಿನ್ಪಿ ಋಣ ಇತ್ತಿನಾಯಗ ಬದುಕುನ ಋಣ ಇಜ್ಜಾಂಡಲ ಪಾಡಿ ಬಿತ್ತು ಕೊಡಿಪಂದೆ ಉಪ್ಪುಂಡ ಅಂಚನೆ ಬಲೆಗೆ ಗರ್ಭ ಉಂತುಡು ಐರ್ದು ಬುಕ್ಕ ಬಂಜನಾಳಾಯಲು ಒಂಜಿ ಬಾಲೆ ಇಲ್ಲ ಪೆದ್ದಿಯಾಲಿಗೆ ಬಾಲೆ ಆಣು ಬಾಲೆ ಆ ಬಾಲೆಗೆ ಶಂಬುಕೆ ಎಂದು ಪಟ್ಟದ ಪುದರ್ ದೀಪಾಲು ಆಯೆ ಆಡೆಗೆ ಬಲತ್ತೊಂದು ಉಪ್ಪುವೆ ಉಮ್ಮಲು ಅಲ್ಪ ಮುಲ್ಪ ತಿರ್ಗೊಂದು ಉಪ್ಪುವಲು ಇಂಚ ತಿರ್ಗೊಂದು ಉಪ್ಪುನಾಗ ದಾದಾಂಡು ಸೂರ್ಪನಗಿ ಪೆದ್ದಿನ ಅಮೆ ಕರಿದು ಸೂರ್ಪನಕಿ ಪೆದ್ದಿನ ಅಮೆ ಕರಿದು ಪುಟ್ಟಿನ ಬಾಲ ಸಂಬುಕೇನ್ ಪಿನ ಪುದಾರುಡು ಪುಟ್ಟಿನ ಬಾಲ ಸಂಬುಕೇನ್ ಪಿನ ಪುದಾರುಡು ಮೆಲ್ಲ ಬಲ ತೊಂದು ಮೆಲ್ಲ ಬಲ ತೊಂದು ತನ್ನ ಪಾಡುಗು ತಾನೆ ಇತ್ತೊಣುವೆ ಸೂರ್ಪನಕೆಗಿತ್ತ ಬಾಲೆನು ಸಾಂಕು ಪುದೆ ಬಾರಿ ಪೂಂಚ ಆ ಒಂದು ಬರ್ಪಿದೆ ಮೆಲ್ಲ ಮೆಲ್ಲ ಜಾಲದ ತಡಮೆ ಕಡೆತದಂಚಿಂಚಿ ಪೋವೊಂದು ಬತ್ತೊಂದಿಂಚನೆ ಪಾಕ ಸಮಯ ಕರಿವುನೇ ಮನಸುಡುಂಡಾಂಡು ತೊಡುಬಡವು ಮನಸ್ಸುಡು ತೊಡುಬಡ ಉಂಡಾಂಡ ಅಲೆಗೆ ಮನಸ್ಸುಡುಂಡಾಂಡು ತೊಡುಬಡವು ಮೇಯೊಟ್ಟು ಬೇಂಕೆಲಕ್ಕೊಂದುಂಡು ಕುಳ್ಳಂದೆ ಕುಳ್ಳಿನವಳುಂತಂದೆ ಉಂತಿನವಳುಂತಂದೆ ಉಂತಿನವಳು ಕುಳ್ಳು ಬುಡ್ದೋಡೋಡೆಗು ಬುಡ್ದೋಡೋಡೆಗು ಪೆರ್ಚಿ ಕಟ್ಟೊಂದು ವರಸಾರಿ ಪೋಬಂದು ಸಾದಿಡು ಕಾಡ ಬರಿ ತೋಡ ಬರಿಟು ಗುಡ್ಚಿಲು ಕಟ್ಟುದಿತ್ತಿ ರುಚಿಕಿಲಿಡ ಜವನೆರೆ ಜತ್ತುದು ತೂದು ಪೋದು ಕೈ ಪತ್ತು ದೊಯ್ತು ದರಾದು ಪೊದ್ದೊಂದು ಜರ್ತೊಂದು ಮಲಮಿತಾ ಒಳಿತಿ ಪುದೆಲು ದಡ್ಡೊಡು ಜಾಲು ಮೆಯ್ಮದೆನು ಜಾರಾದು ಮತ್ತು ಪತ್ತುದು ಮರ್ಗಿಲ್ದೆರುನು ಮುರ್ನುರ್ಗಾದು ದೆತ್ತು ಮತ್ತದು ಮಲ್ಲ ಬಂಡಿ ತಿಗಲೆದ ಮೇಲು ಗೊಯ್ತು ಪಾಡೊಂದು ಜಪುಡ ಒಂದು ತಿಗಲೆ ನೆರ್ಕಾದು ಕೋಪದ ಪೊರ್ತುಡುಚ್ಚು ಸುಂಪುನ ಲೆಕ್ಕ ಸುಯಿಂತೊಂದು ಸುತ್ತ ಪೆರ್ಮದಿ ಕಟ್ಟ ಬಿಕ್ತಿ ಲೆಕ್ಕ ನಡಿಕ್ಕ ಮೇಲ್ಗ ಬೊಡಿ ಬೊಡ್ಚೆಲ ನೆಟ್ಟಲ ಬೊಡಿ ಬೊಡ್ಚಿಲ ನೇಟ ಗೊಬ್ಬಿ ಅಲಗೆ ಬೊಡಿ ಬೊಡ್ಚೆಲ ನೆಟ್ಟಲ ಪೊರಲ್ಪಾದು ಜೀವನಿಡೀ ಪೊಡಿ ಮಲ್ತುದಾಲಿ ಬಚ್ಚಾದು ಸಪ ಪೂಂಟುದು ಆ ಕೊಜಂಟಿ ಕಟ್ಟಾದು ಉಸುಲು ಮಾತ್ರ ಒಂಜೆನು ಬುಡ್ದು ಉಸುಲು ಮಾತ್ರ ಒಂಜೆನು ಬುಡ್ದು ನನ ಬೋಡ್ಡ ಪೋಲ ಮಗ ನನ ಬೋಡ್ಡ ಪೋಲ ಮಗ ಕೋಪ ಮಲ್ಪಡದಾನೆ ಊರಿಡೀ ಸಂಗತಿನ ಪನಡ ಮಗ ಪೋಲಾಂದು ತಿಕ್ಕಿ ತಿಕ್ಕಿನ ಜವನೆರೆನು ಪತ್ತು ದಿಂಚ ಸೋಪಾದು ಕಡಪುಡುನ ಮರ್ಲಾಳೆಗು ಆ ಮರ್ಲಾಳೆಗು ನಿಚ್ಚ ಬೆನ್ಪಾಟಿಗೆನೆ ನಿಚ್ಚ ಬೆನ್ಪಾಟಿಗೆನೆ. ಬೆನ್ಪಾಟಿಗನೆ ಆ. ಶೂರ್ಪನಖಿನ ಈ ಪ್ರಕರಣಗೂ ಪರಬುನ ವರಸಾರಿ ಎಂದು ಪುದರ್ ಕೊಡ್ತೇವೆ ಮಂದಾರದಾರು. ಬಣ್ಣ ರಾವಣನ ಮೆಗ್ದಿ ಅಲ್ಲಿಗೆ ಏತು ಪ್ರಯಾದಿ ಪುಂದೇರಿಗಳ ಲೆಕ್ಕ ಇಜ್ಜಿ ಅಂಚದ ಪರಬುಂದು ಆಂಡ ಪರಬಡ ರಕ್ಕಸಿ ರಕ್ಕಸಿರ ಬಂಡ ಕಾಮರೂಪಿಲು ಅಕಲೆಗೆ ಏಪಲ ಶಕ್ತಿ ಗುಂದ್ಯರಜ್ಜಿ ಶೂರ್ಪನಖಿ ದುಂಬೆ ಅಲ್ಲ ಖುಷಿ ವಾಸರಿತ್ತಿನಾಲು ಇತ್ತೆ ಕೇನುಣಗಲಿಜ್ಜಿ ಅಲ್ಪ ರಾ ಅಪಗಂಡ ಲಂಕೆಡುಪ್ಪುನಗ ರಾವಣನ ಅಂಡ್ಲ ಪೋಡಿಗೆ ಎತ್ತಂಡು ಇತ್ತೆ ಮುಲ್ಪ ಬತ್ತ ನಡೆದು ಬೊಕ್ಕ ಅಲ್ಲಿಗೆ ತಮೆರಿ ಇಜ್ಜಿ ಅಂದ ನಂಚಿನ ಒಂಜಿ ಸ್ಥಿತಿ. ಅಂಡ ಬಂಜಿನಾಲು ಒಂತೆ ಸಮಯ ಇಲ್ಲದ ಉಲಯ ಇತ್ತಲು ಬಾಲೆನೊಂಜಿ ಪೆದುದು ಅಮೆ ತೂಕೆ ಕರಿ ನಡೆದು ಬೊಕ್ಕ ಆ ಬಾಲೆ ಒಂತೆ ಮಲ ಬಲತದು ಐನಾತೆಗೆ ಗೊಬ್ಬ್ಯರಾಯನಂಚಿನ ಪೊರ್ತುಡು ಮೆಲ್ಲ ಜಾಲು ಕಡತಲಿಗೆ ಅವಲೆ ಮೂಲೆ ಬೇಲಿ ಬರಿಯಮಂತ ನಿಲ್ಕೆರ ಶುರು ಮಲ್ದಾಳು. ಆ ಕಾಡಡೆ ಏಪಲ ವರಸಾರಿ ಬರಿಯರ ಶುರು ಮಲ್ದಾರು. ಅಪಗ ಕೆಲವು ಈ ಋಷಿಕಲ್ನ ಆಶ್ರಮವನ್ನು ಮಾತ ತುಯ್ಯಾಲು ಅಲ್ಪ ಕೆಲವು ಜವನಾದಿಗೆದ ಋಷಿಕಲಿನ ಮಾತ ತೂನಾಗ ತೊಡುಬಡ ಉಂಡಾಂಡಾಲೆಗ್ ರಕ್ಕಸಿ ಬಂಜಿದ ಬಡವಲೆಕೊನೆ ಸರ್ವದ ಬಡವುಲ ಅಲೆಗ್ ಉಂಡಾಂಡು ಕಣ್ಣನಿ ಕರಿದುಬೋದು ಭಾರಿ ಸಮಯ ಆತಿತ್ತಂಡು. ಅಂಚಾನಗ ಈ ಜೌವನದ ಸೊರ್ಕು ಅಂದ್ರೆ ನಮ್ಮ ಇತ್ತ ಸೊರ್ಕು ಮುಂದೇನು ಜಪ್ಪುಡಾವಣ ದಾದ ಮಲ್ಪುಡಿ ತಿಕ್ಕನ ಬಿರಾಣೇರ್ನ ಜೋಕ್ಲೇನ ಮಾತ ಒಯ್ತೊಂದು ಪೋದು ಅಕಲ್ನ ಮೇಲ್ದೆ ಪೊರಿಲ್ಲದು ಅಕ್ಲೇರ್ಗೆ ಬೊಡಿ ಬೊಡೈನಾಥ ಅಕ್ಲೇನ ಬಚ್ಚಾದು ಇಂಚ ಅಲ್ಲ ದಿನ ಕರಿಯೊಂದಿತ್ತನಿಗೆ ಒಡೆಗೆ ಮುಟ್ಟಾಣ ಅಲ್ಲ ಉಪದ್ರೋಡು ಏರೆಗಳ ಸಹಿಚಾರ ಸಾಧ್ಯ ಇಜ್ಜಿ ಅಂತ ಅಂಚಿನ ಒಂಜಿ ಸ್ಥಿತಿ. ಕಡೆಗೆ ಅಲ್ಲ ಬೇಲೆ ಮಾತ ಆಯ್ನ ಹಿಡಿದ್ಬೇಕು ಅಕ್ಲಿಗೆ ಸಮಾಧಾನ ಮಲ್ಪಣೆಗೆ ಬೇನಾಡ ಮಗ ಬೇಜಾರ ಮಲ್ಪೊಡ್ಜಿ ಊರಿಡ ಎರೆಟ್ಲ ಪನಿಯಾರ ಪೋಡ್ಜಿ ನಿನ್ನ ಮರ್ಯಾದಿಲ್ಲ ಪೋವು ಎನ್ನ ಮರ್ಯಾದಿಲ್ಲ ಪೋವು ಅಂಚಾದು ಬೇಜಾರ ಮಲ್ಪಡ ಬಂಡದ ಅಕ್ಲೇನು ಬಾಮಿದ ಕಡಪಡು ನಿತ್ತಾಲು ಇಂಚ ಖುಷಿವಾಸಿ ಅದು ತಿರುಗೋಂದಿತ್ತು ನಂಚಿನ ಸೂರ್ಪನಕಿ ಒಂಜಿ ದಿನ ಮೆಲ್ಲ ಈ ಇರೆತ್ತ ಪುರೆತ್ತ ಬಡಿಕ್ ಬರ್ಪಲ್. ಮೋಳಿಂಜ ಕಾಡಡ್ ಅಪಗ ಪಗಾಣ ಮೇವುಗಲೆ ಒಂದು ಪುನಗ ಗಂಡಿ ಕಾಪೊಗಿತ್ತಿನ ಬಂಟೆ ಕರನಾರ ಮನೆಕ್ಕ ಪುರ್ವೊಡು ಪೂರ್ವೊಡು ಬತ್ತಿ ಮಾರೀಚೆ ಆ ಸುದ್ದಿ ಈ ಸುದ್ದಿ ಪಾತೆರೊಣ್ಣಗ ತಾನಡಿ ಬಾಕಿ ಚೆಂಡದಂಚನಿರಾದು ಮೂರ್ದು ಕಡಲ ನಡುಟ್ಟು ಪರುಪ್ಪಿ ನೀರ್ ಮೂಜಿ ಮುಕುಳಿ ಮುದುಲೆ ಮುದಲೆದ ಬಾಯ್ಗು ಬೂರಂದೆ ಬತ್ತಿನನೇ ದಾನ್ನ ನಿಕಳೆನ ತೂಪಿ ಪುಣ್ಯ ಮಗ ಮಲ್ಲ ಪುಣ್ಯಾಂದು ಪಂಡದು ರಾಮೆ ಮೆಗ್ಗೆಡಬ್ಬಿ ಪಂಚವಟಿಟುಳ್ಳೆ ಓಡೆ ಪೋದು ಏರೆಗು ಎಂಚಿನನೇ ಮಳ್ತಾಡಲ ರಾಮ ಗೊಂಜೀತ ಎಣ್ಮೆದ ತಾಂಡಲ ಕಿಣ್ಕಡಡೆ ರಾಮಗೊಂಜಿ ಜೋಕೆ ಕಿನ್ಕಡಡೆ ಜೋಕಲೆ ಅದು ಮನ್ಪೆಗೆ ಮಾರೀಚಿ. ದಾನೇಂದು ಪಂಡಿ ಸುದ್ದಿನ ಕೇಂಡಿನ ಸೂರ್ಪನಕಿನ மெய் மல்லது அல்லது மனசலங்கண்டு ಬುದ್ಧಿಲಲ ಜೀಂಡಾಳು ದುಂಬೆ ಕಂಡೆಲು ಪೆತ್ತ ಇತ್ತೆ ಮಿತ್ತಲದ ಕಡಿ ನೋಟಾದು ಬುಡಿನ ಲೆಕ್ಕಾಂಡು ಕೆಬಿ ಕಡಿದಿನಾಳೆಗ್ ಬಲ್ಲೆ ಓ ಆಂಡದಾನೆ ಪೊಗ್ಗೋಡ ಪೋಡಿಗೆ ದಾದಾ. ಕೆಬಿ ಕಡಿದಿನಾಲೆಗ್ ಬಲ್ಲೆ ಹೂವಾಂಡ ದಾನೆ ಪೊಗ್ಗೊಡ್ಡ ಅಲ್ಲಿಗೆ ಪೋಡಿಗೆಲ್ಲ ಇಜ್ಜಿ ಅಂಚಾಂಡು ಈ ಸೂರ್ಪನಕಿನ ಒಂಜಿ ಸ್ಥಿತಿ. ಈ ಇರೆತ್ತ ಪುರೆಕಾಳು ಬರೋಡು ದಾಂಡ ಐಕೊಂಜಿ ಕಾರಣ ಉಂಡು. ಆ ಊರ್ದ ಪಂಡ ಆ ಮಲೆತ ಗಂಡಿನ ಕಾತೊಂದಿತ್ತೀನಿ ರಾವಣನ ತಮ್ಮಲೆ ಮಾರೀಚೆ. ದುಂಬರ ಈ ಮಾರೀಚೆಗೆ ರಾಮೆ ಪೆಟ್ಟುಪಾಡ್ದು ಆನ್ ಕಡಲ್ದಂಚಿ ರಾಪಾದಿ ಆ ಪೋಡಿಗೆ ಇತ್ತೆಲ್ಲ ಉಂಡಾಗ ಗರ್ಭೋಡು ಚಲಿಗೊಳ್ಳುದುಂಡು. ಆಯೆ ಒಂಜಿ ದಿನ ಈ ಕರನ ಇಲ್ಲಡೆಗೆ ಬರ್ಪೆಗೆ ಕರಾಸುರೆ ಆಯನ ಇಲ್ಲಡೆಗೆ ಬತ್ತದು ಇಂಚನೆ ಸುಖ ದುಃಖ ಮಾಂತ ಫಾದಿರ್ದಾನಗ ಆಗ ಗೊತ್ತಾಪುಂಡು ರಾಮ ಲಕ್ಷ್ಮಣರು ಬೈದೇರು ಅಂಚಾದು ನಿಖಲ ಜಾಗೃತೆ ಪನ್ಯರಗ ಬೋಡಾದು ಯಾನು ಬೈದಿನೇ ಮಗ ಬೇತೆ ಏರೆನ ಸುದ್ದಿಗಾಣ್ಲ ಪೋಲೆ. ಆಂಡ ರಾಮನ ಸುದ್ದಿಗೊಂಜಿ ಪೋಡ್ಚಿ ದಾಯ ಪಂಡ ಆಯನ ಪಗರಿದ ಪೆಟ್ಟು ಏತ್ ದುನ್ನದವು ಪನ್ಪುನ ಎನ್ನ ಅನುಭವಗೂ ಬತ್ತದಂಡು. ಇನ್ನು ಮಂದಾರದಾರನವೇಂಜಿ ಕಲ್ಪನೆ ಈ ಜನ ಮಾರೀಚೆ ಕರಾಸುರ ನಾಡಿಗೆ ಬರ್ಪುನ ಜನ ಪ್ರಕರಣ ವಾಲ್ಮೀಕಿ ರಾಮಾಯಣ ಇಜ್ಜಿ, ಬೇತೆ ವಾರಾಮಾಯಣ ಇಜ್ಜವು. ಈ ಮಾರೀಚೆ ಬತ್ತದ ಈತ ಬುದ್ಧಿ ನೀತಿ ಪನ್ನಗ ಇಜ್ಜಪ್ಪ ಎಂಕ್ಲ ಆಯನ ಸುದ್ದಿಗೆ ಪೋಪುಜಿಂದ ಕರಾಸುರೇ ದೂಷಣೆ ಮತ ಪನ್ಪೇರು. ಆಂಡ ಮೊಡೆಂಕಿಲಿಡದನ್ನು ಕೇನೊಂದು ಇತ್ತಿನ ಜನ ಸೂರ್ಪನಾಕಿಗ್ ಅಕ್ಲಿಂದ ತೂ ಒಡುದು ಮನಸಾಂಡು. ರಾಮೆ ಲಕ್ಷ್ಮಣೆ ಅಕಲ್ನ ಒಂಜಿ ವಜಯ ಅಕಲ್ನ ವರುಣ್ ಮಾತ ಮಾರೀಚೆ ವಿವರಣೆ ಮಲ್ಪನಗ ಆಯನ ಸಾಮರ್ಥ್ಯನ ಮಾತ ಪನ್ನಗ ದುಂಬೆ ಜವಣೆರ್ನ ಒಂತೆ ಕೊದಿ ಇತ್ತನಾಲು ಬಾಲು ರುಚಿ ಇತ್ತನಾಲು ಅಕ್ಲಿನ ತೂ ಒಡುದು ಮನಸಾಂಡಿಗೆ ದಾಯಪಂಡ ಮಲಿಂಚಲ ಕೆಬಿ ಕಡಿನಾಲು ವಾ ಬಲ್ಲೆಡೆ ನೂರ್ನದಾನೆ ಕರಾಸುರೇ ದೂಷಣಾಸುರೇ ತ್ರಿಶಿರೆ ಮೆಕ್ಲೆಗೆ ಮಾತ್ರ ಜಾಗೃತೆ ಪಂಡಿ ಶೂರ್ಪನಖಿಗೆ ಮಾತ್ರ ಆ ಜಾಗೃತೆ ಜಾಗೃತೆ ಅಂದ ಆಯ್ಜಿ ಆಲ್ನ ಕೊದಿ ಬುಕ್ಕೊಲ ಹೆಚ್ಚಿಗೆ ಆಂಡ್ ಅಂಚಾದು ಆ ಆಸೆಡು ಮೆಲ್ಲ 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 ಈ ರಾಮ ಲಕ್ಷ್ಮಣ ರೀತಿನಂಚಿನ ಬುಡಾರದ ಕೈ ತಡೆಗೆ ಅಲ್ಲಿ ಬರ್ಪಾಲು. ಇಂಚಿ ಲಂಕೆದ ಕಲ್ಲಬಂಡಿ ಕಾಡು, ಈ ಲಂಕೆದ ಕಲ್ಲಬಂಡಿ ಒಂದು ಶೂರ್ಪನಖಿ ಬಂಡ. ಇಂಚಿ ಲಂಕೆದ ಕಲ್ಲಬಂಡಿ ಕಾಡು ಮೆಲ್ಲ ಗೋದಾವರಿದ ಬರಿಟ್ಟು ಐಗೋಳಿ ಪಟ್ಪುಡಲ ಅಲವೊಂದವಳು ತೂದು ಪೊಸಕು ಬಲೈತ ಜಾಲ ಬೇಲಿದ ಬರಿಟಂಚಿಂಚಿ ನಿಲ್ಕೊಂದು ಪೂ ಕೊಯ್ಪಿನವನೊಡ ರಾಮ ಲಕ್ಷ್ಮಣನೊರ ತೂಪಿನ ಸೆಡು. ಹೂ ಕೊಯ್ಯೊಂದು ಕೊಯ್ಯೊಂದು ಎಲ್ಲ ನಿಲ್ಕೊಂಡಿದ್ದಲ್ಲ. ರಾಮ ಲಕ್ಷ್ಮಣರೊರ ತೂಪಿನ ಸೆಡು ಪೊರ್ತು ಕಳೆ ಒಂದುಳ ಹಿಡಿದು ಕೇಣು ಪಾತೆರನು ಒಂಗೆರೊಂದು ಅಲ್ತು ದುಂಬು ಪೋನಗ ಪಾಕ ಕಂಡಲೆನು ಗರ್ತೊಂದು ಬರ್ಪಿ ಲಕ್ಷ್ಮಣನು ತೂದಾಯ ಕರ್ಚಿಲಿನು ಕಮ್ಮದ ಲೆಕ್ಕ ಗಟ್ಟಿ ಮೈ ಕಟ್ಟಾನ ಬರದೆಪ್ಪೆರೊಂಜಿ ಬರ್ತಿದ ಪೆಟ್ಟು ತಾಗುಂಡು ತನ್ಕಂದು ಪೋದು ಮನದಾನಿ ದೂರೊಡೆ ತೂದು ರಾಮನಿರುವೆರೆಡಿಂಬೆ ಕಪ್ಪಾಯೆ ಬೊಳ್ದೂನ್ಪಿನೊಂಜೆಚ್ಚಿ ಕಡಮೆ ಎಣ್ಮೆದ ತಿಜ್ಜಿ ಅಮರನತ್ತೊಂಜಿ ಕೂಜದ ಬಿತ್ತು ನಿಜೇಂದು ಮೆಚ್ಚಿದ ಪೊನ್ನೀ ಜನತಮೋಕೆದ ಬುಡೆದಿ ಆದು ಪೊಡಂಚಾದ ಕೋಡೆ ತುಯಿನ ಬಾಲೆ ಮೀನನ್ನ ಮಕ್ಕೆರಿಡು ಸುಲಭಡೆ ಬೂರೊಂದು ಪಡ್ಪುಡಂಚಿಂಚಿ ಬೇಪುನ ಸೂರ್ಪನಕಿಗು ದೂರಡು ಪಂಜಿ ಕಂಡೆ ಕೊಯ್ಪಿನ ಲಕ್ಷ್ಮಣನು ತೂದು ಓದು ಕೈತಾಳುಂತಿನಾಳ್ ಏರಿಂದು ಮಿತ್ತಣ್ಣಾದು ತರೆನು ತೂಪಿನ ಲಕ್ಷ್ಮಣನು ತಾನು ಮುಗುರು ತೆಲಿತೊಂದು ಅರ್ಧ ಕಣ್ಣುಡು ಮುಗುರು ತೆಲಿತೊಂದು ಅರ್ಧ ಕಣ್ಣು ದಿಟ್ಟಿದ ಚಿಮಿಣಿ ಡಮತುದು ಒತ್ತುದು ಪತ್ತಿ ಪತ್ತು ಜಾರೊಂದುಂಡು ಪುರು ಜಾರು ಲೆಕ್ಕಾಂಡಲ ಲಕ್ಷ್ಮಣನ ಪೊರ್ಲು ಜವಣಾದಿಗೆಗು ಮೋಳೆ ಮರ್ಲುರ್ಕರೊಂದಾಯರಿಂದಲಿ ಏರ್ ಒಳ್ತು ಬತ್ತುದು ಪೊಳಪ ಏರ್ ಒಳ್ತು ಬತ್ತು ಪೊಳು ನೊಲ್ಪ ಮಲ್ಪುನಿದಾದಾಯ ಏರು ಒಲ್ಪ ಬತ್ತು ಪೊಳು ಮಲ್ಪುನಿ ದಾದ. ಶೂರ್ಪನಖಿ ಪಂಡ ಲಂಕೆದ ಕಲ್ಲ ಬಂಡಿ ಇದು ಮನ ಪೇರು ಮಂದಾರದಾರ್. ಕಲ್ಲದ ಬಂಡಿ ಓಲೆ ಪೊಂಡಲ ಎದುರು ತಿಕ್ಕನವೇ ಚಟ್ಟಿ ಆಪುನಂತೆ ಬಂಡಿಗೆ ದಾಲಾಪುಜಿ. ಅಂಚನೆ ಈ ಶೂರ್ಪನಖಿ ಓಲೋಲು ತಿರುಗಿಯಲ್ಲ ಅಲ್ಪ ಇತ್ತನಗಲಿಗೆ ತೊಂದರೆ ಅಲ್ಲಿಗೆ ದಾಲ ಇಜ್ಜಿ. ಋಷಿಮುನಿಕಲ್ನ ಜವನೆರಡು ಮಾತ ತೂದಾಂಡು ನಾನೈತೆ ಹೊಸತ್ತು ಬತ್ತನ ಅಂಚನೆ ಈ ಜವನೆರೆ ಇಂಚ ಉಳ್ಳೇರಿಂದು ಪಂಡದು ತೂವೊಡುಂದು ಪಂಡದು ಅಂಚನೆ ನಾಡೊಂದು ಆ ಇರೆತ್ತ ಪುರೆತಾಡಿಗೆ ಬನ್ನಗ ಅಲ್ಪ ದಾನ್ನ ಕೇನೆನ ಕೆರೆಂಗ ಕಡ್ತೊಂದಿತ್ತು ನಂಚನ ಲಕ್ಷ್ಮಣೆ ತೋಜಿದು ಬರ್ಪೆಗೆ. ಲಕ್ಷ್ಮಣನ ತೂದಾನಗಲೇ ಅವರ ಅಜಪ್ಪಾದ ಪೊಂಡು ಅಲೆಗೆ ಇಂಚಿನವಲ ಒಂಜಿ ನರಮಾನಿ ರೂಪವಂತಿರ ಉಲ್ಲೇರ ಜಗತ್ತಿಡು ಅಂದು ಅಲ್ಲ ಆತನ ಅಂಚಿನೇನು ತೂತು ಜಾಲು ಆಯನ ಕಾಯಿ ಕಾರ ಮಾತ್ರ ಕಡ್ಚಿಲ್ದ ಕಮ್ಮದಲೆ ಕಾಲಿಗೆ ತೋಜಿ ಒಂದಿತ್ತೆಲಿಗೆ ಆಣು ಬಣ್ಣ ಇಂಚ ಉಪ್ಪೋಡು ದಾಂಡು ಅಂಚ ಬಣ್ಣದ ಕೈ ತಡೆಗೆ ಬದ್ದು ಅಲೆಡ ಪಾತ್ರೆದ ಆಡ ಅದು ಧೈರ್ಯ ಇಜ್ಜಿ ಮಲೆಗೆ ಅಲ್ಪ ಎಲ್ಲ ಪೂ ಕೊಯ್ಯಿ ಲೆಕ್ಕ ಮತ್ತು ನಾಟಕ ಮಂದ ಮಲ್ದಲೆಗೆ ಆಯ ಆಯನ ಬೇಲೆಡೆ ಇತ್ತೆ ಕಡೆಗೆ ಒರೋನೆ ಪೋತು ಪಾತಿರಲ್ಲ ಅಲೆಗ್ ಒಂತೆ ಪೋಡಿಗ್ಯಾಂಡು ಇನಿ ಅತ್ತ ಎಲ್ಲೆ ತೂಕ ಪಂಡದು ಅಯ್ಯ ಓಲು ಮಾತ ಪೋಪೆ ಬೆರಿಯ ಮಾತ ಪೋದು ದೂರ ಹೊಡ್ದು ಮಾತ ನಿಲ್ಕೊಂದು ಮಾತ ಇತ್ತಾಲು ಆನಿ ಕೈತಡೆಗೆ ಪೋಯಾರ ಧೈರ್ಯ ಆಯ್ತು ಮನದಾನಿ ಪುಲ್ಯಕಾಂಡೆಲ ಕೊಂಡು ಕುಡ ಬತ್ತಲಿಗೆ ಬನ್ನಗ ಲಕ್ಷ್ಮಣೆ ಪಿದಾಡುವೆ ಆತಿ ಇಲ್ಲಲ್ದು ತೂನಗ ರಡ್ಡು ಜನ ಜವನೇರು ಓ ಮುಕ್ಕುಲೆ ರಾಮ ಲಕ್ಷ್ಮಣರ ಆದಿಪ್ಪು ನೆಟ್ಟು ಒರಿ ಒಂತೆ ಕಪ್ಪು ನನೊರಿ ಬಾರಿ ಬೊಳ್ಳೆನ ಉಲ್ಲೆ ಕಪ್ಪುದ ಇದ ಎಂಕ್ ಈ ಬೊಲ್ಲೆನದಾಯ ತಿಕ್ಕಿಂಡ ಅವು ಪಂಡ ಎಂಕ್ ಸುರುಗು ತೋಜಿನೆ ತೋಜಿನೇ ಲಕ್ಷ್ಮಣೆ ಮೂಲ ಪಂಚವಟಿ ರಾಮಾಯಣುಡು ಸೀತೆ ರಾಮೆ ಉಪ್ಪುನಾಡಿಗೆ ಪೋದು ಶೂರ್ಪನಖಿ ಪಾತೇರ್ನಂಚಿನ ಚಿತ್ರಣ ಉಂಡು. ಮಂದಾರದಾರನ ಈ ರಾಮಾಯಣುಡು ಶೂರ್ಪನಖಿ ಸುರುಡು ರಾಮಡ ಪಾತೇರನೇ ಇಜ್ಜಿ ತೂಪಿನಿ ಮಾತ್ರ ಆಲೆಗೆ ಮನಸ್ಸಾಪುನಿ ಲಕ್ಷ್ಮಣಡ. ಅಲ್ಪ ರಾಮೆ ಯಾನ ಮದುವೆ ಆದೆ ಎನ್ನ ಮೆಗ್ಗೆ ಬುಡೆದಿಜ್ಜಂದನ ಉಲ್ಲೆ ಆಯನ ಪೋಲ ಅಂದ್ ಕಡಪುಣ್ಯತ್ತ ಮುಲ್ಪ ಅಂಚಾತ್ತು ಮುಲ್ಪಲ್ಲ ರಾಮನ ತೂದಾನಾಗ ರಾಮನ ಕೈತಲ್ದೊಂಜಿ ಪುಣ್ಣುಲ್ಲಾಲು ತಪಗಣ ಬೇಗ ಮದುವೆ ಆತಂಡು ಒಂದು ಆಯನ ಬುಡೆದಿ ಅದು ಪೊಡು ಮದುವೆ ಅದು ಸಂಸಾರಂಡು ಒಟ್ಟಿಗೆ ಉಪ್ಪನಾಯಗ್ದಾಯ ಉಪದ್ರ ಕೊರ್ಪಿನಿ ಇಂಬೆ ಒರಿಯೇ ತೋಜುವೆತ್ತ ಇಂಬೆ ಇಂಚಾಲ ಉಳಕ್ಕ ಯಾಪೇನ ತೂಕ ಪಂಡದು ಲಕ್ಷ್ಮಣನ ಬೆರಿಯೇ ಪೋಪಲ್ಗೆ ಪೋದು ಆಯ ಗುಡ್ಡೆಗೆ ಬತ್ತದು ಪರಂದು ಮಾತ ಕೊಯ್ಯೊಂದು ಪುರಂಚಿನ ಪೊರ್ತುಡು ಆಯನೇ ತೂಪಲು ಆಯೇ ಆಲೆನ ತೂನಗ ಪೂ ಕೊಯ್ಪಿಲಕ ಮಲ್ಪೋಲ್ ಮಲ್ ಕಡೆಗೆ ಇಂಚಾಲ ಮಂಗನೆ ಮಾ ಕಡೆ ಮಾತ ಮಲ್ತೊಂದು ಆಯನ ಕೈತಡಿಗೆ ಪೋದು ಆಯನ ಮೋನೆ ತೂಪಲ್ಗೆ ಆಯೆಲ್ಲ ತೂಪೆ ಮೆಲ್ಲ ಪಾತೆರೆರ ಸುರು ಮಲ್ಪುವರು ಅಂದೇ ಇರು ಈ ಊರಿಗೂ ಹೊಸಬ್ಬೆನಾ ಅಂದು ಇರು ಏರು ಇರು ಒಲ್ಪಡ್ದು ಬತ್ತೀನಿ ಪಂಡದು ಪ್ರಶ್ನೆ ಮಲ್ಪ್ಯಾರ ಸುರು ಮಲ್ಪುವರು. ರಾಮಲಕ್ಷ್ಮಣನ ಸಂಸ್ಕಾರ ಇಂಚಿನ ಬಣ್ಣ ಏರು ಪಾತೇರ್ವೇರ ಅಕಲೆಗೆ ಉತ್ತರ ಕೊರ ಅಂದೆ ಉಪ್ಪುನಕಲ ಅಕ್ಲತ್ತು ರಾಮೆ ಪೂರ್ವಭಾಷಿ ಒರಿ ಪಾತೇರ್ ಜಿನ್ಲ ಲೆತ್ತದ ಪಾತೇರ್ ಗುಣಗೆ ಆಗಿ ಅಂಚ ಅದು ಲಕ್ಷ್ಮಣೆ ಮೊಲ ಇಂಚಲ ಎನ್ನ ಬಗ್ಗೆ ಪೊಲಬು ಕೇನು ಅಂದ್ ಪನ್ನಾಗ ಅಲ್ಲಿ ಕೇನ್ನೆಗೆ ಫನ್ಕ ಪಂಡದು ಉದಾರ್ಮೆ ಕೊರ್ಪೆ ಎಂಚ ಮೂಳು ಒರಿಯಗು ಉರುವ ಪುಜಾಂದ್ ಕೇಂಡಿನೆ ಪಳಾಯನ ಬೆರಿಯ ಬತ್ತೆಯಾನೋ ಅವಳು ಕಟ್ಟಿ ಪೊಸ ಗುಡ್ಚಿಲಿಡು ಮೈತಿದಿ ಜತೆಟ ಇತ್ತಿನ ಅಣ್ಣನ ತೂದು ಪೆರೆಲಯಾವು ಪೊರ್ತಾಂಡು ಪೋಪೆ ಯಾನು ಪಂಡಿನ ಲಕ್ಷ್ಮಣಡ ತೂತೆ ತೂತೆ ಯಾನು ಅಕಳೆನೊರ ಜತೆ ಬಾರಿ ಪೊರ್ಲುದವು ಅಗಲ್ನ ಜೊತೆ ಪಾತಿ ಪೊರ್ಲುಂಡು பொண்ணு கொஞ்சி ஆணு ஆணு கொஞ்சಿ பொன்னிச்சிடே ತುಪ್ಪಡವು ಉಪ್ಪಡವು ದಾದ ಪೆರಜನ ಪಣಗೆ ಎಣ್ಣಿದೆಣ್ಣಿದು ಮನಸ್ಸು ಕರಗುನ ತಂದೆ ಮೈರಿವುನನೆ ನಮ್ಮ ಅಣೆ ಬರೋ ನೇರು ಕೇಣ್ವೆರು ಎನ್ನಲಾ ನಿನ್ನಲಾ ಒಂಜೇ ಗತಿ ಯಾನ್ಲ ಈಲ ಒಂಜೆ ಆಂಡಲಾಣನ ಲೆಕ್ಕ ಪೊಣ್ಣತ್ತು ಪೊಣ್ಣಗಾಣನ ಬಲನೆ ಮರ್ಯಾದಿ ನಿನ್ನಂಚಿನಾಣ ತಿಕ್ಕಂದೆ ಯಾನೇ ತೋ ಕಂಗಾಲಾತೆ ನಿನ್ನಂಚಿನ ತಿಕ್ಕಂದೆ ಕಂಗಾಲಾತೆ ನಮ ಇರುವೆರಂಜಾಕ ಕಾಕನಾ? ಎನ್ನ ಕೈ ಬುಡಡ ಆಣಗೋಟಿಯೇ ದಾಂದಿತ್ತಿನಾಳೆಗ ಎಂಕ್ ಈ ನಿನ್ನ ರೂಪದೋದು ಆಣ ನೆನಪಾಂಡು ಕಣ್ಣು ದೇರ್ದು ವಾಣಲ್ಲ ಇತರೆಡೆ ಯಾನ ತುತ್ತುಜಿ ಎನ್ನ ಮನಸ್ಸು ಮಲ್ಲಾಂಡು ಬಲ ಎನ್ನುಡಲ ಜೋಡು ಮುಗುಳಿದ ಗೊಂಡೊಡಿ ಗುಂಡೊಡಿ ದೇವೆರಾದು ಎಂಕ್ ಪೂಜೆಗನು ಕೊರು ಬೊಕ್ಕ ತೂಲೈ ಈ ಸೆರಂಗದ ಬೀಜು ಗಾಳಿವಾ ಚೌಳಿ ಈ ಎನ್ನ ಮೈಯಾಸಿಗೆ ದನಸೆ ನಿಕ್ಕ ಕಲ್ಪಡೋದು ಎನ್ನಾಸೆ ಈ ಸುದೆಟ್ಟ ನೆಲೆನ ಜೋಡಿ ಗೆಲ್ಲಲೆಡು ಗುರ್ಪಿಲೆ ಜೋಡಿ ಪಡ್ಪುಡುರೆಕಳೆ ಜೋಡಿಯಾದ ಸುಖ ಸಂತೋಷುಡು ಇತ್ತೊಣುಕ ಮುಟ್ಟಬಲ ತರೆದೆರ್ತು ತೂಲ ಮೋಣೆನ ಮುಟ್ಟಬಲ ತರೆದೆರ್ತು ತೂಲ ತೆಲಿಪು ತೆಲಿಪು. ನಲಿಪು ಕೈಪತ್ತು ಸಂಕೆಡ ಯಾನು ನಿನ್ನಾಳ ಎನ್ನಾಯೆ. ಹಾ ನಿಕ್ಕು ಒರಿಯಾಗೆ ಮುಲ್ಪ ಉರುವ ಪೂಜಾ ದಾನೆ ಆಲೋಚನೆ ಮಲ್ತೊಂದುಲ್ಲ ಅಂದು ಸೂರ್ಪನಕಿ ಲಕ್ಷ್ಮಣನಕಿ ಎನ್ನಗ ಲಕ್ಷ್ಮಣೆ ಪನ್ಪೆಗೆ ಆಯೆ ಒಂಜಿ ಬಾರಗು ಒಂಜಿ ಅರಿಂದ ಆತೆ ಉತ್ತರ ಕೊರ್ಪುಂಡು ಹೆಚ್ಚಿಗೆ ಪಾತೆರು ಜಯೆ. ಹಾ ಎನ್ನ ಪರಿಚಯ ಕಂಡರತ್ತ ಯಾನು ಲಕ್ಷ್ಮಣೆ ಪಂಡದು ಬೈದಿನಿ ಅಯೋಧ್ಯೆ ಹಿಡ್ದು ಯಾನು ಪಳಯನ ಒಟ್ಟಿಗೆ ಬೈದೆ. ಈ ಎನ್ನ ಪಳಯನ ಇರು ತೂತಾರದ ಅನ್ನ ಗೊತ್ತಿಜ್ಜಿ ಎನ್ನ ಪಳಯಲ ಅನ್ನ ಆಯನ ಬುಡೇದಿಲ್ಲ ಎನ್ನ ಅತ್ತಿಗೆಲ್ಲ ಅಲ್ಪ ಉಲ್ಲೇರು ಅಂಜ ಇಂಗಿತ ಕಡಿಸಂಡು ಎನ್ನ ಪರಿಚಯ ಈತೆ ಪಂಡದು ಬೆರಿಬಾರ್ದು ಪೋಯಾರ ತಯಾರಾಯಗೆ. ಅಪಗ ಪನ್ಪಲ ಸೂರ್ಪನಗೆ ತರ್ಲ ತರ್ಲ ಎನ್ನ ಪಲಾಯನ ಮತ್ತು ಏನ ತೂತೆ ಏನ ಬುಡೇದಿಲ್ಲ ತೂತೆ ಸಂಸಾರ ಪಂಡ ಒಂಜಿ ಆಣು ಪುಣ್ಣು ಎಪ್ಪಲ ಒಟ್ಟಿಗೆ ಉಪ್ಪೊಡಾಯಿನವು ಅಗಲು ಪೊರ್ಲುಡು ಉಲ್ಲೇರಪ್ಪ ಅಂಡ ಎನ್ನ ನಿನ್ನ ಕತೆ ಇಂಚಿನವು ನಿಕ್ಕಲ ಬಹುಶಃ ಮದ್ಮೆ ಆತ ಜಿಂದು ತೋಜುಂಡು ನಿನ್ನ ಕೈತಲ ಪೊಣ್ಣು ಇಜ್ಜಿ ಎನ್ನವಲ ಒಂಜಿ ಸ್ಥಿತಿ ಅಂಚನೆ ಆತಂಡು ಇನಿ ಬಿಟ್ಟ ಒಂಜಿ ಆನನು ಕಣ್ಣು ದೇರ್ತದ ತೂಯಿನಾಲಿ ಆನತ್ತು ಅಂಚಿನಲ್ಪ ನಿನ್ನನು ತೂದಾನಗ ಕಣ್ಣನೆ ಆಂಡ ನಿನ್ನಂಚಿನಯನೆ ಆವಡು ಒಂಜಿ ಆಸೆ ಎಂಕ್ ನಿಕ್ಕಲಾ ಪೊಣ್ಣಿಜ್ಜಿ ಎಂಕಲ ಆಣಿಜ್ಜಿ ಬಹುಶಃ ಪೊಣ್ಣನೊರ್ತಿನ ಸಕಾಯ ಇಜ್ಜನೆ ಆನೋರಿ ಬದುಕುವೆನೋದನ್ನ ಆಂಡ ಪೊಣ್ಣೊರ್ತಿಗೆ ಒಂಜಿ ಆಣನ ಕೈಸರೆ ಏಪಲ ಬೋಡೇ ಬೋಡು ಎನ್ನ ಯೋಗ ಭಾಗ್ಯೋಡು ಈತನೇಟ ಅಂಚಿನವು ಬರೆತು ಜಾ ದಾನ್ನ ಆಂಡ ಇನಿ ದೇವೇರು ಕಣ್ಣು ಬುಲಾಯರು ನಿನ್ನಂಚಿನ ಒಂಜಿ ಜಕ್ಕಟೆ ಜವನೆ ಎನ್ನ ಎದುರು ಬತ್ತನತ್ತ ಅವಲ ನಿಕ್ಕಲ ಮದುವೆ ಆತಜಿ ಇಂದು ಪಂಡದು ಗೊತ್ತಾನಗ ಎನ್ನ ಆಸೆ ನನಲಾತು ಹೆಚ್ಚಾವೊಂದುಂಡು ಮುಲ್ಪ ಬೇತೆ ಏರ್ಲ ಇಜ್ಜೇರು ಎನ್ನ ಆಸೆಯನ್ನು ನಿಕ್ಕ ಪನಿಯರಗು ನಾಚಿಗೆ ಬಿಡುವುದು ಯಾನ ಪ್ರಯತ್ನ ಮಲ್ತೊಂದುಲ್ಲೆ ತೂಲಪ್ಪ ಏನ ನೀ ಮದುವೆ ಅಲ್ಲ ಮದುವೆ ಆಯರ ನಿಕ್ಕ ಮನಸ್ಸಿಜ್ಜಂಡ ಮದುಮೆದೆ ಲೆಕ್ಕ ಅಂಚಲ ಆಪುಣೆಂಕ್ ಅಂತೂ ನಿನ್ನ ಮೇಯಿಸುಕೊನು ಪಡೆವುಡು ಒಂಜಿ ಆಸೆ ಎಂಕ ಆತಂಡು ಬೇಜಾರ ಮಲ್ಪಿಯರ ಬಲ್ಲಿ ಎನ್ನ ಈ ಒಂಜಿ ಆಸೆನು ಈ ಈಡೇರಿಸಾವಡು ಪಂಡದು ಕೈ ಮುಗಿದು ಆ ಲಕ್ಷ್ಮಣಡ ಕೇಂಡೋನೊಲೆಗೆ ಯಾನಲ ಈಲ ಮೂಲು ಒಟ್ಟಾಂಡ ಎಂಚ ತುಲ ಓ ಅಲ್ಪ ರಡ್ಡು ಗುರ್ಬಿ ಪಕ್ಕಿಲು ದೋಜೋನ ಏತ್ ಎಡ್ಡೆಡುಲ್ಲವು ಓ ಅಲ್ಪ ಉರೆತ್ತ ರಡ್ಡು ಜೋಡಿ ತುಯ್ಯನ ಅವೇತ ಪೊರ್ಲುಂಡು ಅಂಚನೆ ಯಾನಲ ಈಲ ಈ ಕಾಡು ನೆಲ್ಕೆ ಒಡಿತ್ನಾತು ತಿರುಗದು ಭಾರಿ ಪೊರ್ಲುಡು ಉಪ್ಪುಗ ಅಂದು ಪಂಡದು ಪೆರ್ಚಿ ಕಂಡದು ಪಣ್ಣೊಂದುಳ್ಳಲು ಸುರ್ಪನಕಿ ಆತ ಪೊರ್ತುಗು ಏರೆಂಕ್ ಸಮತಗುಳು ನನಮಿತ್ತೊಂದು ಸೂರ್ಪನಕಿ ಮುಟ್ಟ ಸೇರು ನೆನುತೂ ಕೈತಡೆ ಕೈತಡೆ ಬರೋದುಳ್ಳಲು ಸೂರ್ಪನಕಿ ಮುಟ್ಟ ಸೇರು ನೆನು ತೂದುಂತು ದೌಳು ಮರ್ಲು ಪಾತರಡಯಿ ಮರ್ಲು ಮಾತಾರಡ ಮರ್ಲು ಪಾತರಡಯಿ ಬೇಗ ನಿನ್ನೊರ ಗಾಡಿ ಕಟ್ಟು ಮುಲ್ಪುಡೊಂಜಿ ವರ್ಷ ಕರಿದೂರು ಗೆತ್ತುನ ಮುಟ್ಟ ಮುಳ್ತುಡ್ದೊಂಜಿ ವರ್ಷ ಕರಿದೂರು ಗೆತ್ತುನ ಮುಟ್ಟ ಯಾನು ಬೆರ್ಮಾಚಾರ್ಯಾದುಪ್ಪುಡು ಯಾನ ಬೆರ್ಮಾಚಾರ್ಯ ಅದು ಪೋಡು ಯಾನು ಬೆರ್ಮಾಚಾರ್ಯಾದುಪ್ಪರು ತೊನೊಡು ಕೈಕೊಂಡೆನ್ನ ಬುಡದಿನಂಚಾದೂರುಡೆ ಬುಡ್ದು ಬರೋಡಾಂಡು ಬುಡದಿನೂರುಡೆ ಬುಡ್ದು ಬರೋಡಾಂಡು ಬುಡದಿ ಉಳ್ಳಲು ಊರುಡೆ ಬುಡ್ದು ಬೈದೆ ಕೈದಾರದಾಳೊರ್ತಿತ್ತಂದ ತಂದ ಬೇತೆ ಪೊಣ್ಣ ಒಡಳೆ ಮೇ ಮುಟ್ಟು ಜಿಂದು ಕಟ್ಟುಡುಪ್ಪುನ ನಾಲ್ವೆರೆಂಕುಳು ಒಂಜಮ್ಮ ಬಾಲೆಲು ನಾಲ್ವೆರೆಂಕುಳು ಒಂಜಮ್ಮ ಬಾಲೆಲು ಇರ್ಲಡಂದು ನಿಲ್ಲಡೆ ಪೋದು ಕಾಂಡೆ ತಂಜನ ಕೇಂಡಿಲೆಕ್ಕಾಂಡು ನಿನ್ನ ಜಂಬರ ಎಂಕ್ ಕಡೆ ಸುಂಡು ಪೋಪೆ ಪೊರ್ತಾಂಡು ಮರ್ಯಾದಿಡಿ ಪೋಲ ಪೋಲಂದು ಗರ್ತು ಡೌಲೌಲು ದೀದಿತ್ತಿ ಕಂಡೆಲೆನು ಪೆಜ್ಜೊಂದಿತ್ತಿ ಲಕ್ಷ್ಮಣಡ ಏತಾಂಡಲ ಬತ್ತಿನಾಳು ಪೊನ್ನುಂದಿ ಸಸಾರ ಮಲ್ಪೆರೆ ಬಲ್ಲಿ ನಮ್ಮ ಮೇಯ್ದೂದು ಮೆಯ್ಯಾಂತಿನಯಗ್ ದಾಯಗಿ ಕಿಚ್ಚಿ ಮಚ್ಚರೊಳು ತನ್ನ ಪೂಪಗರಿಲೆನು ತೂಟು ಪಾಡ್ದೆನು. ತೂ ಪಗರಿಲೆನೆ ರೀತ್ ತಪ್ಪಂದ ಬುದ್ಧಿಂಚ ಕೇರ್ಪೆದೆ. ಆ ಲಕ್ಷ್ಮಣೆ ಪನ್ಪೆ ಇರ್ಲು ಅಡರ್ದಿನಗಲೆಡ ಪೋದು ಕಾಂಡೆ ಕಂಜನ ಕೇಣಲೆಗಾಂಡು ಪೋತು ಪೋತು ಎರಡ ಇಂಚ ಮಾತ ಪಾತೆರ್ವತ್ತ ಎರಡ ಈ ಮರ್ಲು ಪಾತೆರ್ರ ಬಲ್ಲಿ ಯಾನ್ ಬುಡೆದಿ ಇಜ್ಜಾಂದಿನ ಎತ್ತು ಇತ್ತಿನ ಬುಡೆದಿನ ಊರುಡು ಬುಡುದು ಬತ್ತಿನಾಯ್ ಮುಲ್ಪಾಡ್ದು ಊರುಗು ಪೋಪು ನಾಡಿಗೆ ಮುಟ್ಟದ ಅವಧಿಡು ಯಾನೊಂಜಿ ಬೆರ್ಮಾಚಾರಿ ಅದು ಕೊಡು ಪಣ್ಪುನ ಒಂಜಿ ವೃತ್ತ ಏರ್ಲ ಮಲ್ತಿನ ವೃತ್ತ ಅತ್ತ ಯಾನೇ ಮಲ್ತೊನ್ನಂಚಿನ ಒಂಜಿ ವೃತ್ತ ಅವು ಬುಂಡ ಬೇತೆ ಪೊಣ್ಣನ ಆಸೆಲ ಎಂಕಿಜ್ಜಿ ನನೊರ್ತಿನ ಮದುವೆ ಆಪುನಂಚಿನ ಒಂಜಿ ಸಂದರ್ಭಲ ಬರ್ಪುಜಿ. ಈ ಪೆರ್ಚಿ ಕಟ್ಟದ ಪಾತೆರೊಂದುಲ್ಲ ಪೊಣ್ಣಾಯನಾಲು ಏಪೊಲ ಆಣನ ಎದುರುಡು ನಾಸಿಗೆ ಬುಡುದು ಇಂಚಿತ್ತಿನ ಪಾತೆರನ ಮಾತ ಪಾನಿರ ಬಲ್ಲಿ ಬಜಿ ಬಂಡು ಪಾತೆರ ನಿನ್ನ ಸುರ್ಪೋಗಲ ನಿನ್ನ ಪಾತೆರಗುಲ ಅಜಗಜಾಂತರ ತೋಜೊಂದುಂಡು. ಮುಲ್ಪ ಸ್ಪಷ್ಟಾದ ಆಲು ಪೊರ್ಲು ಪೊಣ್ಣನ ಏಸೊಡು ಪೋತಲು ಅಂದಲ ಪನೊಂದಿಜ್ಜೇರು ಮಂದಾರದಾರು ಸುರ್ಪನಕ್ಕೆ ಆಲ್ನ ಅವೇ ಒರುಟು ಪೋತಲ ಅತ ಪೊರ್ಲು ಪೊಣ್ಣಾದ ಪೋತಲ ಪನ್ಪನ ಬಗೆಟ್ಟಾರು ಪಂತಿಜರು. ಅಂಡ ರಕ್ಕಸೆರ ಕಾಮರೂಪಿಗಳಾಯಿನಡ್ದವರ ಆಲೊಂಜಿ ಮಾರುವೇಷಡೆ ಪೋದು ಪೊಡು ಅಂಚಾದ ಪನ್ಪೇರು ನಿನ್ನಡಂತೆ ಪೊರ್ಲುಂಡು ಐಡ್ದೆಚ್ಚಿಗೆ ಮರಳುಂಡು ಅಂಚೆ ಬಣ್ಣದ ನಿನ್ನ ಮರಳು ಎನ್ನಡ ನಡಪೆರ ಸಾಧ್ಯ ಇಜ್ಜಿ ಈ ಬತ್ತಿ ಸಾದಿಗೆ ಸುಂಕ ಇಜ್ಜಿಂದ ಬಣ್ಣದ ಪೋಲ. ಎಂಕಲು ಊರುಡು 4 ಜನ ಮೆಗಿ ಪರಾಯಡಿಕಲು ಎಂಕ್ಲಿಗೆ 4 ವೆರೆಗಳ ಮದುವೆ ಆತಂಡು ಮದುವೆ ಆಯಿನ ಬುಡಿದಿರತ್ತಂದೆ ಬೇತೆ ಏರೆಡ್ಲ ಸಂಸಾರ ಸುಖನು ಪಟ್ಟೊನ್ನಂಚಿನ ಸಂದರ್ಭನೇ ಎಂಕ್ಲಿಗೆ ಇಜ್ಜಿ. ಈ ಪಾತೆರ ನಡಪಂದು ಈ ನಿನ್ನಾತೆಗೆ ಪೋಲ ಎಂಕ ಪೊರ್ತಾಣದು ಬಣ್ಣದು ಅಲ್ಪ ಇತ್ತನಂಚಿನ ಆಯ್ ಅತ್ತನೇಟ ಕೊಯ್ದತ್ತನಂಚಿನ ಕೇನೆ ಕೆರೆಂಗ್ಲಿನ ಮಾಂತ ಕಟ್ಟ ಕಟ್ಟೋದು ಪೋಯರ ತಯಾರಾಯಿ ಅಪ್ಪಗ ಮಲ್ ಬಿಡ್ಪಲ ಮೆಲಗಿತೆ ಮರಲು ತಾಗದಾತದು ಅಂಚಾದು முதல கொடி ಬಂಟೆ ನಟ್ಟು ನಾಳೆಗು ಪಾಡು ನಟ್ಟದಾಂತಿನ ಬಿಕ್ಕೆ ನಿನ್ನ ಜವನಾದಿಗೆ ದರಿತಿ ಟಂಗಲಪು ಎಂಕು ನಿನ್ನೊಟ್ಟುಗು ಈ ಕಾಡಿಡು ಇತ್ತೊಣುವೆ ನಿನ್ನೊಟ್ಟು ಈ ಕಾಡಿತ್ತೋನು ಯಾನು ನಿನ್ನ ಕೈಗುಣನು ಮೈಗುಣನು ತೂವಂದೆ ಎನ್ನ ಮನಸ್ಸು ತಡೆಯುಜಿ ನಿನ್ನ ಪುಂಡಿಗಮರಂದಿ ಪೊಸ ಪಲ ಜೋಡು ಮಾಪಲದ ಮುಳ್ಳುದಾಂತಿನ ಗೆಲ್ಲಯಾನ ಬಿಮ್ಮಗು ಬಿಮ್ಮದೀದ ಬಿಕ್ತದರಾದ ಪತ್ತಿಂಜಿ ಬಿರ್ಮೆದಾಂತಿನ ಬಿರ್ಮಚಾರಿ ವಾ ಮರ್ಲು ಪಣ ಲಕ್ ಬಲ ಪೋಯ ಮರತ್ತ ಅಡ್ಡೊಡು ಎಡ್ಡೆ ಸಂಪುದ ನಿರೇಲು ಉಂಡವುಳು ನಮ್ಮ ಜವಣಾದಿಗೆದ ಕಡ್ಪುಡ ಚೀಂಪು ತಿಕ್ಕಾದಿತ್ತಿನಾನೆ ಬಾಕಿಲನ ಬಿಚ್ಚಾದ ಸ್ವರ್ಗದುಳಾಯಿ ಪೋದು ಪಡೆಪಿನ ಸುಖನು ಸಂತೋಷನು ಈ ಪಡ್ಪುಡೇ ಪಡೆಕ ಲಕ್ಕ ಲಕ್ಕಂದು ಲಕ್ಷ್ಮಣನ ನೆರ್ತೊಂದು ಪೋಯರೆ ಲಕ್ಕ ಲಕ್ಕಂದು ಎತ್ತೊಂದೇ ಪೋಯರ ತಯಾರಾಯಲ್ಲ ಮುಟ್ಟ ಬತ್ತದ ಅಮರನಗ ಲಕ್ಷ್ಮಣೇ ನನ್ನ ತಡೆಯರ ಪೂಜಾಗ ಲಕ್ಷ್ಮಣಗೆ ತಡೆಯರ ಆಯ್ಜಿ ದಯಪಂಡ ಅಂಬಲು ಮರ್ಯಾದಿತ ಎಲ್ಲೇನು ಮೀರಿದ ಪ್ರಯತ್ನ ಮಲ್ತೊಂದುಲ್ಲಾಲು ಮೊದಲ ಕೋಡಿ ಒಂಟೇಯಿ ಕಲ್ಲುಗೆ ಸಂದವಾಡ್ನಂಚಿನ ಜವನೆ ನಟ್ಟದಾಂತಿನ ಬಿಕ್ಕೆ ಕೊರ್ಲ ನಿಕ್ ದಾನೆ ನಷ್ಟ ಎಂಕೊಂಚ ಸಮಾಧಾನ ಆಪುಂಡು ನಮ್ಮ ಇರುವೆರ್ಲ ಜೋಡಿ ಪಕ್ಕಿಲ್ ಲೆಕ್ಕ ಈ ಕಾಡು ತಿರ್ಗ ತಿರ್ಗಗ ನಿನ್ನ ಮೇಯ್ತ ಈ ಮೈಕಟ್ಟನ ತೂನಗ ಎನ್ನ ಮನಸ್ಸು ಎನ್ನ ಹದ್ದು ಬಸ್ತಡಿಜ್ಜಿ ಅಂಚಾದು ಒಂಜಿ ಮನಸ್ಸು ಮಲ್ಪು ಒವುಲ ಬೆರ್ಮೆದಾಂತಿನ ಬೆರ್ಮಚಾರಿನ ವೃತ್ತ ನಿಕ್ಕು ದಾಯಿಗ್ ಅವಲ ಈ ಜವನಾದಿ ಜವನಾದಿಗೆದ ಪ್ರಾಯಡ ನಿಕ್ಕು ಬುಡೇದಿ ಉಂಡು ಪಂಡ ಉಪ್ಪಡಪ್ಪ ಎನ್ನ ಈ ಮದುವೆ ಆವಡ್ದು ಪನಪಿನತ್ತು ಈಲು ಮುಲ್ಪ ಇತ್ನಾಡೆಗೆ ಮುಟ್ಟ ಯಾನುಲ ಈಲ ಒಟ್ಟು ಗುಪ್ಪುಗ ಎಂಕ್ಲೆ ಅವಲು ಆಪುಂಡು ಅಂಚಾದು ಒಂತೆ ಮನಸ್ಸು ಮಲ್ಪು ತೂಲ ಈ ಕಾಡುಡು ನಂಕ್ ಒಟ್ಟಿಗೆ ಉಪ್ಪೊಡು ಒಂದು ಪಂಡುಂಡ ಬೇತೆ ಬೇತೆ ಜಾಗೆಲು ಉಂಡು ಹೂ ಅಲ್ಪ ರಡ್ಡು ಮಲ್ಲ ಮರ ಉಂಡು ಐತ ಅಡ್ಡೊಡ್ಡು ಪಂಡ ಏರೆಗ್ಲ ತೋಜಿಚ್ಚು ಒಂತೆ ಆಕೇರ ಪಂಡ ಅಲ್ಪ ಒಂಜಿ ಪಡ್ಪು ಉಂಡು ಅಲ್ಪ ಪುದೆಲುಂಡು ಅಂಚಾದ ದಾಲ ತೊಂದರೆ ಇಜ್ಜಿ ನಿನ್ನ ಮೈತ ಸುಖ ಎಂಕು ಕೊರಡು ಎನ್ನ ಮೈತ ಸುಖ ನಿಕ್ಕು ನಿನ್ನ ರಾದು ಪತ್ತದವರ ನಿನ್ನ ನಿನ್ನೊಟ್ಟಿಗೂ ಗೊಬ್ಬೋಡು ನಿಂಕ ಮನಸ್ಸಾತಂಡು ಅಂಚಾದು ವರ ಮನಸ್ಸು ಮಲ್ಪು ಪಂಡದು ಅಂಗಲಾಚಿದು ಕೇನೊಂದುಲ್ಲಲಿಗೆ ನನ ಮಲೆ ಇಂಚನೆ ಬುಂಡ ಅಮರೊಂದು ಅಮರೊಂದು ಕೈತಡೆಗೆ ಬರಿಯರ ತಯಾರಾವೊಂದುಳ್ಳಲು ಇಂಚಲ ಮಾಡಿ ತಪ್ಪದ ಪೋಪನಂಚಿನ ಸ್ಥಿತಿ ಇದ್ದಿ ಲಕ್ಷ್ಮಣೇ ರಾಮನ ಲೆಕ್ಕತ್ತು ಆತ ಸಮಾಧಾನದ ಎತ್ತ ಈಗ ಯಾಕೆ ಹೊರಡ್ತಾರ ಪಿಸುರು ಬರ್ಪಣೆ ಹೆಚ್ಚಿಗೆ ಪಿಸುರು ಬಂದಾಗ ತನ್ನಗಲಂದಲ ತೂಪುಜರೆ ಅಂಚಿನ ನರಮಾನ್ಯಾಗ ಉಮ್ಮಲ್ ಉಪದ್ರ ಕೊರ್ಪಾಲ್ ನಾನಗ ಒಂಜಿ ರೀತಿಡು ಧನಣ್ಣ ಇಂಚಾಲ ಮಲೆಯನ್ನು ಕಾಡ್ಪಡೋದು ನಾನು ಅಂಚಲ ಪೋಪು ಜಲ ನಾನಗ ದಾದ ಮಲ್ಪಣೆ ಅಂದ್ ಆಲೋಚನೆ ಮಲ್ತದು ಮಲೆ ಒಂಜಿ ಶಿಕ್ಷೆ ಕೊರ್ಪಣೆ ಸರಿ ಪಂಡದು ಆಲೋಚನೆ ಮಲ್ತೆಗೆ ಮಾತ್ರ ಧನೆ ಮಲ್ತೆ ನೆತ್ತಿಗೆ ಬಿಸಿರು. ನೀತಿ ಪಂಡಿನೆನ ಕೆಡೆರಾನಗ ಪುಡಾದಿನ ನಿನ್ನ ಕೆಬಿ ನಿಕ್ಕದಾಯ ಪುಡಾದಿನ ಕೆಬಿ ನಿನ್ನ ನಿಕ್ಕದಾಯ ಪೊಣ್ಣನ ಶೀಲಮಾನ ಮರ್ಯಾದಿಲೆನ ಮೂರಿ ಕಮ್ಮೆಣನು ತೆರಿಯಂದಿನಾಳೆಗ್ ಮೂಕುದಾಯೆಂದು ಮೂಕುದಾಯನಿಕ್ ದತ್ತ ಕೈಬಾಲ ಜುಟ್ಟುಡು ಪತ್ತು ದೊಂಜಿ ಪಗರಿನ ದೆತ್ತದು ಇರತ ಪಕ್ರಿನು ತೂಪೆನ ಹೊಂದಿಲೆಕ್ಕ ಕೆಬಿ ಮೂಕಿಲೆನು ಕೆತ್ತುದೊಂಜಿ ತೊರ್ತುದು ನಡಪು ನಡಪು ಕಣ್ಣೆದುರುಡ್ದು ರಗಳೆ ಮಲ್ಪಡ ನಿನ್ನ ತರೆ ಕಟ್ಪ ತೂಲ ಪುರೆಕ್ ಪೋಯ ಸರೋನೇ. ನೆತ್ತಿಗೇರ್ದ ಬೋರ್ಡಿಗೆ ಪಿಸರು ಈ ಒಂಜಿ ಪೊಣ್ಣ ಅತ್ತೊಂಜಿ ಮಾರಿಯ ಒಂಜಿ ಪೊಣ್ಣಗೊಂಜಿ ಮರ್ಯಾದಿನುಂಡು ಆ ಮರ್ಯಾದಿದ ಗಡಿನ ಮೀರಿದು ವರ್ತನೆ ಮಲ್ತೊಂದುಲ್ಲ ನೀತಿ ಪಂಡದು ಆಂಡು ನಿಕ್ಕು ಎನ್ನ ಪರಿಸ್ಥಿತಿನ ಪಂಡದು ಆಂಡು ಆ ನೀತಿನಿ ಕೇರುನಂಚಿನ ಕೆಬಿ ನಿಕ್ಕಿಜ್ಜಂಡ ಕೆಬಿದಾಯಗ್ ನಿನ್ನ ಕೆಬಿಟ್ಟು ನೀತಿದ ಪಾತೆರ ಪೋಪುಜಿದಾಂಡ ಆ ಕೆಬಿದಾಯಗ್ ಮರ್ಯಾದೆಯು ಮಾನವು ಒಂದು ಪಂಪುನಂಚಿನ ರುಚಿ ಇಜ್ಜಾಂದಿನಂಚಿನ ವಾಸನೆ ಇಜ್ಜಾಂದಿನಂಚಿನ ಮೂಕುದೈ ಐಕ್ ಬಡದು ನನ ಎಂಕ್ ಬುಡಿಯರ ಕಾಪುಜಿ ಎನ್ನ ಮೇಲ್ಗ್ ಬರುದುಲ್ಲತ್ತಾಯಿ ಇಂಚಾಣ್ಲ ನಿನನು ಮುಲ್ಪಾಡ್ದು ಪೋಪಿಲಕ್ಕ ಮಲ್ಪೊಡು ನಾಂಡ ಕೆರಿಪಿನತ್ತು ಆಂಡ ಮೂಂಕಿಜ್ಜಾಂದೆ ಕೆಬಿಜ್ಜಾಂದೆ ಲೆಕ್ಕ ವರ್ತನೆ ಮಲ್ತನಂಚಿನ ನಿಕ್ಕು ಅವು ರಡ್ಡುಲ ಬೋಡ್ಚಿ ಪಂಡದು ಒಂಜಿ ಪರ್ತೆದ ಪಗರಿನ ದೆತ್ತದು ಇರೆ ಬೇತೆ ಪರ್ಂದು ಬೇತೆ ಇಂಚ ಮಲ್ಪೆರ ಸಾಧ್ಯ ಆಪುಂಡ ಅಂಚನೆ ಒಂಜಿ ಮೇಯ್ದಲ್ಲ ಜುಟ್ಟುಡು ಬತ್ತಲ್ಲ ಕೆಬಿಲ್ಲ ಕೈಯೆ ಮೂಕುಲ್ಲ ಕೊಯ್ಯೆ ನೆತ್ತರು ಅರಿಯೊಂದು ಪುಂಡಿಗೆ ಹೋ ನಡಪು ಅನ್ನೋದು ತರ್ತು ತಂಜಿ ಮಾಡಿ ಬೊಬ್ಬೆ ಬಾಡೋದು ಸೂರ್ಬನಕ್ಕೆ ಅಂಚಿಪಾಯಲು ಲಕ್ಷ್ಮಣೆ ಇರೆತ್ತ ಬೊರೆಗೆ ಬರ್ಪೆ. ಬತ್ತಿ ಲಕ್ಷ್ಮಣನ ಮೈ ಕೈಟ್ ಅವಳವಳು ಬೊಟ್ಟ ಬೊಟ್ಟ ನೆತ್ತರದ ಕಲೆ ಬೊಟ್ಟ ಬೊಟ್ಟ ನೆತ್ತೆರದ ಬೊಟ್ಟ ಕಲೆ ಬೊಟ್ಟ ನೆತ್ತೆರದ ಕಲೆ ತೂದು ಗಾಬರಿಡು ಲಕ್ಷ್ಮಣ ನೆತ್ತೆರೊಳ್ತು ಕೊಂಡ್ಪಾವೊಂಡ ದಾದ ಪಣ ಕುತ್ತಿ ಕಂತಂಡ ಅತ್ತು ಮುಳ್ಳು ಗೀರಂಡ ರಾಮೆ ಕೇಣುವೆ ಕಣೆ ಬರ್ತುಂಡ ಕಲ್ಲುದಂಟಂಡ ದಾದಾಂಡು ಅಯ್ಯೋ ದೇವಿರೇಂದು ಆರಾಮೆ ಲಕ್ಷ್ಮಣದ ಮೋಣೆ ತೂತೆಕ್ಕಂಡಲ ಬೆಪ್ಪೊರಿಯು ಲೆಕ್ಕ ಪಿಸರು ಪಿರಿದಂಡಲ ಕಪ್ಪು ಮಾಜಂದಿನೆನು ತೂದು ದಾದಾಂಡೆಂದು ಪಳ್ಳಾನ್ನಗ ಅಡೆಬತ್ತಿ ಸೀತೆ ನೆತ್ತೆರು ತೂದು ಓ ದೇವೆರೇಂದು ಪೋಡಿದು ಕಣ್ಣು ಗಡ್ಡ ಕೈಪತ್ತದು ಅಡೆಗೆ ಕುಸ್ಕಿನೇನು ತೂದು ಎಂಕ್ ದಾಲಾತ ಜೀ ದಾಲಾಯ್ ಎಂಕ್ ಉಂದೊಂಜಿ ಕತೆ ಬೇತೆ ಇದು ಬೇತೆನೇ ಕತೆ ಪೋಡ್ಯಡೆ ನಿಕೊಳು ಪಣ್ಪೇಂದು ದಾತಿ ಸಂಗತಿ ಮಾತ ಸತ್ಯನೇ ಪಂಡಿ ಲಕ್ಷ್ಮಣನ ಪಾತೆರ ಕೇಂಡಿ ರಾಮೆ ವಾಜಾತಿದಾಳಪ್ಪಾಳು ನಿಕದಾಲಾತ ಜತ್ತವೇ ಮಲ್ಲ ಉಪಕಾರ ನಂಕಾಳು ಸಯ್ಯ ಎಳತ್ತ ಅವು ಮಲ್ಲೆತ್ತು ಎಂಚಿನಂದಾಂಡಲ ಪೊಣ್ಣತ್ತ ಪಾಪ ನನದಾದ ಮಳ್ಪುನಿ ತೆರಿವು ಜೀಂದು ಪಣ್ಣಗ ಸೀತೆ ಪೊಂಜೋಳೆ ಮಿತ್ತು ಇರೆನಾಥ ಏರೆಗ ಉಂಡು ಈ ಅಂಚಾಂದ್ ಮಳ್ಪೊಡು ಈರೋ ಒಂಜಿ ಬೇಲೆನು ಪಣ್ಪೆ ಒಳ್ತುಲಾವು ಈತ ತೆಕ್ಕಿದ ತೆಗಲೆ ಕಾಯಿರ್ದು ಮಂಜಲನ ಕಣತ ಕೊರ್ಯಾರ ಒಂಜಿ ಎಣ್ಣೆ ಕೈತದ ಕೊರ್ಪೆ ಒರ ಕೊಣದು ಕೊರ್ದು ಬಲೆ ಪಾಪದಾಳತ್ತ ಆಳಗ್ ಉಪಕಾರ ಮಲ್ತಾಡ ಪುಣ್ಯ ಬರು ಪೋಲೆ ಕಣಬಲೆ ಬೇಗ ಲಕಲೇಂದಿನೆ ರಾಮ ಲಕ್ಷ್ಮಣರು ತೆಲಿತೆರೊಟ್ಟುಗು ರಟ್ಟು ನೆಂಗೆ ಕೊಟ್ಯದ ಕುಬಲು ಅಂದು ತೆಲಿಪಡೆ ಸತ್ಯ ಪಾಪ ಪೂಜಡು ಗುಣಾವಡು ಬೇಗ ನಿಕುಳೊಂಜಿ ಪಣೆ ಆಳೆ ಮೇನೆ ಆಳೆಗ ಬೇಗ ಮರ್ದು ಕಣಲೇಂದು ಪಂಡದು ಸೀತೆ ಮೊಕುಳೆ ನಂಗ್ ಸಾಯಳಾದ ರಾಮೆ ತೆರಿದಾವು ಕಣಕ ದಾನೊಡು ಕಣಕ ಮರ್ದತ್ತ ನಿನ್ನೊಂಜಿ ಪಂಡಿತನ ತೂಕಾಂದಿ. ತನ್ನ ಕಾವ್ಯಡು ಅಲ್ಪ ಅಲ್ಪ ಒಂತೆ ತಮಾಷೆದ ಸಂಗತಿನ್ಲ ಬಿರಾದು ಬರೆತೇರು ಮಂದಾರ ಕೇಶವ ಭಟ್ರು. ಸೂರ್ಪನಾಕಿನ ಕೆಬಿನ್ಲ ಮೂಂಕುನ್ಲ ಕೊಯ್ದಾಯಿ ಬೊಕ್ಕ ಆಲೆನಂಚಿ ಕಡಪುಡ್ದು ಲಕ್ಷ್ಮಣೆ ತನ್ನ ಪುರಕ್ಕೆ ಬರ್ಪೆ. ದೂರಡ್ದಾಯ ಬನ್ನಗನೇ ರಾಮಕ ದಾದನಾ ಒಂಜಿ ವ್ಯತ್ಯಾಸ ತೋಜುಂಡು. ಕೈತಡೆಗ ಬನ್ನಗ ಅಲ್ಪ ಅಲ್ಪ ಬೊಟ್ಟು ಬೊಟ್ಟು ನೆತ್ತಿರ ಅರಿಲೆಕ್ಕ ತೋಜೊಂದುಂಡು. ಅಪಗ ಯೌದೆಪ್ಪ ಅಂಡಿಗೆ ರಾಮಗ ದಾನೆ ಮಗ ಅಂದು ದಾದಾಯಿನಿ ಒಲಂಡ್ಲ ಕುತ್ತಿ ಮೀನಿ ಕಂತದು ಬೋಂಡ ಅತ್ತೊಲ್ಲ ಮುಳ್ಳು ಮೀನಿ ನಿಕ್ಕ ತಾಗಂಡ ಇಂಚ ಕೊಂದು ಏರ ಅಲ್ಲ ದಿಕ್ಕ ಬೆನೆ ಮಲ್ತೇರ ಪಂಡದು ಕೇಂಡೆಗೆ ಸೀತೆಲ್ಲ ತುಯ್ಯಾಲು ಅಂದು ದಾದ ಇಂಚ ಮಾತಾಂಡಂದು. ಅಪಗ ಲಕ್ಷ್ಮಣೆ ಪನ್ಪೆ ಅಂದು ಬೇತೆ ಎಲ್ಲ ಮಲ್ತೀನಿ ಅತ್ತು ಕತೆ ಬೇತೆ ಪಂಡದು ಆಯ್ನ ಕತೆನ ಪನ್ಪೆ ಇಂಚ ವರ್ತಿ ಏರ ವರ್ತಿ ಬತ್ತಾಲು ಏರ ಒಂಚಿ ರಕ್ಕಸೆಗೆ ರಕ್ಕಸ ಜಾತಿಗೆ ಸೇರ್ನಾಲ ಅದುಪ್ಪು ಅಲೆಗೆ ಬಗೆತ್ತಾರುಡು ಯಾನು ಬೊಡಿತನಾಥ ಪಂಡೆ ಬುದ್ಧಿ ನೀತಿ ಅಂಡ ಕೇಳಿಜಲ ಎನ್ನ ಮೇಲಿಗೆ ಬುರಿಯರ ಬತ್ತಾಲು ಬೊಕ್ಕ ದಾಲ ಮಲ್ಪೆರ ಆಯ್ ಜನ ಅಂಚ ದೆತ್ತದು ಅಲ್ಲ ಕೆಬಿನ್ಲ ಕೂತೆ ಮೂಂಕುನ್ಲ ಕೊಯ್ದು ದೆತ್ತೆ ಬೊಬ್ಬೆ ಬಾಡೋದು ಪೋತಲಂಚಿ ಅಲ್ಲ ನೆತ್ತೇರುಂದು ಎನ್ನ ನೆತ್ತೇರತ್ತು ಬಂಡಳು. ಅಪಗ ರಾಮಗ ಅಂಡು ಅಂದು ಮಲ್ತನವು ಸರಿ ಅಂಡಲ್ಲ ಸಯ್ಯಾಲು ಮಿನಿಯತ್ತ ಸೈತಾಲ್ ಸೈತಾಳ್ ನಂಜಿ ಪೊಣ್ಣನ ಕೆರ್ನಂಚಿನ ಜೋಸೊಲ ಬರ್ಪುಂಡು ನಂಗೆ ಆನಿ ತಾಟಗಿನ ಕೆರ್ನವೇ ಬೇಜಾರಂಕಿ ನಿಮುಟ್ಟ ಪೋತುಜಿ. ಅಪಗ ಮುಲ್ಪಾಡ್ದು ಮಲ್ಪನ್ ಪಲಗೆ ಸೀತೆ ಓ ಪೊಣ್ಣು ಪಂಡ ಈರೆಗೊಂಜಿ ಏತಪ್ಪ ಕಾರುಣ್ಯ ಸಯ್ಯ ಲತ್ತವಣ್ಣಂಚಿ ಅಲ್ಲಿನ ಬದುಕಾವಣದಿತ್ತನ ಈರೊಂಜಿ ಗಡಿತ ಎಣ್ಣೆ ಮಿನಿ ಅಲ್ಲಿಗೆ ಮಲ್ತು ಕೊರ್ಲೆ ಒಂಜಿ ತೆಕ್ಕದ ತಳಿರು ದಾನ ಇತ್ತಲ್ಲ ಐನು ತೆಗಲೆ ಕೊನತು ಬಲೆ ಒಂಜಿ ಕಾಯರ್ದ ಒಂತೆ ಮಂಜಲ ಸೇರ್ದು ಒಂಜಿ ಗಡಿತ ಎಣ್ಣೆ ಮಲ್ಪುಗ ಹೋದ ಅಲ್ಲೇ ಕೊರ್ಲೆ ಬೇಗ ಗಡಿ ಗುಣ ಯಾರ ಉಂಡು ಒಂದು ಪಂಡದು ತಮಾಸೆ ಡಾಲ್ ಪನ್ಪಲು ನಾನು ಮಲ್ತೊಂದು ಬಲ್ಲ ಯಾನು ಯಾನು ಕನತು ಕೊರ್ಪೆ ಅಂದು ಮೇಲ ಮನ್ಪೆ ಒಂಜಿ ಇತ್ತ ತಮಾಷೆ ಗಾಡಿಗೆ ಆ ಒಂಜಿ ದಿನೊಣಕಲು ಕರಿಪೇರು ಬಾರಿ ಸಂತೋಷಡು ಕುಸಾಲಡು ಪೋಯಿನಂಚಿನ ಸೂರ್ಪನಕಿ ದಾನಾಯಲು ಐದು ಬುಕ್ಕ ಅಂದ್ ಪನ್ಪನ ಕತೆ ದುಂಬು. ಮನದಾನಿ ಕಾಂಡೆ ಕಣ್ಣಾಳಿ ತೊಡು ಕಾಂಡೆ ಕಾಂಡೆ ದಾನಾಂಡಿಗೆ ಮನದಾನಿ ಕಾಂಡೆ ಕಣ್ಣಾಳಿ ತೊಡು ನಾಲು ಮಾರ್ಪೆತ್ತರೊಡು ಪೊರ್ತುಪ್ಪುನಗ ಒಂಜಿ ನಾಲು ಮಾರ್ಪು ದೂರೋಡು ಬೇಲಿದ ಪಿದಾಯ್ದ ಮೈಟು ಕೇಣುನ ದೊಂಡೆದಾದ ಬೇಲಿದ ಪಿದಾಯ್ಡು ಕೇಣುನ ದೊಂಡೆದಾದ ತೂಕಾಂದು ಜಗಲಿಡ್ದೆ ಮಂಡೆ ಪಿದಾಯಿ ಪಾಡ್ದು ತೂನಗರಾಮೆ ಕತ್ತಿ ತಂದೆಲಿನು ಪತ್ತೊಂದಿ ಪತ್ತಿ ಇರುವ ಜನ ತುಂಡು ಜವನೆರೆನು ಬೆರಿಯರೆ ಲೆತ್ತೊಂದಿನ ಒರ್ತಿ ಪೊಣ್ಣನ ಜತೆಟ್ಟ ತಡಮೆಡೆದುರುಂತುದಿತ್ತಿ ಸೊಂಟೊಗು ಕಟ್ಟಿ ಜಟ್ಟಿ ಗೊಟ್ಟುತ್ತಿನ ತಡ್ತಲೆನು ತಿಕ್ಕ ಒಂದಿನಾಯೆ ಏರಿ ಪುರತ ಕುಳಪ್ಪನು ಏರಿ ಏರಿ ಪುರತ ಕುಳ ಪಣು ಬೇಗ ಪಣು ಓಡ್ಯಡ ಆಯನ ತಿಗಲನೇ ತುಂದು ತೂಪೇಂದಿನೈಕು ಮೂಂಕುಡೆ ಬಾಯ್ಡೆ ಒಟ್ಟು ಪಂಡಾಲುಂದು ಅಂದನ್ನ ಮೆಗ್ಗೆವುರಿ ಲಕ್ಷ್ಮಣನೆ ಬೊಕ್ಕೊರಿ ಪಲಯೆ ರಾಮೆಗೆ ಮೆಗ್ಗೆವುರಿ ಲಕ್ಷ್ಮಣಗೆ ಬೊಕ್ಕೊರಿ ಪಲಾಯೆ ರಾಮೆಗೆ ಉಲಾಯುಪ್ಪೆರು ಪಂದ ಸೈದರ ಉಲಾಯುಪ್ಪೆರು ಉಪ್ಪಂದೆ ಸೈದರ ಇದು ಬೇಗ ಸೈಯಾಯ ಓಲಾ ದೆಂಗು ತಪ್ಪಾದ ಓಲಾ ದೆಂಗು ತಪ್ಪಾದಿರು. ದೆಂಗು ತಪ್ಪಾದ ಕುಲ್ದರಿತ್ತರು ಕೋಡದಾದಕಲ ಆಂಕಾರ ಎನ್ನ ಪಾರ್ಪತ್ತದೊರಿ ಪತ್ಯ ಒರಿ ಕೆತ್ಯ ಮೊಕುಲೆಗು ಬೇತೆದಾಲಾತ್ ಒಂಜಿ ಪೊನ್ನುಲೆ ಬಿತ್ತು ಅಲ ತೂಲ ತೂಲನ್ನ ಅಲ ಜಗಲಿಡೊರಿ ಉಲ್ಲೆ ತೂಲನ್ನ ತೂಲ ಮುಡ ತಡ್ಡೊಡೊಲ್ಲೆದ ಲೆಕ್ಕ ಮಂಡೆ ನಿಲ್ಕಾವೆ ಅಲ ತೋಜಾಂದು ಸೂರ್ಪನಕಿ ರಕ್ಕಸರನೊತ್ತು ಗುರಿಕಾರೆ ಅಣ್ಣಾಯ ಬುಳೆಪಿನ ಕಂಡ ಕೋರ್ದು ಪಾಡಿಂಚಿ ಪೂಕರೆ ನೀತಿ ಧರ್ಮೊಲೆದ ಮೇಯ್ನಿಲ್ಕೆ ತಾಂಗಿಂಚಿ ಕುರೆ ನೀತಿ ಧರ್ಮೊಲೆದ ಮೇಯ್ನಿಲ್ಕೆ ತಾಗಿಂಚಿ ಕುರೆ ಮೋಳೆ ತಿದ್ದಪ್ಪೆ ಮಗೆ ದುಟ್ಟೆ ಕರೆ. ಮನದಾನಿ ಪುಲ್ಯಕಾಂಡೆ ಲಕ್ಕೋಡಂಡ ರಾಮಲಕ್ಷ್ಮಣರ್ನ ಆ ಇರೆತ್ತ ಪುರೆತ ಬೇಲಿತ ಆಯಿರೆಡು ಒಂಜಿ ಪತ್ತಿರುವ ಜನ ತುಂಡು ಜವನೇರು ಐಟು ವರ್ತಿ ಪೊಣ್ಣುಲ್ಲ ಅದು ಸೊಂಟೋಡು ಕಡ್ತಲೇಲು ಮಾತ ಉಲ್ಲ ಬೊಬ್ಬೆ ಪಾಡುವುದು ಉಳ್ಳೇರು ದಾದ ಅಂದ ಮೇಗಲು ನಿಲ್ಕದ ತೂನಾಗ ಆ ಪೊಣ್ಣು ಪನೊಂದುಲ್ಲಲಿಗೆ ತೂಲೆಣ್ಣ ಮುಲ್ಪ ಇರುವಿರು ಜವನೇರು ಉಳ್ಳೇರು ಎಲ್ಲ ತೋಜಿಯರತ್ತ ದಾಯವಂಡಿ ಇದು ಬೇಗ ಸಯ್ಯ ಇರು ಅಗಲ ಉಲಾಯಿ ಉಪ್ಪುಡು ದನ್ನ ಪೋಡಿಗೆಡು ಪಿದೈ ಬರ್ಪುಜೇರದ ಅನ್ನ ಅಗಲಿಗೆ ಪೊಣ್ಣುಲು ಬಂಡ ಭಾರಿ ಸಸಾರ ಒರಿ ಪತ್ಯೆ ನನೊರಿ ಕೆತ್ತಿಯೆ ಎನ್ನ ಈ ಒಂಜಿ ಸ್ಥಿತಿಗೆ ಕಾರಣ ಆಯನಂಚಿನ ರಾಮ ಲಕ್ಷ್ಮಣರಿಗೆ ಮೊಕಲು ಮುಕ್ಕಲಿಗೆ ಸರಿಯಾಯನ ಪಾಠ ಕಲ್ಪಾಡು ನಿಕ್ಕಲು ಅಕ್ಲೇನು ನನ್ನ ಬತ್ತಿನ ಇಲ್ಲಡೆಗೆ ಕುಡ ಪಾಯರ ಬುಡ್ರ ಬಲ್ಲಿ ಪಂಡದು ಆಲು ಬೊಬ್ಬೆ ಪಾಡೋದು ಕರೆ ಇನ್ನು ಕೇಂಡೆ ಆಯ ಮಹಾದುಷ್ಟಿ ಎಂಚಾಣ್ಲ ಮಲ್ತದು ರಾಮ ಲಕ್ಷ್ಮಣರಿಗೆ ಶಿಕ್ಷೆ ಕೋರೊಡುದು ಪಂಡದು ತುಂಡು ಜವನರನ್ನು ಮಾತ್ರ ಸೇರ ಒಂದು ಬತ್ತನಾಯಿ ಆಯನ ಮೆಗ್ಗಿ ದೂಷಣೆಂದು ಬುಕ್ಕೊರಿ ತ್ರಿಶಿರೆಂದು ಇದು ಜನ ಉಳ್ಳೇರು ಒಂಜಿ ತುಂಡು ಜವನರು ನಕ್ಲು ಮಾತ್ರ ಮೂಲ ರಕ್ಕಸೇರ್ದು ಬಂತಿಜೇರು ಅಂಡ ರಕ್ಕಸ ಪಡೆದ ಲೆಕ್ಕ ಮೂಲ ರಾಮಾಯಣ 14,000 ಜನ ಇತ್ತೇರಿದ್ದು ಮುಲ್ಪ 20 ಜನ ಇತ್ತೇರಿಂದು ಪಂಡ ಒಂಜಿ ಹಳ್ಳಿದ ಒಂಜಿ ಈ ಗಲಾಟೆನು ಕೇನೆರ ಪೋಪುನ ಅಂಚಿನ ಒಂಜಿ ಪೋಲಿ ಪೋಲಿನಕ್ಲು ಇಂಚ ಉಪ್ಪೇರು ಅಂಚ ಅಂಚ ಇತ್ತಿನಂಚಿನ ಈ ಪತಿರುವ ಜನ ಜವನರು ಬತ್ತದ ಮುಲು ಬೊಬ್ಬೆ ಪಾಡ್ನಾಗ ರಾಮ ಲಕ್ಷ್ಮಣರು ಮೆಲ್ಲ ಪಿದೈ ಬರ್ಪೇರಿಗೆ ಬನ್ನಾಗ ಮೆಗಲು ಜೋರು ಮಲ್ಪೇರು ಎಂಚ ಕುಂಬರೋಂದು ಕೋಪಡು ರೋಮ ಕೊಕ್ಕೆರೆದು ಔಡು ತುಚ್ಚೊಂದು ಪರುಕಡೆ ಒಂದು ಜಗಲಿಡು ಏರವು ಮುಳು ರಾಮೇನ್ನ ಏರು ರಾಮೇ ಬಂಡ ಏರು. ಲಕ್ಷ್ಮಣೇಂದಂಡ ಏರಾಯೆ ಓಳುಳ್ಳೆ ಪಡು ಬೇಗ ಬೇಗ ಬನ್ಲೆ ಕಳುವಿರಿ ಲೆಕ್ಕದಾನು ನೀ ಜಪ್ಪು ಜಾಲಗ ಬಗಳು ಏರೈ ರಾಮೇ ಅಂದ ಅಂದಂಡ ಅಂದ ಪಣ ದಾನೆ ಸಮನಿಕ್ಕು ನಾಲಾಯಿ ಮಗುರು ಜಾದಾನೆ ಸುಳ್ಳು ಮಿನಿ ಪಂಡ ದಾದಾ ಒಂದು ತೂಲ ಈ ಏರ ಪಣಂದಿನೆನ ರಾಮೆ ಕೇಂಡದು ಲಕ್ಷ್ಮಣನ ಜಗಲಿಡುಂತಾದು ಜಾಲು ಜತ್ತದು ರಾಮೆಯಾನ ಲಕ್ಷ್ಮಣ ಎನ್ನ ಮೆಗ್ಗೆ ನಿಕ್ಕ ಎಂಕ್ಲಿಟ್ಟ ದಾದಾ ಒಡಿತೆ ದಾಯಿಗ ದೊಂಡೆ ಬಿಚ್ಚಾವ ಮೆಲ್ಲ ಪಾತೆರು ದಾನೆ ಗಗ್ಗೆಲುವ ಎಡ್ಡೆಡಿ ಮುಳ್ತು ಪೋಯ ಆಂಡು ಇಜ್ಜಿಂಡ ದಾನೆ ಮಳ್ಪೇಂದು ಗೊತ್ತುಂಡಾಂದು ಎದುರು ಪಾತಿರಿನ ಪಾತೆರಿನ ಕೇಂಡಿ ಕರೆ ದಾನೆ ಎದುರೆದುರು ಪಾತೆರುವ ತಪ್ಪು ಮಳ್ಪುನಿ ಬೇತೆ ಬೊಕ್ಕೈತ ಮಿತ್ತು ಬೇತೆನೆ ಪಾತೆರುವ ಪಾತೆರಾವಿನ ಕುಟುಮಗು ಉಂಬುಳಿ ಬುಡ್ತಿ ಜಾಗ ಕೇಣಂದೆ ಪತಂದಿಂಚ ಬತ್ತದ ಏಕಾಏಕಿ ಕೊಳ್ಳು ನೀನ್ನಗ ದಾನೆ ಕೇಣುನ ಕುಳಿ ಜಂಬೆ ಕೋಡೆಂಕ್ಲೆ ಪೊಣ್ಣು ಇಂಚಿ ಬತ್ತಿನಾಳೆಡ ಮರ್ಲು ಪಾತೆರಿಯರಂಬೆ ಮರ್ಯಾದಿಗಾದಾಳು ಮನಿ ಪಂದಿನೆನು ತೂದು ಆಳೆ ಕೆಬಿ ಮೂಂಗು ನಿರ್ವೆರು ಒಟ್ಟಗು ಸೇರ್ದು ಕುತ್ತಿನಂದ ಒಂಜ ನಿಕಳೆಡು ಒರಿ ಮೋಳೆನ ಇತ್ತೇನೆ ಮದಿಮೆ ಆವಡು ಅತ್ತಡ ಮೋಳೆ ಕಿಬಿ ಮೂಂಕುಳೆನ ದುಂಬುದಂಚನೆ ಮಳ್ಪೊಡು ಓವಾವು ಪಣು ಪಣು ಬೇಗ ಇಡಿಗೆ ನಿನನು ಬುಡ್ಪುಜ್ಜಿಯಾನ பொண்ணு பொஞ்சோவு ஒர்த்தியொர்த்தி திக்குண்ட சாதிடு நிகுழுதால் அமழ்தா மழ்பாரத்தா நிகிழகு இனி முட்ட ஏர்ல பெற்ற புட்டாதின குளிச்சி புட்டாவே யானித்து அந்த கரை பண்டின கேண்டி ராமே. ಆ ಕೂಟದ ತಂಡೈಲೆ ಕರೆ ಆಯೆ ಕೊದ್ಯೊಂದುಲ್ಲೆಗೆ ಕುಂಬರದುಲ್ಲೆಗೆ ಪಿಸಿರಡು ಏರು ಮುಲ್ಪ ರಾಮೆ ಪಂಡ ಏರು ಮುಲ್ಪ ಲಕ್ಷ್ಮಣೆ ಪಂಡ ಪಂಡದು ಬೊಬ್ಬೆವಾಡಿ ಆತ ಪರ್ಸಕು ರಾಮ ಲಕ್ಷ್ಮಣರು ಎದುರು ಬರೋದುಲ್ಲೇರು ಯಾನೆ ರಾಮೆ ಎಮ್ಮಿಯನೆ ಲಕ್ಷ್ಮಣೆ ದಾನೆ ಅವಡು ದಾನೆ ಅವಡು ಇಂಚಿನ ಇಂಚಿನ ಅಧಿಕ ಪ್ರಸಂಗ ಮಲ್ತಾರ ನಿಕ್ಲು ನಿಕ್ಲೆಗೆಲ್ಲ ಪರ್ಪನಗ್ಲ ಕೇರು ನಕ್ಲು ಇಂಜ ಏರಾ ಪೊಣ್ಣೊರ್ತಿ ಸಾದಿರೆ ಪೋಪಾಲ ಹೊನ್ನಾಗ ನಿಕ್ಲೆಗೆ ಮನಸ್ಸಿತ್ತು ಲೆಕ್ಕ ಮಲ್ಪಿನ್ನ ಆಲದನ್ನ ಮರ್ಯಾದೆಗೆ ಬೋಡತ್ತ ಫನಂದೆ ಕುಲ್ಯಾಲು ಅತ್ತನ್ನ ದಿಕ್ಲೆಗೆ ದಾಲ ಮಲ್ಪಂದೆ ಕುಲ್ಯಾಲು ಅಂಚ ಮಂಡದ ಕೇನುನ ಕ್ಲಿಯರ್ಲ ಇಜ್ಜೆಂದೆ ನೋಡ್ಚಿ ಸಾದಿ ಪೋಪುನಂಚಿನ ಪೊಣ್ಣುಲೆಗ್ ಈ ರೀತಿದ ಅತ್ಯಾಚಾರ ಅನಾಚಾರ ಮಲ್ಪುನಂಚಿನ ನೆಕ್ಲೆಗ್ ಸರಿಯಾಯನ ಶಿಕ್ಷೆ ಕೊರಿಯರ ಎಂಕುಲ ಬೈದ ಇಂದು ಪೂರ ಎಂಕಲ್ಲ ಜನಕ್ಕುಲು ಈ ಊರುಡು ಎಂಕುಲುಲ್ಲಾಯಿನಿ ನಿಕ್ಲು ಒಲ್ತುಡ್ದ ಬತ್ತಿ ನಕಲು ನಿಕ್ಲು ಮಲ್ತಿ ನಾವು ಪೂರ ದಕ್ಕದ ಪೋಪುಣದು ಎನ್ನೊಡ್ಚಿ ನಿಕ್ಲೆಗ್ ಸರಿಯಾಯನ ಶಿಕ್ಷೆ ಯಾನು ಕೊರ್ಪೆ ಒಂಜಿ ವೇಳೆ ನಿಕ್ಲೆಡ್ದು ರಡ್ಡಿ ಜನಡು ಒರು ಇರುವೆ ಇರುವೆರೆಡ್ದು ಒರಿ ಬಲೆಗನ ಅನ್ಯಾಯನು ಸರಿ ಮಲ್ಪೋಡು ಪಂಡ ಅಲ್ಲಿನ ಮದುವೆ ಅವಳು ಅವು ಅತ್ತ ಕೊಯ್ದು ದೆತ್ತಿನಂಚಿನ ಕೆಬಿ ಇಲ್ಲ ಮೂಕುಲ್ನ ಇತ್ತಿನ ಜಾಗೇಡು ಕೂಡ ದುಂಬುದ ಲೆಕ್ಕನೆ ಮಲ್ಪೋಡು ಅವತ್ತಂದೆ ನಿಕ್ಲೆಂಡು ಬುಡ್ಪುಜಿ ಮರ್ಯಾದೆ ಬೋಡಾದು ಆಲು ಮನಿಪಂದೆ ಕುಲ್ಯಾಲು ಅಂಚ ಪಂಡದು ಕೇನುಣಯ ಯಾನುಲ್ಲೆ ನಿಗಲಿಗೆ ಶಾಸ್ತಿ ಮಲ್ಪು ಎಂದು ಪಡೆದು ಬೊಬ್ಬೆ ವಾಡುವೆಗೆ ಅಪಗ ರಾಮೆ ಪನ್ಪೆ ಇಂಚ ಪಂಡಿನೇನು ಕೇಂಡಿ ರಾಮೇ ರಾಮೆ ಯಾವೇತು ಕೊಚ್ಚು ನೀ ನಿನ್ನ ತಂಗಡಿನ ಮರ್ಯಾದಿ ನನ್ನ ಮಿತ್ತು ಪೋವಂದು ತರೆದೆತ್ತುದಾಳೆ ಮೋನೆನು ತೂಪಿನ ಕುಳೆಲ್ಲ ಉಪ್ಪಂದು ದಾಲ ಪೋಡ್ಯಡ ನಿಕ್ಕು ಎತ ಬೊಡ್ಚಿ ನಿಕ್ಕೊಂಜಿ ಮರ್ಯಾದೆ ನಿನ್ನ ತಂಗಡಿ ಗೊಂಜಿ ಮರ್ಯಾದೆ ಮರ್ಯಾದೆ ನಿಗುಳೆಗಿರುವೆರೆ ಗುಪ್ಪು ನೀಂದು ತೆರಿದನ ಬೇತದಾಲತ್ ನಿಕ್ಕೊಂತೆ ಬೆಚ್ಚ ದೇವೆರ ಗಂಟು ಸಮಬುಂಡ ಅತ್ತೆಡ್ದೆ ಮುಂಚಿನ್ಲ ಮಾರ್ದು ತಿನ್ಪದ ಅತ್ತೆಡ್ದೆ ಮುಂಚಿನ್ಲ ಮಾರ್ದು ತಿಂತನ ನಿನ್ನ ಬೆಚ್ಚಾಂಡ ನಿಕ್ಕಾಂಡು ಈ ನಿನ್ನ ಸುರುಪನರ ಮುಳ್ತು ಕೊಣಪನ ಇಜ್ಜ ಈ ಸುರುಪನರ ಮುಳ್ತು ಕೊಣಪನ ಇಜ್ಜ ಎಡ್ಡೆಡಿ ಪೋಲಾಂದು ದಟ್ಟಿನೇನು ಕೇಂಡಿ ರಕ್ಕಸೆ ಕಣ್ಣು ಮಲೆದು ನಿಕ್ಕಾವುಡೆ ಗುದಿಗೆ ಶಾಸ್ತ್ರನೆ ಬೇತ ಫಲ ಇಜ್ಜಿ ನಿಕುಳೆಂಚಿನಂಬೆ ನಿಕುಳೆಂಚನೆಂಬೆ ತೂಪಿನಿ ಕೊರ್ಲೆ ಪೊಡಿ ಮಲ್ಪಿ ಬೆರಿ ಸೊಂಟ ನೆಗಪಿ ಕೈ ಕಡ್ಪಿ ಕಾರನು ಬೊಳ್ಪಿ ಪಾಡ್ಲೆ ಕಾರನು ಪೊಲ್ತು ಪಾಡ್ಲೇಂದು ಪಣ್ಣಗನೇ ರಾಮೇ ಲಕ್ಷ್ಮಣೆ ಉಳ ಹಿಡಿದು ಬಿರುಪಗರಿ ಕಣಪಾದು ರಾಮೆ ಬುಡಿ ನೊಂಜೊಂಜಿ ಪಗುರಿ ಡೊರಿ ಡೊರಿಯ ಬೂರ್ಯರು ಆ ಪಗರಿಗೆ ಒರಿ ಒರಿಯ ಬೂರ್ಯರು ದೂರೊಡಿತ್ತಿನೊರಿ ಕೊಂಬು ಪತ್ತುನೆ ಆ ರಕ್ಕಸರ ದಂಡು ಪುಂಡು ಪುಂಡ ಒಂದು ಚೆನ್ನನಾಯಿಲೆ ಲೆಕ್ಕ ಮೇಲುಗೆ ಬೂರುನುಲ್ಲ ಸೊಡಿತ್ತಿನೇನು ತೂದಾರಾಮೇ ಏಯ್ ಪಂಜಿ ಮೈ ಕುಡ್ದು ದೊರ್ಮೆ ಕಣೆ ರಟ್ಟಾವು ನಂಚ ಪಗರಿಲೆನು ಪಾರಾದು ಕರದೂ ಸ್ವರಣರಪ್ಪ ಬತ್ತಿನ ಮಾತ ಪೊಡ ಪೊಡಿ ರಕ್ಕಸರೆನು ತೆಕ್ಕಾಯ ಬಿರುಜಾಯ ಗಡಿ ನಿಲ್ಕೆರಾಪಿನ ಕೆಲಂಜಿಲೆನು ರಡ್ಡು ಕೈಟಾಕೊಂದು ತೆಲಿಪಿ ಬಾಲೆಲೆ ತರ್ಲೆ ಕಲ್ಪಾವೆ ತರ್ಲೆ ಕಲ್ಪಾವೆ ಪೋಡ್ಯಡೆಂದ ಸೂರ್ಪನಕಿ ಬೀಸ ಬೀಸ ಪೋಯಳು ಸೂರ್ಪನಕಿ ಬೀಸ ಬೀಸ ಪೋಯಳಂಚಿ. ಈ ರಕ್ಕಸೆರೆ ಬೊಬ್ಬೆ ಪಾಡ್ನಗ ರಾಮಗಲ ಪಿಸರು ಬತ್ತನಿಗೆ ನಿಖಲು ದಾದ ದಾದ ಮಾತ ಕೊಚ್ಚುನವಾಗ ಅಗತ್ಯ ಇಜ್ಜಿ ದಾಲ ತೀರಾಂದಿನಕ್ಲು ಎಂಕುಲು ಎನ್ನೋಡ್ಚಿ ತುಯ್ಯರ ನಿಖಲಿದಂತೆ ಆಳು ಆಳೆತ್ತರೋಡಂತೆ ಕಮ್ಮಿ ಉಪ್ಪು ಅಂಚ ಪಂಡದು ನಿಖಲು ಪನ್ಪಿನ ಮಾತ ಕೇರುಣಕ್ಲು ಎಂಕುಲು ಅತ್ತು ಇಂಚಿನ ಮರ್ಯಾದೆಯ ಮರ್ಯಾದೆ ಬಾಳದು ಮನಿಪಂದೆ ಕೊಲ್ಲೆನ ಅಲ್ಲಿ ಇಂಚಿನ ಮಲ್ತಲ್ಲ ಮನ್ಪಿನ ನಿಖಲೆ ಗೊತ್ತುಂಡ ನನ ಅಲ್ಲ ಮರ್ಯಾದೆ ಫೈರ್ ಅಜ್ಜಿ ಅಲ್ಲ ಮೋನೆನು ಏರ್ಲ ತೆರೆದಿರ್ತು ತೂಪಿಲ ಕೈಜ್ಜಿ ಆ ಸ್ಥಿತಿ ಆಲೆಗುಂಡು ಮಲ್ತದ ಅವೆನ್ನು ಒಂಜಿ ಪಾಠ ಅದು ಎನ್ನಿದು ಆಲ ನಿಕ್ಲೆಗ್ ಸಮಾಧಾನ ಹೊರಡಿತ್ತಂಡು ಹಾಲು ದಾದ ಮಲ್ತನೆ ಕೇನು ಜಾಲು ಕೇನು ಜಾರ ನಿಕ್ಕಲು ಎಂಕುಲು ಮಲ್ತಿನವು ತಪ್ಪು ಫನೊಂದುಳ್ಳರತ್ತ ಪಾತೆರ್ನ ಜಾಗ್ರತೆ ಅಂಚನೆ ಪೋಯರಡ ನಿಕ್ಲೆಗ್ ಉಳಿಗಾಲ ಇಜ್ಜಂಡ ಆಲೆಗ್ ಮಾತ್ರ ಆತ ನಿಕ್ಲೆಗ್ಲ ಶಿಕ್ಷೆ ಕೊರಿಯರ ಎಂಕ್ ಗೊತ್ತುಂಡು ಪಂಡದು ರಾಮೇ ದಟ್ಟಿದೆಗೆ ಅಪ್ಪಗ ಅಕ್ಕಲೆ ಕುಡಲ ಫಿಸಿರು ಬತ್ತನ ಅಪ್ಪ ಈ ದಾದ ಮಲ್ಪ ತೂಕ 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 ನಾಡು ಊರುಡು ಗಲಾಟೆ ಜವನ್ಯರ ನಡು ಟಿಂಚ ಆಪುಣ ಅಂಚ ಬಾಯಿಗೆ ಬತ್ತಲಕ್ಕೆ ಒರಿ ಪಾತೇರು ಅಪ್ಪಗಡ ನಾನ ಒಂದು ಸುಲಭಡು ಪಾತೆರಡು ಮುಗಿಪುನ ವತ್ತು ಪಂಡದು ರಾಮೇ ಲಕ್ಷ್ಮಣ ಪಂಡೆಗೆ ಮೆಗ್ಯ ಎನ್ನ ಬಿರುಪಗರಿಂಚಿ ಪತ್ತೊಂದು ಬಲ ಉಲ ಹಿಡ್ದಬೋದು ಲಕ್ಷ್ಮಣೆ ಬಿರುಪಗರಿ ಪತ್ತೊಂದು ಬತ್ತೆ ರಾಮೇ ಒಂಜೆಡ್ದು ಒಂಜಿ ಒಂಜೆಡ್ದು ಒಂಜಿ ಪಗರಿ ಬುಡಿಯರ ಸುರು ಮಲ್ತೆ ಬತ್ತಿನ ಆತು ಜನಲ ನೆಲಕ್ಕೆ ಬೂರಿಯರಿಗೆ ಎಯ್ ಪಂಜಿ ಮೆಯ್ ಕುಡ್ತಂಡ ಐತ ಕಣೆಕಲು ಬೋದು ಇಂಚ ತಾಗುಂಡ ಅವೇ ರೀತಿಡು ನಾಲ್ ಮೇಡ್ಲ ರಾಮನ ಅಸ್ತ್ರಳು ಬತ್ತಿನ ಅಂಚಿನ ಆತು ಜನಕುಲ ಮೇಯ್ತ ಮೆತ್ತು ಬತ್ತದು ಮಾತೆಲ್ಲ ಜೀವ ಬುಡುದು ಪೋಯರು. ಮೂಲ ರಾಮಾಯಣಡು 14,000 ರಕ್ಕ ಸೇರಿದ ಲಕ್ಕ ಉಂತಿನಾಡೆಗೆ ಅಕಲ ಆತು ಜನಲ ಕೆಡಗದು ರಾಮೆ ಬೆಗರು ಒಚ್ಚೊಂದಿತ್ತೆ ಎಂದು ಪನ್ಪೇರು ಮಹರ್ಷಿ ವಾಲ್ಮೀಕಿ. ಅಂಚನೆ ಮುಲ್ಪಲ ಬತ್ತಿನ ಆತು ಜನಲ್ಲ ನೆಲ ಪತ್ತಾದು ದಾಲ ಆವಂದಿ ಲೆಕ್ಕ ಇತ್ತೆಗೆ ರಾಮೆ ನಿನ್ನ ತೂದಾನಗ ಸೂರ್ಪನಕೆಗೆ ಮಂಡೆ ಬೆಚ್ಚಾಂಡು ಒಂಜಿ ಕಡೆಟ್ಟು ದುಃಖ ನಾನೊಂಜಿ ಕಡೆಟ್ಟು ಕೋಪ ಎಂಚ ಆಂಡದ ಪಂಡ ಅಲ್ಲಿ ಪನ್ಪಲಿಗೆ ಓಹೋ ಈತ ಮಾತ ಮಲ್ತಾರತ್ತ ಎಂಕ ಶಿಕ್ಷೆ ಕೊರ್ನೆ ನನ್ನ ಅಣ್ಣನಕ್ಲೆಲ್ಲ ಈ ಸ್ಥಿತಿಗೆ ಕನತ್ತಾರು. ಎಲ್ಲಿಯ ಜೋಕುಲು ತನ್ನ ಕಾರ್ದ ಪುಡಿಕ್ ಉಮಿಲಿ ಬತ್ತು ಕುಲ್ಲುನಾಗ ಐನು ಹಾಕದು ಸಂತೋಷ ಪಡಪ್ಪೆಗೆ ಅವೇ ರೀತಿಡು ನಿಕ್ಕಲು ಎಂಕ್ಲೇನು ಈ ಸ್ಥಿತಿಗೆ ಕನತದು ನಿಕ್ಲೆಗೆ ಖುಷಿ ಅತ್ತ ನಿಕ್ಲೆಗೆ ಸರಿಯಾನ ಶಾಸ್ತಿ ದಾದ ಉಣ್ಣದು ಯಾನ ಮಲ್ಪೆ ಪಂಡದು ಒಂಜಿ ರೀತಿಡು ಓರೆ ಕನ್ನಡು ತೋದು ಕೋಪಡು ಪಿಸಡು ಬೆರಿಪಾಡ್ದು ಚೂರ್ಪನ ಕೆಂಚಿ ಪೋಪ ಅಪ್ಪಗ ಇಂಚೆಡಿ ಸುದ್ದಿ ದಿಕ್ಕಿನ ಋಷಿಗಳು ಋಷಿಗಳಿಗೆ ಸಂತೋಷ. ಒಟ್ಟುಗಾಯಿರು. ರಾಮನಾಶ್ರಮದ ಜಾಲಡು ಆ ರಾಮನೇ ತೋದು ನನ ಎಂಕ್ಲೆ ಪಾಲಗ ದೇವೆರಿಯೇ ಓ ರಾಮ ಎಂಕ್ಲ ಇನಿ ಮುಟ್ಟ ಮಳ್ತಿನ ತಪಸ್ಸುದ ಪಲನು ನಿಕ್ಕ ಕೊರ್ಪಾಂದು ಕೊರ್ದು ರಾಮನ ಕಾರುಗಡ್ಡ ಬೂರುದು ಪೋಯಿರು ಆಶ್ರಮಗು ರಾಮೆ ತೆಲಿತೊಂದು ರಾಮೆ ತೆಲಿತೊಂದು ಸೀತೆಡ ಇಂಚಿ ತೂಲ ಓ ಇಡೆ ರಡ್ಡು ಮೂಜಿ ಕೋಡಿಡು ಪಿಣಿ ತೊಂತೊಂತೆ ಕೊಂತುಂಡು ಒತ್ತೊಂತೆ ಕೊಂತುಂಡು ಕೋಡೆದಾಳಿಗ ಕಾಯ್ತು ದಿನ ಗಡಿತ್ತೆಣ್ಣೆ ಕೊರ್ದು ಒರಿದುಂಡ ಕಣಲ ತುಕ ಒಂಜಿ ತಕ್ಕಣಯಾವು ಅಂದು ಪಂಡಿರಾಮನ ಮೋಣೆನೆ ತೂದು ಪಕ್ಕ ಕಂಟೆಲು ನೊರ್ದ ಪೀಂಟಾದು ಇರೆಗೆ ಪಲಕು ಸಾಲೆ ಇರೆ ನೀ ಪುದಾರುಗಳ ಅತ್ತಂದೆ ಈರು ಮಳ್ಪುನೇ ಕಲ ಪತಂಗೆಲ ಅವಳೆ ಕಾಡೊಂತುದಿತ್ತಿನಾಳತ್ತ ಪೊಣ್ಣನ ಪೊರ್ಲ ಕಂಠ ಸಿಂಗರಿಯರೇ ಈರೆನ ಮೆಗ್ಗೆಡನೆ ಪಣೊಡು ಬಾರಿ ಬಿರ್ಸೇಂದು ತೆಲಿತೋದು ಪಣ್ಣಗ ಸೀತೆ ಮೊಕುಳಿರ್ವೆರೆಗು ತೆಲಿಕೆ ತಡೆವಂದು ತೆಲಿಕೆ ತಡೆವಂದು ತೆಲಿಕೆ ತಡೆವಂದು. ಶಪಥ ಪಾಡ್ದು ಪೋಪಾಲು ಸೂರ್ಪನಖಿ ಇಡೆಗೆ ಬುಡ್ಪುಜಿ ಎಂಚಾನ್ಲ ಪಗೆ ಸಾಧಿಪ್ಪೆ ಸೆರಂಗಡು ಗಂಟು ಪಾಡೋನು ರಾಮ ಅಂದ ಪಂಡದು ಪೋಪಾಲ್ಗೆ. ಈ ಬೆಪ್ಪು ಈ ಮಲ್ಪುಡಿನ ಮಲ್ಪುಣ ಪಂಡದು ರಾಮೆ ಅಲ್ಲೇನು ಕಡಪುಡುವೆ. ಐಡ್ದು ಬೊಕ್ಕ ಅಲ್ಪ ಇತ್ತಿನ ಮಾತ ಋಷಿಕಲಿಗೆ ಈ ವಿಷಯ ಗೊತ್ತಾಂಡು ಅಕಲು ಬರ್ಪೆರಿಗೆ ಅಂತ ಪುಂಡು ಪುಂಡು ಪುಂಡಾದ ಬತ್ತದು ರಾಮ ಎಡ್ಡೆ ಬೇಲೆ ಮಲ್ತ ಈತಿನೆಡ ಎಂಕ್ಲೆಗೆ ಉರಿಕ ಬರೋಂದಿಜ್ಜಾಂಡು ಎಂಕ್ಲ ತಪಸ್ಸಾವಡು ಎಂಕ್ಲ ಜೀವನ ಆವಡು ನರಕದ ಲೆಕ್ಕ ಆದು ಪೋದಿತ್ತುಂಡು. ಇನಿಕ ಅನಗ ಏರ್ನ ಪೊಡಿಗೆಲ ಇಜ್ಜಿ ಅಂಚಾದು ಎಂಕ್ಲ ತಪಸ್ತ ಫಲನು ಪೂರ ನಿಕ್ಕ ಎಂಕ್ಲು ಕೊರ್ತ ಎಂಕ್ಲೆ ಪಾಲುಗು ಈಯೇ ದೇವೆರು ಬೇತೆ ದೇವೆರನ್ನು ತಪಸ್ಸು ಮಲ್ಪೊಂಡು ಅಂಚಿನ ಅಗತ್ಯ ಎಂಕ್ ಇಜ್ಜಿ ಎಂಕ್ಲೆಗ್ ಇಜ್ಜಿಂದು ಪಂಡದು ಭಾರೀ ಸಂತೋಷಡು ಆ ಋಷಿಕಲು ಪೂರ ರಾಮ ಲಕ್ಷ್ಮಣರಿಗೆ ಆಶೀರ್ವಾದ ಮಲ್ತದು ಪೋಪೇರಿಗೆ. ಐರ್ದು ಬುಕ್ಕ ರಾಮೆ ಮೆಲ್ಲ ಒಂಜಿ ಕುಸಾಲ್ ಎಕಡ್ದ ಲೆಕ್ಕ ಒಂಜಿ ಕುಸಾಲ ಬಾತೀರಿ ಹಾ ದಿಂಜತ್ ಆತು ಜನನು ಕೆರ್ನಾಗ ಒಂತೆ ಬೇನೆ ಎಂಕಲ ಆತು ಅಲ್ಪ ಅಲ್ಪ ಕೊಂತುಂಡು. ಆಲೆಗ್ ಕಾಯ್ತನಂಚ ಗಡಿತೆನ್ನೆ ಉಂಡತ್ತ ಸೀತೆ ಅವು ಇತ್ತನ ಕಾಣಲ್ಲ ಎಂಕೊಂತೆ ಪೂಜಿಲ ಅಂದು. ಅಪ್ಪಗ ಸೀತೆ ಪನ್ಪಲು ಗಡಿತ ಎಣ್ಣೆವು ಆಲೆಗ್ ಕಾಯ್ತು ನಾವು ಈರೆಗಿತ್ತಿನ ಒತ್ತು ಅವು ಬಡ್ಚಿ ಪೊಣ್ಣನ ಎಂಚ ಸಿಂಗಾರಿ ಪೋಡು ಪಂಡದು ಈರ್ನ ಮೆಗ್ಗಿಯಾಗ ಬನೋಡು ಆಯನಾತ್ ಪೊರ್ಲು ಪೊಣ್ಣನ ಶೃಂಗಾರ ಮಲ್ಪುನ ಏರ್ಲ ಇಜ್ಜಿ ಸೂರ್ಪನಾಗಿ ಏತು ಸೋಪು ಪೊರ್ಲು ಮಲ್ತು ಬುಡಿಯೇ ಪಂಡದ ಆಲ್ಲ ಒಂಜಿ ಕುಸಲ ಪಾತಿರುವೆಗೆ ಪಾತಿರುವಳಿಗೆ ಇಂಚ ಭಾರಿ ಸಂತೋಷ ಅಂಡಕ್ಲಿಗೆ ಮಾತ ಸೂರ್ಪನಕೈಗೆ ಸರಿಯಾಯನ ಶಿಕ್ಷೆ ಆಂಡ್ ಋಷಿಗಳಿಗೆ ಕೊರ್ನಂಚಿನ ಪಾತೆರ ಒರಿಂಡು ಪನ್ಪುನ ಅಡೆಗು ಪರಬುನ ವರಸಾರಿ ಪನ್ಪುನಂಚಿನ ಈ ಅದೇ ಇಡೆಗೆ ಮುಗಿಪುಂಡು. ಇನಿ ಉದಿಪನದ ಲೇಸಿತ್ತು ನಡೆದಾರ ಕಡಿಸದಂತೆ ಸುರುವಾಯಿ ನಡೆದಾರ ಒಂತೆ ಆಜಿ ಗಂಟೆಗೆ ಮುಗಿಪುಂಡು ಆಜಾರೆ ಆಂಡು ಸುರುವಾನಗನೆ ನಾಲರೆ ಕರಿತಂಡು. ನಾನು ಎಲ್ಲೆಡ್ದು ಬುಕ್ಕ ಸರಿಯಾದ ಮೂಜಿ ಎಡ್ದು ಮೂಜರೆ ಗಂಟೆದ ಉಲೈ ಸಭಾ ಕಾರ್ಯಕ್ರಮ ಎಲ್ಲೆ ಲೇಸು ನಡಪುಂಡು. ಐರ್ದು ಬುಕ್ಕ ಒಂಜಾರೆ ಒಂಜೆ ಮುಕ್ಕಾಲು ಗಂಟೆಡು ಪ್ರತಿ ಒಂಜಿ ಅದೆಲ್ಲ ಎಲ್ಲಂಜಿ 13ನೇ ತಾರೀಕು ಮುಟ್ಟ ನಡಪರುಂಡು. ಇನ್ನಿತ್ತ ಈ ಒಂಜಿ ಸುಗಿಪು ದುನಿಪು ಲೇಸುಡು ಎನ್ನೊಟ್ಟಿಗೆ ಪಾಲ್ದೆ ತೊನ್ನಕಲು ತೋನ್ಸೆ ಪುಷ್ಕಳ್ ಕುಮಾರ್ ಕಲಾಸಾರಥಿ ಬಹುಶಃ ಮಂದಾರ ರಾಮಾಯಣದ ಈ ವಾಚನ ಪ್ರವಚನ ಬೇತೆ ಬೇತೆ ಸಂದರ್ಭಡು ಇಂಕ್ಲು ಇರುವೆಲ್ಲ ಮಲ್ದ ಪೋಯಿ ವರ್ಷಲ ಮಲ್ದ ಇತ್ತಿನ ಅವಕಾಶಡು ಮಾತ ಪದೋಲೆಲ್ಲ ದೆತ್ತೊಂಡ್ರ ಸಾಧ್ಯ ಇಜ್ಜಿ. ಮಂದಾರನ ಕಾವ್ಯದ ಪೊರ್ಲು ತೋಜವನ ಮಾತ್ರ ಎಂಕಲ್ನ ಉದ್ದೇಶ. ಓದಿನಾಗನೇ ಅವು ಪೂರ ಅರ್ಥ ಆಪುಂಡು ಅಂಚಾದ ಐತ ಪೂರ ಬುಡ್ಪಾದ ಬುಡ್ಪಾಡು ಪನುಡ ಆಯಿನಂಚಿನ ಅಗತ್ಯ ಇಜ್ಜಿ. ಇನಿ ಪೊಸತ್ತಾದ ಶೀಲಾ ದಿವಾಕರ್ ಆರು ಎಂಕಲ್ನೊಟ್ಟಿಗೆ ಸೇರ್ದು ಸುಗಿಪನ ಭಾರೀ ಪೊರ್ಲುಡು ನಡಪಾದ ಕೊರ್ತೇರು. ಆರು ಸಂಗೀತ ವಿದುಷಿ ಬಹುಶಃ ಇಂಚ ತುಳುತ ರಾಮಾಯಣದ ಕಾವ್ಯ ವಾಚನ ಅರಿಗೆ ಪೊಸತ್ತು. ಅರ್ಲ ಅರ್ನ ಅಮ್ಮೇರ್ಲ ಯಾನ್ಲ ಅಂಥ ಸಮಯ ಒಟ್ಟಿಗೆ ಕೆಲಸ ಮಾಡ್ತಾನೆ ಪೋಸ್ಟ್ ಆಫೀಸುಡು ಎಲ್ಲಿ ಹಿಡ್ದು ಅಕ್ಲು ಇರುವೇರೇನಲ್ಲ ತೂಯಿನಾಯೆ ಅಕ್ಲ ಸುರೂತ ಕ್ಯಾಸೆಟ್ದ ಬಿಡುಗಡೆದ ಹೊರತುಡ್ಲ ಬಹುಶಃ ನಿರೂಪಣೆ ಮಲ್ದಿತ್ತೆ. ಅಂಚಿನಲ್ಪ ಇನಿ ಭಾರಿ ಪೊರ್ಲುಡು ಅರ್ನ ಸಂಗೀತದ ಚಾತುರ್ಪುನು ತೋಜಾದಿರು ಅರ್ನ ಯಜಮಾನರಲ್ಲ ಬೈದೇರು ದಿವಾಕರ್ ಅಗ್ಲೆಗ್ಲ ಸೊಲ್ಮೆ ಸಂದಾದು. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ನಡಪಾಯರ ಕಾರಣ ಏನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ದಯಾನಂದ ಕತ್ತಲ್ ಸಾರ್ ಅಂಚನೆ ತುಳುವಳ್ಳದ ಗುರ್ಕಾರ ಆಯನಂಚಿನ ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿಯಡ್ಕ ಮುಕ್ಲೆಗ್ಲ ಸೊಲ್ಮೆ ಸಂದಾದು. ಎದುರಿಡಿತ್ತನ ಒಂತೆ ಜನ ದೂರೋಡು ಸಾಮಾಜಿಕ ಜಾಲತಾಣದ ಮುಖಾಂತರ ನೆನ್ನದು ಕೇಣ್ಣಂಚಿನ ಮಸ್ತ್ ತುಳುವೆರೆಗ್ ಎಂಕ್ಲು ಈ ತುಳು ಕಾವ್ಯಯಾನ ಕೂಟದ ಪರವಾದ ಸೋಲೋಯ್ತದು ಸೋಲ್ಮೆ ಸಂದವನ್ನುಲ್ಲ. ಎಲ್ಲೆ ಮುಲ್ಪ ಪಗೆ ತೋಜಾದು ದಗೆ ತೋಜಾದು ಪಗೆ ಸಾಧ್ಯಳು ಪನ್ಪುನಂಚಿನ ಸುಗಿಪು ದುನಿಪು ನಡಪೆರ ಉಂಡು. ಎಲ್ಲೆ ಇರು ಹಾಂ ಎಲ್ಲೆ ಈ ಕಾವ್ಯವಾಚನನು ಸುಗಿಪುನು ಕದ್ರಿ ನವನೀತ್ ಶೆಟ್ರು ಒಂದು ನಿಮಿಷ. ಏರ್ ಬಂದ? ಹಾಂ, ವೆಹಿಕಲ್. ಇನ್ನಿತ ಸುರುತ ಕಾರ್ಯಕ್ರಮ ಎಲ್ಲ ಎರಡನೇ ದಿನತ ಅದೇ ಒಂದು ದಗೆ ತೋಜಾದ ಪಗೆ ಸಾಧ್ಯಲ್ ಸೂರ್ಪನಕಿ ನನ ದಾನೆ ಮಲ್ಪೋಲು ಪನ್ಪುನಂಚಿನ ಈ ಒಂಜಿ ಅಧ್ಯಾಯದ ದುನಿಪುನು ಯಕ್ಷಗಾನ ವಿದ್ವಾಂಸರಾಯನಂಚಿನ ಡಾಕ್ಟರ್ ದಿನಕರ ಎಸ್ ಪಚ್ಚನಾಡಿ ನಟರಾಜ್ ಕೊರ್ಪಿರಾರು ನಮ್ಮೊಟ್ಟು ಉಲ್ಲೇರಿತ್ತೆ. ಆರ್ನೊಟ್ಟಿಗೂ ಸುಗಿಪುಡು ಶಿವಪ್ರಸಾದ್ ಎಡಪದವು ಬುಕ್ಕ ಶಾಲಿನಿ ಹೆಬ್ಬಾರ್ ಮುಕುಲು ಪಾಲುದೆತ್ತೊನ್ವೇರು. ಈ ಕಾರ್ಯಕ್ರಮಕ್ಕಲ ನಿಕ್ಲೆಗ್ ಎದ್ಕೊನ್ನ ಪಾತಿರನು ಪನೊಂದು ಎಲ್ಲಂಜಿ 13ನೇ ತಾರೀಕು ಮುಟ್ಟ ಈ ಕಾರ್ಯಕ್ರಮ ನಡಪುಂಡು. ಮಂದಾರದಾರನ ಆ ಕಾವ್ಯದ ತಿಲ್ಲುನು ಪೊರ್ಲುನು ನಿಕ್ಲು ಮಾತೆರ್ಲ ಸಬಿಯೊಡ್ದು ಪಂಡದಕ್ಕೇನೊಂದು ಇನಿತ್ತ ಈ ಒಂಜಿ ಅದಕ್ಕೆ ಮಂಗಲದ ಚುಕ್ಕಿ ದಿಯೊಂದುಲ್ಲ. ಶ್ರೀರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಮಂಗಳಂ. ಶ್ರೀರಾಮ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯಂ.